ओम विष्णुपादाय कृष्णपृष्ठाय भूतले श्रीमते भक्ति वेदांत स्वामिनिति नामिने नमस्ते सरस्वते देवे गौरवाणी प्रचारिणे निर्विशेषाय शून्यवादी पाश्चात्य देशतारिणे जयो श्री कृष्ण चैतन्य प्रभु नित्यानंदा श्री अद्वैत गदाधरा श्रीवासदि गौर भक्त वृंदा हरे कृष्णा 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 हरे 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 राम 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 हरे हरे ಮಾತರೆಗ್ಲ ಹರೇ ಕೃಷ್ಣ. ಇನ್ನಿತ್ತ ನಮ್ಮ ಭಕ್ತಿ ಶಾಸ್ತ್ರಿ ಕ್ಲಾಸ್ಗೆ ಮಾತರೆಗ್ಲ ಸ್ವಾಗತ. 24 ಜನ ಉಲ್ಲ ನಮ್ಮ ಮಾತ. ಇನಿ ನಮ್ಮ ಭಕ್ತಿ ಶಾಸ್ತ್ರಿ ಕ್ಲಾಸ್ ದ ಫಸ್ಟ್ ಚಾಪ್ಟರ್ ಲಾಸ್ಟ್ ಕ್ಲಾಸ್ ಆಲ್ರೆಡಿ ಅನ್ಪಂದಿತ್ತೆ ದಾದ ಮಾತ ಬೋರ್ಡ್ ಒಂದು ಕ್ಲಾಸ್ ಬರ್ಪುನ ದುಂಬು ಒಂಜಿ ಪುಸ್ತಕ ಒಂಜಿ ಪೆನ್ ನಿಕಲ್ ಬರೆಪುನಾಗ ಸರಿಯಾದ ಪಾಯಿಂಟ್ ತಿಕ್ಕಂಡ ಬರೆದಿಲ್ಲ ಐತ ಬೊಕ್ಕ ಒಂದು ಕ್ಲಾಸ್ ಡಿಸ್ಕಷನ್ ಹಾಕೊಂಡು ಡಿಸ್ಕಷನ್ ಪಂಡ ನಿಕಲ್ ಒಂಜಿ ಗ್ರೂಪ್ ಉಡುಪ್ವಾರ 5 ಜನನ ಮೂಜಿ 4-5 ಜನ ಅಂಚ ಒಂಜಿ ಮೀಟಿಂಗ್ ದ ಉಲಾಯಿ ಇತ್ತೆ ದಾದ ಮೀಟಿಂಗ್ ಆಗನ್ನು ಐತ ಉಲಾಯಿ ಎಲ್ಲಿ ಗ್ರೂಪ್ಸ್ ಮಲ್ಪುವ ಪಗ ಐತ ಉಲ ನಿಕಲ್ ಡಿಸ್ಕಸ್ ಮಾಡ್ತದೆ ಎಂಕ ಆನ್ಸರ್ ಪರ ಅವು ಯಾನ್ ಏಪ ಅಂದ್ ನಿಕ್ಲೆ ಕ್ಲಾಸ್ ಮಲ್ಪುನಾಗ ಬಂತ ಅಪಾಗ ನಿಕಲ್ ಜಾಯಿನ್ ಆಂಡ ಕ್ಲಾಸ್ ಆಯ್ತು ಗ್ರೂಪ್. ಓಕೆ ಓಕೆ ಫಸ್ಟ್ ಚಾಪ್ಟರ್ ನಮ್ಮ ಘಟಕ ಒಂಜಿ ಪಂಡ ನಮ್ಮ ಇಂಗ್ಲಿಷ್ ಯೂನಿಟ್ 1 ಅಂದ್ ಪನ್ಪ ಅಂಚ ಫಸ್ಟ್ ಯೂನಿಟ್ ದಾದ ಉಂಡು ಅವೆನ್ ಅಂಚ ಭಕ್ತಿಶಾಸ್ತ್ರದ 5 ಯೂನಿಟ್ಸ್ ಉಂಡು 5 ಘಟಕ ಉಂಡು. ಫಸ್ಟ್ ಘಟಕ ಭಗವದ್ಗೀತಾ ಒಂಜಿನ ಅಧ್ಯಾಯದ ಆಜಿನೆ ಮುಟ್ಟ. ಸೆಕೆಂಡ್ ಘಟಕ ಅವು ಒಂಜಿನ 7ನೇ ಅಧ್ಯಾಯದ 16ನೇ ಅಧ್ಯಾಯ ಮುಟ್ಟ. ಮೂಜಿನೆತ್ತ ಘಟಕ 13ನೇತ್ತ ಅಧ್ಯಾಯದ 12ನೇ ಅಧ್ಯಾಯ ಮುಟ್ಟ. ಒಂದು ಭಗವದ್ಗೀತಾ ಅಂಡ ಐತ ಬೊಕ್ಕ 4ನೇತ್ತ ಘಟಕ ಭಕ್ತಿ ರಸಾಮೃತ ಸಿಂಧು ಫಸ್ಟ್ 19 ಚಾಪ್ಟರ್ಸ್ ದಾದುಂಡು ಅವು 4ನೇತ್ತ ಘಟಕ ಬೊಕ್ಕ 5ನೇತ್ತ ಘಟಕ ಓಪಂಡ ಅವು ಉಪದೇಶಾಮೃತ ಬೊಕ್ಕ ಈಶೋಪನಿಷತ್ ಅವು ರಡ್ ಎಲ್ಲಿಯ ಬುಕ್ಸ್. ಇತ ನಮ್ಮ ಸ್ಟಾರ್ಟಿಂಗ್ ಮಲ್ಪುನಾಗ ಫಸ್ಟ್ ಯೂನಿಟ್ ದ ಒಂಜಿ ನಮ್ಮ ಇತ್ತ ಸ್ಟಾರ್ಟ್ ಮಲ್ಪುನು ಅಂಚಾದ ಯಾನ್ ಮಿಡಲ್ ಅಟೆಂಡೆನ್ಸ್ ಫಾರ್ಮ್ ಪಾಡುವ ಐಟ್ ನಿಕಲ್ನ ಪುದಾರ್ ಆಲ್ರೆಡಿ ಇಟ್ಕೊಂಡು ಅವೆನ್ ಕ್ಲಿಕ್ ಮಲ್ತಂಡ ನಿಕಲ್ನ ಪುದಾರ್ ಆಲ್ರೆಡಿ ಅವ್ ರಿಜಿಸ್ಟರ್ ನಂಬರ್ ಮೊರಾನಿಯ ನಮ್ಮ ಒಂಜಿ ಕೊರ್ದಿತ್ತ ಲಿಂಕ್ ಅವು ಏರ್ ಮಾತ ಫಿಲ್ ಮಲ್ದಿತ್ತಾರ ಅಕ್ಲೆಗ್ ಆಲ್ರೆಡಿ ಐಟ್ ಪುದಾರ್ ಉಪ್ಕೊಂಡು ನಿಕಲ್ನ ಪುದಾರ್ ಓ ಪುದಾರ್ ಅಂದ್ ನಿಕಲಿತ್ತ ಚೂಸ್ ಮಲ್ತ ಐತ ಒಲೈ ಕ್ಲಿಕ್ ಮಲ್ತಂಡ ಆಂಡ್. ಓಕೆ ಯಾನ್ ಚೂರ್ ಪೋರ್ತಾಯಿ ಬೊಕ್ಕ ಯಾನ್ ಪಾಡು ಇಜಿಂದ ಅಕ್ಷತ ಮಾತ ಜೇರಾಂಡಲ ಪಾಡುವ. ಓಕೆ ಎಸ್ ಇತ್ತ ನಮ್ಮ ಸ್ಟಾರ್ಟ್ ಮಾಡ್ಕೊಂಡು ಒಂದು ಕ್ಲಾಸ್ ಅನ್ನು ಆಲ್ ಗ್ಲೋಸ್ ಟು ಶ್ರೀಲ ಪ್ರಭುಪಾದ್, ಆಲ್ ಗ್ಲೋಸ್ ಟು ಶ್ರೀ ಶ್ರೀ ರಾಧಾ ಗೋವಿಂದ ಕಿ ಜೈ. ನಮ್ಮ ಒಂದು ಭಕ್ತಿ ಶಾಸ್ತ್ರದ ಕಲ್ತೊಂದುಲ್ಲ ಸರಿಯಾದ ನಮ್ಮ ತೆರಿಯೋನ್ಗ ಅಂದ್ ಎನ್ನದ ಒಂದು ಒಂಜಿ ಕ್ಲಾಸ್ ನಮ್ಮ ಸ್ಟಾರ್ಟ್ ಮಾಡ್ಕೋಗ. ಘಟಕ ಒಂಜಿ ಭಗವದ್ಗೀತೆ ಅಧ್ಯಾಯಗಳು 1ರಿಂದ 6 ಒಂದುದಾದ ಯೂನಿಟ್ 1. ಓಕೆ ಅನ್ಸದ್ ಇನಿ ಚಾಪ್ಟರ್ 1 ನಡ್ದು ಇಂಟ್ರೊಡಕ್ಷನ್ ಬೊಕ್ಕ ಪ್ರೀಫೇಸ್ ಬೊಕ್ಕ ವರ್ಸ್ 1 ಇನಿದಾದ ಒಂಜಿ ಕ್ಲಾಸ್ ಉಂಡು. ಅವು ಒಂಜಿನೆತ್ತ ಶ್ಲೋಕಡ್ದು 16 ಮುಟ್ಟವು 22 ಶ್ಲೋಕದಾದ ಉಂಡು. ಅವೆನ್ ನಮ್ಮ ಇನಿ ಕವರ್ ಮಲ್ಪುಗ ಇನಿ ಒಂದು ಕ್ಲಾಸ್ ಸ್ಲೋಲಿ ಪೋಕ ಫುಲ್ ಒಂಜಿ ಚಾಪ್ಟರ್ ಹಾಕುಜಿನಿ ಒಂಜಿ ಚಾಪ್ಟರ್ ದ ಅರ್ಧ ಇನಿ ಹಾಕೊಂಡು ನೆಕ್ಸ್ಟ್ ಅರ್ಧ ನೆಕ್ಸ್ಟ್ ವೀಕ್. ಓಕೆ ಅಂಚ ನಮ್ಮ ಸ್ಟಾರ್ಟ್ ಮಲ್ಪುಗ. ಘಟಕದ ಉದ್ದೇಶ ಹ್ಯಾಂಡ್ ರೈಸ್ ಮಲ್ತಿ ಏರಾಂಡಲ ಓದುವಲ್ಲಿ ಒಂದೇನು ಹ್ಯಾಂಡ್ ರೈಸ್ ಮಲ್ಪುಲೆ ಏರ್ ಓದುವೇರ್ ಅಕಲ್ ಹ್ಯಾಂಡ್ ರೈಸ್ ಮಲ್ಪುಲೆ ಬೊಕ್ಕ ಮಾತೆರ್ಲ ವಿಡಿಯೋ ಆನ್ ದಿ ಓಡು. ಎಸ್ ಸ್ವಾತಿ ಮಾತಾಜಿ. ಘಟಕದ ಉದ್ದೇಶ ಈ ಘಟಕವು ಪ್ರಾಥಮಿಕವಾಗಿ ವರ್ಣಾಶ್ರಮ ಧರ್ಮ ಮತ್ತು ಕೃಷ್ಣ ಪ್ರಜ್ಞೆಯ ನಡುವಿನ ಸಂಬಂಧದ ಬಗ್ಗೆ ವಿದ್ಯಾರ್ಥಿಗಳ ತಿಳುವಳಿಕೆಯನ್ನು ಆಳಗೊಳಿಸುವ ಗುರಿಯನ್ನು ಹೊಂದಿದೆ. ಭಕ್ತಿಶಾಸ್ತ್ರವನ್ನು ಅರ್ಥ ಮಾಡಿಕೊಳ್ಳಲು ಅಗತ್ಯವಾದ ಈ ವಿಷಯವನ್ನು ಭಗವದ್ಗೀತೆಯ ಧರ್ಮಗೀತೆ ಮೊದಲ ಶ್ಲೋಕದಲ್ಲಿ ಪರಿಚಯಿಸಲಾಗಿದೆ ಮತ್ತು ಇದು 18ನೇ ಅಧ್ಯಾಯಕ್ಕೆ ಮುಂದುವರಿಯುತ್ತದೆ. ಇದರಲ್ಲಿ ಶ್ರೀಕೃಷ್ಣನು ಧರ್ಮದ ತತ್ವಗಳ ಬಗ್ಗೆ ತನ್ನ ಚರ್ಚೆಯನ್ನು ಮುಕ್ತಗೊಳಿಸುತ್ತಾನೆ. ಧರ್ಮ ಸಾಬ್ದಂ
ಹರೇ ಕೃಷ್ಣ. ಹರೇ ಕೃಷ್ಣ. ಓಕೆ, ಓಕೆ. ಹರೇ ಕೃಷ್ಣ ಮಾತಾರೆ. ಈಗ ಘಟಕದ ಉದ್ದೇಶ. ಓಕೆ ಪಂಡ, ವಾಟ್ ಈಸ್ ದ ಏಮ್? ನಮ್ಮ ಭಕ್ತಿ ಶಾಸ್ತ್ರಿ ದಾಯಿಗ್ ಬರೋಂದಿಲ್ಲ, ಬೊಕ್ಕ ಭಕ್ತಿ ಶಾಸ್ತ್ರಿ ನಮ್ಮ ದಾಯಿಗ್ ಎತ್ತ ನೋಡು ಅವ್ ಮಾತ ಒಂದು ಒಂಜಿ ಫುಲ್ ಒಂದು ಕೊರ್ತೇರ ಪ್ರಭುಪಾದ್ ನೆಟ್ಟೆಂಚ ಪಂಡ ವಾಟ್ ಈಸ್ ದ ಏಮ್ ಆರ್ ಪನ್ನೊಂದುಲ್ಲೇರ್ ಒಂದು ಉದ್ದೇಶದಾದ ಒಂದು ಫುಲ್ ಭಗವದ್ಗೀತೆದ ಉದ್ದೇಶ ಎಂಚಿನ ಅಂದ ಆರ್ ನಮಕ್ ಪಂದ್ ಕೊರೊಂದುಲ್ಲೇರ್ ನೆಟ್ ವರ್ಣಾಶ್ರಮ ಧರ್ಮ ಮತ್ತು ಕೃಷ್ಣ ಪ್ರಜ್ಞೆಯ ನಡುವಿನ ಸಂಬಂಧದ ಬಗ್ಗೆ ವಿದ್ಯಾರ್ಥಿಗಳ ತಿಳುವಳಿಕೆ ಆಳಗೊಳಿಸುವ ಗುರಿಯನ್ನು ಹೊಂದಿದೆ. ಪಂಡ ವರ್ಣಾಶ್ರಮ ಧರ್ಮ, ವರ್ಣಾಶ್ರಮ ಧರ್ಮ ಓಗ್ ಮಾತ ವರ್ಣಾಶ್ರಮ ಧರ್ಮ ವರ್ಣ ಓಗ್ ಮಾತ ಉಂಡು ಚಾಟ್ ಬಾಕ್ಸ್ ಬರಲ್ಲ, ಬೊಕ್ಕ ಆಶ್ರಮ ಓ ಅಂಚ ಒಂದು ವರ್ಣಾಶ್ರಮ ಧರ್ಮದಾದ ಉಂಡು. ಬೊಕ್ಕ ಒಂದೇನು ಕೃಷ್ಣ ಪ್ರಜ್ಞೆ, ನಮ್ಮ ಕೃಷ್ಣ ಕಾನ್ಶಿಯಸ್ ಐತ ಮಿಡಲ್ ದ ಬ್ರಿಡ್ಜ್ ದಾದ ಉಂಡು. ಅವು ಸಂಬಂಧ ಇಂಚಿನ ಅಂದ ಒಂದು ಅವು ನಮ್ಮ ಭಕ್ತಿ ಶಾಸ್ತ್ರ ಭಕ್ತಿದ ಒಂದು ಶಾಸ್ತ್ರ ನಮ್ಮ ಮಾತ ಅವನ್ ತೋಡು ಅಂಚಾದ ಒಂದೆತ್ತ ಅಧ್ಯಯನ ನಮ್ಮ ಮಾಡ್ಕೊಡು. ಒಂದು ಖಾಲಿ ಓದೊಂದು ಕೋಪಿನಾತ್ ನೆತ್ತ ಅಧ್ಯಯನ. ಓಕೆ, ಗೀತಾ ಮಹಾತ್ಮೆ. ಗೀತಾ ಮಹಾತ್ಮೆ ಏರ್ ಬರತ್ತಿನ? ಗೀತಾ ಮಹಾತ್ಮೆ ಏರ್ ಬರತ್ತಿನ? ಗೀತಾ ಮಹಾತ್ಮೆ ಶಂಕರಾಚಾರ್ಯ ಬರತ್ತಿನ. ಓಕೆ, ಶಂಕರಾಚಾರ್ಯ ಆರ್ ಬರ ಆರೆಂಚ ಬರಪಂಡ ಮಲ ನಿರ್ಮೋಚನಂ ಪುಂಸಾ ಜಲ ಸ್ನಾನಂ ದಿನೇ ದಿನೇ ಸಕೃದ್ ಗೀತಾಮೃತಂ ಸ್ನಾನಂ ಸಂಸಾರ ಮಲನಾಶನಂ. ಸೇರಂಡಲ ಓದ್ ಬೇರೆ ಒಂದೇನು ಅಂಡ್ರೆಸ್ ಮಾಡ್ಕೊಲೆ. ಎಸ್ ವನಿತಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಒಬ್ಬನು ಪ್ರತಿದಿನ ನೀರಿನಲ್ಲಿ ಸ್ನಾನ ಮಾಡುವ ಮೂಲಕ ತನ್ನನ್ನು ತಾನು ಶುದ್ಧಗೊಳಿಸಿಕೊಳ್ಳಬಹುದು. ಆದರೆ ಒಬ್ಬನು ಒಮ್ಮೆಯಾದರೂ ಭಗವದ್ಗೀತೆಯ ಪವಿತ್ರ ಗಂಗಾಜಲದಲ್ಲಿ ಸ್ನಾನ ಮಾಡಿದರೆ ಅವನಿಗೆ ಜೀವನದ ಕೊಳಕು ಸಂಪೂರ್ಣವಾಗಿ ನಾಶವಾಗುತ್ತದೆ. ಹರೇ ಕೃಷ್ಣ ಮಾತಾಜಿ. ಒಬ್ಬನ ಪ್ರತಿದಿನ ನೀರಿನಲ್ಲಿ ಪಂಡ ಜಲ ನಿರ್ಮೋಚನ ಪಂಡ ಒಂದು ಖಾಲಿ ನೀರಡು ನಮ್ಮ ಏಪಲ ಸ್ನಾನ ಮಲ್ಪತೆ, ನಮ್ಮ ಏಪಲ ಸ್ನಾನ ಮಲ್ಪಡು ಹೈಜಿನಿಕ್ ಅದು ಕೂಡ ಅಂತ ಅಂತಾರೆ. ಅವು ನಮ್ಮ ಬಾಡಿ ಆತ್ಮಗೆಂಚ ಕ್ಲೀನ್ ಮಲ್ಪುನ ಐಕ್ ಆರ್ ಪನ್ಪೆರ ಗಂಗಾ ಜಲ ನಮ್ಮ ನಾರ್ಮಲ್ ನೀರಿಡು ಸ್ನಾನ ಮಲ್ಪುನ ಬೇತೆ ಬೊಕ್ಕ ಗಂಗೆಡ್ ಸ್ನಾನ ಮಲ್ಪುನಟ್ ಮಸ್ತ್ ಡಿಫ್ರೆನ್ಸ್ ಉಂಡು. ಅತೆ ನಮ್ಮ ನಾರ್ಮಲ್ ಇಲ್ಲಾಡ್ ಇಂಚಿನ ಸ್ನಾನ ಮಲ್ಪ ಬೊಕ್ಕ ಗಂಗಾ ಜಲ ಸ್ನಾನ ಮಲ್ಪುನ ಡಿಫ್ರೆನ್ಸ್ ಉಂಡು. ಅಂಚನೆ ಅವು ಗಂಗಾ ಜಲ ಟೆಂಚಿನ ಸ್ನಾನ ಮಲ್ಪುನಾಗ ನಮ್ಮ ಇಂಚಿನ ಒಂದು ಶುದ್ಧ ಆಪುಂಡು. ಅವು ಖಾಲಿ ನಮ್ಮ ದೇಹದಾತ್ ನಮ್ಮ ಪಾಪ ಮಲ್ತಿನ ಮಾತ ಮುಕ್ತ ಮಲ್ಪುಂಡು. ಅಂಚನೆ ಭಗವದ್ಗೀತೆ ಏರಾಂಡಲ ಭಗವದ್ಗೀತೆನ್ ಓದುಂಡ ಅವು ಗಂಗಾ ಜಲತ ಸ್ನಾನ ಮಲ್ಪುನೆಟ್ ಆಟ್ ಈಕ್ವಲ್ ಉಂಡುಗೆ ಅವೇನ್ ಮುಲ್ಪ ಶಂಕರಾಚಾರ್ಯ ಗೀತಾ ಮಹಾತ್ಮೆಡ್ ಪನ್ಪೆರ್. ಗೀತಾ ಸುಗೀತ ಕರ್ತವ್ಯ ಕಿನ್ಮನ್ಯೆ ಶಾಸ್ತ್ರ ವಿಸ್ತರೆ ಯಾ ಸ್ವಯಂ ಪದ್ಮನಾಭಸ್ಯ ಮುಖ ಪದ್ಮಾವಿನಿಶ್ರಿತಂ. ದ್ವಾರ ಎಸ್ ಪ್ರಮೀಳಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಭಗವದ್ಗೀತೆಯು ಪರಮ ಪುರುಷನಿಂದ ಹೇಳಲ್ಪಟ್ಟಿರುವುದರಿಂದ ಬೇರೆ ಯಾವುದೇ ವೈದಿಕ ಸಾಹಿತ್ಯವನ್ನು ಓದಬೇಕಾಗಿಲ್ಲ. ಭಗವದ್ಗೀತೆಯನ್ನು ಶ್ರದ್ಧೆಯಿಂದ ಮತ್ತು ನಿಯಮಿತವಾಗಿ ಕೇಳಬೇಕು ಮತ್ತು ಓದಬೇಕು. ಕಲಿಯುಗದಲ್ಲಿ ಜನರು ಲೌಕಿಕ ಚಟುವಟಿಕೆಗಳಲ್ಲಿ ಎಷ್ಟು ಮುಳುಗಿದ್ದಾರೆಂದರೆ ಅವರು ಎಲ್ಲಾ ವೈದಿಕ ಸಾಹಿತ್ಯಗಳನ್ನು ಓದಲು ಸಾಧ್ಯವಿಲ್ಲ. ಆದರೆ ಇದು ಅನಿವಾರ್ಯವಲ್ಲ. ಆದರೆ ಇದು ಅನಿವಾರ್ಯವಲ್ಲ. ಈ ಒಂದು ಪುಸ್ತಕ ಭಗವದ್ಗೀತೆ. ಹರೇ ಕೃಷ್ಣ. ಒಂದ್ ನಿಮಿಷ ಎಕ್ಸ್ಪಾಂಡ್ ಮಾಡಿ. ಓಕೆ, ಇದು ಮೊಟ್ಟ ಓದುಗ ಬೊಕ್ಕ ಲಾಸ್ಟ್ ಲೈನ್ ತೂಕ ಚಂದ. ಓಕೆ ಮತ್ತೆ ಭಗವದ್ಗೀತೆಯು ಪರಮ ಪುರುಷನಿಂದ ಹೇಳ್ಪಟ್ಟಿರುವ
ಎಸ್ ಲಾಸ್ಟ್ ಲೈನ್ ಓದದ್ ಬಿಡ್ಲೆ ಮಾತಾಜಿ. ಏಕೆಂದರೆ ಇದು ಎಲ್ಲ ವೈದಿಕ ಸಾಹಿತ್ಯಗಳ ಸಾರವಾಗಿದೆ ಮತ್ತು ವಿಶೇಷವಾಗಿ ಇದನ್ನು ಪರಮಪುರುಷ ಕೃಷ್ಣನೇ ಹೇಳುತ್ತಾನೆ. ಓಕೆ, ಇತ್ತ ಸ್ವಯಂ ಪದ್ಮನಾಭಸ್ಯ ಮುಖ ಪದ್ಮ ಆರ್ನವಂಜಿ ಬಾಯಿಡ್ದ ಬತ್ತಿನ ಒಂದು ಭಗವದ್ಗೀತೆ. ಓಕೆ, ಮಾತವಂಜಿ ನಮ ದಾದೊಂಡು ಗೀತಾಸು ಗೀತ ಕರ್ತವ್ಯ ಕಿಂ ಅನ್ಯೇ ಶಾಸ್ತ್ರವಿರ್ತದೆ. ಇತ್ತೆ ಕೃಷ್ಣ ಸ್ವತಃ ಪಂಡಿ ಬೊಕ ಬೇತೆ ಒಂಜಿ ಶಾಸ್ತ್ರದ ಅವಶ್ಯಕತೆ ದಾದ ಉಂಡು. ಅವನ್ ಮುಲ್ಪ ಪನ್ಪೆರ ಬೊಕ ಜನರು ಲೌಕಿಕ ಚಟುವಟಿಕೆಯಲ್ಲಿ ಎಷ್ಟು ಮುಳುಗಿರುತ್ತಾರೆಂದರೆ ಅವರು ಎಲ್ಲ ವೈದಿಕ ಸಾಹಿತ್ಯಗಳನ್ನು ಓದಲು ಸಾಧ್ಯವಿಲ್ಲ. ಇತ್ತೆ ನಿಕ್ಲೆ ಮಾತರೆಗ್ಲ ಅನ್ಪಂಡ ಮಾತ ಒಂಜಿ 108 108 ಉಪನಿಷತ್ ಮಾತ ಉಂಡು. ಅವನ್ ಮಾತ ನಿಕುಲ್ ಓದೋಡು. ಇತ್ತ ಭಕ್ತಿ ಶಾಸ್ತ್ರಿಗ್ ಬತ್ತಿನೆಟ್ಟೆ ಮಸ್ತ್ ಕಮ್ಮಿ ಜನ ಒಲ್ಲೆರ್. ಇಟ್ಟಿಡ್ಲ ಫುಲ್ ಶಾಸ್ತ್ರ, ಫುಲ್ ಉಪನಿಷತ್, ಫುಲ್ ವೇದ ಓದೋಡು ಪಂಡ ನಮಕ್ ಟೈಮ್ ತಿಕ್ಕುಚ್. ಮತ್ತೆ ನಮಕ್ ಟೈಮ್ ಇಜ್ಜಿ ಆತ ಓದ್ಯಾರ. ಐಕೋಸ್ಕರ ಕೃಷ್ಣ ಕಲಿಯುಗದ ಜನಕಲೆಗೋಸ್ಕರ ಅಂದೆ ಆರು ಭಗವದ್ಗೀತದ ಜ್ಞಾನನ್ ಕೊರಿಯರ್. ಆರ್ನ ಮುಖ ಪದ್ಮಡ್ ಆರ್ನ ಒಂಜಿ ಬಾಯಿಡ್ದು ಬತ್ತಿನ ಒಂದು ಭಗವದ್ಗೀತೆ. ಓಕೆ, ಆಯ್ತಾ ಒಂಜಿ ವಿಶೇಷತೆ ಮುಲ್ಪ ಶಂಕರಾಚಾರ್ಯ ಸರ್ವೋಪನಿಷದೋ ಗಾವೋ ದೋಗ್ಧ ಗೋಪಾಲ ನಂದನ ಪಾರ್ಥೋ ವತ್ಸ ಸುಧೀರ್ಭೋಕ್ತ ದುಗ್ಧಂ ಗೀತಾಮೃತಂ ಮಹಾತ್. ಓಕೆ, ಏರಾಂಡಲ ಓದ್ವಾರ. ಸುರೇಖಾ ಮಾತಾಜಿ. ಎಲ್ಲ ಹರೇ ಕೃಷ್ಣ ಮಾತಾಜಿ. ಎಲ್ಲಾ ಉಪನಿಷತ್ತುಗಳು ಹಸುವಿನಂತೆ ಮತ್ತು ಹಸುವಿನ ಹಾಲನ್ನು ಕರೆಯುವವನು ನಂದನ ಮಗನಾದ ಅರ್ಜುನನು ಕರು ಗೀತೆಯ ಸುಂದರ ಅಮೃತವು ಹಾಲು ಮತ್ತು ಆ ಹಾಲನ್ನು ಕುಡಿದು ಆನಂದಿಸುವವರು ಭಾಗ್ಯವಂತರು ಮತ್ತು ಉತ್ತಮ ಆಸ್ತಿಕ ಬುದ್ಧಿ ಉಳ್ಳವರು. ಹರೇ ಕೃಷ್ಣ ಮಾತಾಜಿ. ಓಕೆ, ಸರ್ವೋಪನಿಷದೋ ಗಾವೋ ಮಾತ ಉಪನಿಷದ್. ಓಕೆ, ಏತ್ ಉಪನಿಷದ್ ಉಂಡಂದ ಬರಲೆ ಚಾಟಡ್ ಮಾತ ಉಪನಿಷದ್ ಬೊಕ ವೇದದಾದ ಉಂಡು. ಅವೇನು ಒಂಜಿ ಪೆತ್ತಗ್ ಕಂಪೇರ್ ಮಾಡ್ತಾರೆ. ಗಾವೋ ಪಂಡ ಪೆತ್ತ. ಓಕೆ, ಪೆತ್ತಗ್ ಕಂಪೇರ್ ಮಾಡ್ತಾರೆ. ಸರ್ವೋಪನಿಷದೋ ಗಾವೋ ಮಾತ ಉಪನಿಷದ್ ಒಂಜಿ ಪೆತ್ತದ ಲೆಕ್ಕ ಇತ್ತಂಡ. ದೊಗ್ಧ ಗೋಪಾಲ ನಂದನ ಕೃಷ್ಣ ಎಂಚಿನೆ ಆರ್ ಪೇರ್ ಮೈಪುನಾರ್. ಓಕೆ, ಪೇರ್ಂದೆಪ್ಪೆರತ್ತೆ ಪೆತ್ತದ ಪೇರ್ ಗೊಲ್ಲ ಅಂಚ ಆರ್ ಪೇರ್ಂದೆಪ್ಪ ಅಂತಾರೆ. ಆಯ್ತಾ ಬೊಕ್ಕ ಅರ್ಜುನ ಪಾರ್ಥ ಸುಧೀರ್ ಬೊಕ್ಕ ಪಾರ್ಥ ಅರ್ಜುನ ಒಂಜಿ ಪೆತ್ತದ ಬಾಲೆ ಕರು ಅಂಚಿನ ಅವು ಬೊಕ್ಕ ಇತ್ತದಾದ ಮಲ್ತೊಂದು ಪೆತ್ತ ಕೃಷ್ಣ ಅವ ಪೇರ್ಂದ ಎತ್ತೊಂದುಲ್ಲೆರ್ ಪಾರ್ಥ ಇತ್ತೆ ಅರ್ಜುನದಾದುಲ್ಲೆರ್ ಅವ್ ಪೇರನ್ ಪರೊಂದುಲ್ಲೆರ್. ಇತ್ತೆ ಅವೆನ್ ನಮ ತೂವೊಂದುಲ್ಲ. ಅಂಚಾದ ಅಮೃತ ಗೀತಾಮೃತಂ ಗೀತಾಗ ಅಮೃತದ ಲೆಕ್ಕ ಅಂದ್ ಪಂತೇರ್. ಅವು ಅಮೃತನ್ ವೀಕ್ಷಕನಕ್ ಪಂಡ ನಮ್ಮ ಮಾತ ಇರುವಂತ ಓದೊಂದುಲ್ಲೆರ್ ಅಕ್ಕಲ್ ಮಾತ ತೂವೊಂದುಲ್ಲೆರ್. ಓಕೆ, ಅವನ್ ಬೊಕ್ಕ ಒಂದು ಗೀತ ಓದುನ ಮಾತ್ರ ಆತ ಅವನ್ ಏರ್ ನಮ್ಮ ಜೀವನದ ಉಲೈಲ ಗೆತೋ ನೋಡ್. ಜಸ್ಟ್ ಓದುನ ಜಸ್ಟ್ ಎಕ್ಸಾಮ್ಗ ಅಂದೆನ್ನರ ಬಲ್ ಅವು ನಮ್ಮ ಜೀವನ ನಮ್ಮ ದಿನೋಲ ಕೃಷ್ಣದ ಅದೊಂದು ಇನ್ಸ್ಟ್ರಕ್ಷನ್ ಕೊಡ್ತಾರ. ಅವನ್ ನಮ್ಮ ದಿನೋಲ ಮಲ್ಪೊಡು. ಓಕೆ, ಅವನ್ ಮುಲ್ಪ ಕೃಷ್ಣ ಪನ್ಪೇರ್ ಆಸ್ತಿಕ ಬುದ್ಧಿ ಉಳ್ಳವರು. ಇವನ್ ಶ್ರೀಮದ್ ಭಾಗವತ ಪನ್ಪೇರತ್ತೆ ಸುಮೇಧಸ ಏರ್ ಮಸ್ತ್ ಇಂಟೆಲಿಜೆಂಟ್ ಉಳ್ಳರ್ ಅಕ್ಕಲ್ ಮಾತ ಭಕ್ತಿ ಯೋಗ ಮಲ್ಪೇರ್ಗೆ. ಓಕೆ, ಏಪಲ್ ಏರ್ ಭಕ್ತಿ ಯೋಗ ಮಲ್ತೊಂದುಲ್ಲೆರ್ ಅಕ್ಕಲ್ ಮಸ್ತ್ ಇಂಟೆಲಿಜೆಂಟ್ ಆರ್ ವೆರಿ ಶಾರ್ಪ್. ಕೃಷ್ಣ ಭಕ್ತ ಚತುರ. ಕೃಷ್ಣ ಭಕ್ತ ಏಪಲ ಚತುರ ಇಂಟೆಲಿಜೆಂಟ್. ಅವನ್ ಮುಲ್ಪ ಶಂಕರಾಚಾರ್ಯ ಎಲ್ಲ ಪನ್ಪೇರ್ ಏರ್ ಭಕ್ತಿ ಸೇವೆ ಮಲ್ಪೇರ್ ಅಕ್ಕ ಮಸ್ತ್ ಇಂಟೆಲಿಜೆಂಟ್ಗೆ. ಅಂಚಾದ ಪ್ರಭುಪಾದರ ಮನಸ್ಥಿತಿ ಮತ್ತು ಧ್ಯೇಯದ ಯಾವ ಅಂಶಗಳು ಮುನ್ನುಡಿಯಲ್ಲಿ ಬಹಿರಂಗವಾಗಿದೆ. ಏರ್ ಮಾತ ಮುನ್ನುಡಿ ಓದುದೇರ್ ಹ್ಯಾಂಡ್ ರೈಸ್ ಮಲ್ಪಲೆ. ಭಗವದ್ಗೀತಾ ಪುಸ್ತಕದ ಮುನ್ನುಡಿ ಪ್ರೀಫೇಸ್ ಏರ್ ಓದುದೇರ್. ನಾನು ಓದುವಾರ ಪಂದ ಲಾಸ್ಟ್ ಕ್ಲಾಸ್. ಎಸ್, ಆಶಾ ಶೆಟ್ಟಿ ಮಾತಾಜಿ ಓದುದೇರ್ಗೆ. ಸುಂದರ್ ಶೆಟ್ಟಿ. ಓಕೆ,
ಎಸ್ ಪನೊಲಿಯ ದಾದ ಒಂಜಿ ಧ್ಯೇಯ ಓವಾಂಡಲ ಒಂಜಿ ಪಾಯಿಂಟ್ ನೆನಪ್ ಬರ್ಪುಂಡ ಪ್ರಭುಪಾದ್ ಪನ್ನ ಓವಾಂಡಲ ಒಂಜಿ ಪಾಯಿಂಟ್ ನೆನಪ್ ಬರ್ಪುಂಡ ಪ್ರೀಫೇಸ್ಡ್ ಏರೆಗಾಂಡಲ ಎಸ್ ಓಕೆ ನಮಾಯ್ತು ತುಯಿ ಇತ್ತ ಪ್ರಭುಪಾದ್ ತುಲೆ ಮಾರ್ಕೆಟೆಡ್ ಮಸ್ತ್ ಭಗವದ್ಗೀತೆ ಉಂಡತೆ ಇತ್ತೆ ನಾರ್ಮಲ್ ನಮ್ಮ ಮಾರ್ಕೆಟ್ ಪೋನಾಗ ಪಂಡ ಬುಕ್ ಸ್ಟಾಲ್ ಮಾತ ಪೋನಾಗ ಅಲ್ಪ ಬೇತೆ ಬೇತೆ ಭಗವದ್ಗೀತೆ ಉಂಡು ಬೇತೆ ಬೇತೆ ಒಂಜಿ ಭಗವದ್ಗೀತೆ ಉಂಡು ನಮ್ಮ ದಾಯಿಗ್ ಭಗವದ್ಗೀತಾ ಯಥಾ ರೂಪನ್ನೇ ಚೂಸ್ ಮಾಡ್ಕೊಂಡು ಏರಂಡಲ ಪನೊಲಿಯ ಪ್ರಭುಪಾದ್ ಖಾಲಿ ಭಗವದ್ಗೀತೆ ಅಂದ್ ಬರುತ್ತೆ ಚೇರಾರ್ನ ಪುಸ್ತಕ ಆರ್ ಆಸ್ ಇಟ್ ಈಸ್ ಇಟ್ ಯಥಾ ರೂಪ ಅಂದ್ ಬರುತ್ತೆ ದಾಯಿಗ ಬರತಿನ ಶ್ರೀಲಕ ಮಾತಾಜಿ ದೇವೇರ್ನ ಬಾಯ್ಡ್ ದೇವೇರೆ ಪಂತಿನಿ ಬಾಯ್ಡ್ ಬೈದಿನ ಎಸ್ ಅವು ಬಾಯ್ಡ್ ಆರ್ರೆ ಪಂತಿನಿ ಅಂದ್ ಎಂಚೆ ಗೊತ್ತಾಪುಂಡು ನಮಕ್ ಅರ್ಜುನಂದ್ ಇದು ನಮ್ಮ ಅರ್ಜುನನ್ ಇದು ನಮಕ್ ಪಂತಿನ ಓಕೆ ಥ್ಯಾಂಕ್ ಯು ಮಾತಾಜಿ ಇತ್ತ ಕೃಷ್ಣನ ಬಾಯಿಡ್ದೇ ಬತ್ತೀನಿ ಅರ್ಜುನಾಗೆ ಪಂತಿನಿ ಅಂದ್ ಬೇತೆ ಜನಕ್ಕೆಲ್ಲ ಪನೊಲಿಯತೆ ಇತ್ತ ಅಕಲ್ಲ ಭಗವದ್ಗೀತೆ ಬರಪೆರ್ ಅಕಲ್ಲ ಕೃಷ್ಣ ಭಗವಾನ್ ಉವಾಚ ಪಾರ್ಥ ಉವಾಚ ಮತ್ತ ಅರ್ಜುನ ಉವಾಚ ಬರಪೆರ್ ಅವು ಬೊಕ ನಮ್ಮ ಭಗವದ್ಗೀತೆ ಎಂಚ ಡಿಫ್ರೆನ್ಸ್ ಉಂಡು ಎಸ್ ಆಶಾ ಮಾತಾಜಿ ಅವು ಭಗವಂತ ಪಂಕ್ತಿನೇ ಅರವಿನ ಪ್ರಭುಪಾದ್ ಬರೀತೇರು ಪಂಡ ಚೇಂಜಸ್ ಮಂದಿದ್ದೇರು ಎಸ್ ಚೇಂಜಸ್ ಮಾಡ್ತೇರು ವೆರಿ ಗುಡ್ ಬೇತೆ ಸವಿತಾ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ ಅರವೆ ಗುರು ಪರಂಪರೆ ಬೈದಿನ ಒಂಜಿ ಗುರು ಉಳ್ಳೇರು ಅಂಚದು ಅವೆಂಚ ಶಾಸ್ತ್ರಡುಂಡು ಅಂಚನೆ ಭಗವಂತ ಇಂಚ ಪಂಚರ ಅಂಚನೆ ಅರವೆಲ್ಲ ಮಲ್ತೆ ಹರೇ ಹರೇ ಕೃಷ್ಣ ವೆರಿ ಗುಡ್ ಓಕೆ ಥ್ಯಾಂಕ್ ಯು ಭಗವಂತ ಎಂಚ ಪಂತರ ಅಂಚನೆ ಬರೆತಾರ ಅಂಡ್ ಅವು ಗುರು ಪರಂಪರೆ ಬರ್ತೀನಿ ಅಂಚಾದ್ ದಟ್ ಈಸ್ ಸ್ಪೆಸಿಫಿಕಲಿ ಪಂಡ ನಮ್ಮ ಭಗವದ್ಗೀತೆ ಮಸ್ತ್ ತುಪ್ಪ ಮಾರ್ಕೆಟ್ ಇಡತ್ತೆ ಭಗವದ್ಗೀತಾ ಬಿಸ್ನೆಸ್ ಭಗವದ್ಗೀತಾಗೆ ಕೆಲವು ಬೇತೆ ಬೇತೆ ಉಂಡು ಆಂಡ ನಿಕ್ಲೆ ಗೊತ್ತಾವಡೆ ಎಲ್ಲ ಏರಂಡಲ ಕೇಂಡ ನಿಕ್ಲ್ ಯಥಾರೂಪನ್ನೇ ದಾಯಿಗೆ ಚೂಸ್ ಮಾಡ್ತೀನಿ ದಾಯ ಪಂಡ ಅವು ಗುರು ಪರಂಪರೆ ಬರೊಂದುಂಡು ಫಸ್ಟ್ ಆನ್ಸರ್ ಸೆಕೆಂಡ್ ಆನ್ಸರ್ ಪ್ರಭುಪಾದ್ ಓವ್ಲ ಚೇಂಜಸ್ ಮಲ್ತಜೆರ್ ಆರ್ನ ಭಗವದ್ಗೀತೆ ಆಸ್ ಇಟ್ ಈಸ್ ಉಂಡು ಚೂರ್ಲ ಚೇಂಜಸ್ ಇಜ್ಜೈಟ್ ಪ್ರಭುಪಾದ್ ಸ್ವತಃ ಪನ್ಪೆರ್ ಎಂಚ ಪಂಡ ಒಂಜಿ ಆಚಾರ್ಯ ಅಂಡ ಒಂಜಿ ಗುರು ಆರ್ ಏಪಲ ಮೆಸೇಜ್ ಆಸ್ ಇಟ್ ಇಸ್ ಪನ್ಪೆ ರೈಟ್ ಓವ್ಲ ಆಡ್ ಮೈನಸ್ ಮಲ್ಪುಜೆರ್ ಇತ್ತ ಪ್ರಭುಪಾದ್ ವೆಸ್ಟರ್ನ್ ಅಮೆರಿಕಾ ಪೋಯರ್ ಸಿಂಪಲ್ ಎಕ್ಸಾಂಪಲ್ ಆರ್ ವೆಸ್ಟರ್ನ್ ವರ್ಲ್ಡ್ ಪೋಲ್ಪೆರ್ ಅಲ್ಪ ಮಾತ ಎಂಚ ಪಂಡ ಪೊಣ್ಣುಲೆಗ್ ಆಣಲೆಗ್ ಮದುಮೆ ಇಜ್ಜಿ ಜಸ್ಟ್ ಲಿವ್ ಇನ್ ರಿಲೇಷನ್ ಅಂಚಿನ ಮಾತುಂಡು ಪ್ರಭುಪಾದ್ ಪನ್ನೊಲಿ ಇತ್ತಂಡ ಅಕ್ಲೆ ಅರೆಗ್ ಜಾಸ್ತಿ ಫಾಲೋವರ್ಸ್ ಬೋರ್ಡ್ ಇತ್ತಂಡ ಪ್ರಭುಪಾದ್ ಪನ್ನೊಲಿ ಇತ್ತಂಡ ಯು ಕ್ಯಾನ್ ಸ್ಟೇ ಲೈಕ್ ದಟ್ ನಿಕಲ್ ಅಂಚನೆ ಉಪ್ಪುಲ್ ಇಜ್ ಆರ್ ಮಾತ ಪ್ರಿನ್ಸಿಪಲ್ ದಾದ ಒಂಚಿ 4 ರೆಗ್ಯುಲೇಟಿವ್ ಪ್ರಿನ್ಸಿಪಲ್ಸ್ ಉಂಡು ಅವೆನ್ ಕಡ್ಡಾಯ ಮಲ್ತೆರ್ ನಿಕಲ್ ISKCON ಜಾಯಿನ್ ಆವಡ ಒಂದು 4 ರೆಗ್ಯುಲೇಟಿವ್ ಪ್ರಿನ್ಸಿಪಲ್ ಡೆಫಿನೆಟ್ಲಿ ಫಾಲೋ ಮಲ್ಪೊಡ್ ಪ್ರಭುಪಾದ್ ಆರ್ಡರ್ ಕೊರಿಯರ್ ಏರ ಬತ್ ಪಂಡೇರ್ ಇರ್ ಚೂರ್ ಅಂಡಲ ಆಲ್ಟರ್ ಮಲ್ಪೊಲಿಯತ ಪ್ರಭುಪಾದ್ ಚೂರ್ ಅಂಚಿಂಚ್ ಮಲ್ಪೊಲಿಯತ ಈವನ್ ಅವು ದಾದ ಸಿಗ್ರೆಟ್ ಒಂಜಿ ಬುಡೋಲಿಯತ ಮಾತ ರೂಲ್ಸ್ ಓಕೆ ಸಿಗ್ರೆಟ್ ಒಯ್ತುಂಡಲ ಮಲ್ಲೇಜ್ ಅಂತ ಪನ್ನೊಲಿಯತ ಪ್ರಭುಪಾದ್ ಅಂತಂದ್ರೆ ಪ್ರಭುಪಾದ್ ನೋ ಕಾಂಪ್ರಮೈಸ್ ನಮ್ಮ ಭಗವಂತನ ಒಂಜಿ ಸ್ಟ್ಯಾಂಡರ್ಡ್ ದಾದ ಕೊಡ್ತೇವೆ ಗುರು ಪರಂಪರೆ ಐಟ್ ಕಾಂಪ್ರಮೈಸ್ ಇಜ್ಜ ಐಟ್ ಓಲ ಕಮ್ಮಿ ಮಲ್ಪೆರ್ ಇಜ್ಜಿ ಜಾಸ್ತಿ ಮಲ್ಪೆರ್ ಎಂಚ ಉಂಡು ಅಂಚನೆ ನಮ್ಮ ನಾನೊಂಜಿ ಎಕ್ಸಾಂಪಲ್ ಪ್ರಭುಪಾದ್ ಕೊರ್ಪೆರ್ ಎಂಚ ಪಂಡ ಒಂಜಿ ಲೆಟರ್ ಓಕೆ ಲೆಟರ್ ಎಂಚ ಉಂಡು ಯಾನ್ ಇರೇಗ್ ಲೆಟರ್ ಕೊರ್ಪೆತ್ತ ಯಾನ್ ಪೋಸ್ಟ್ ಮ್ಯಾನ್ ಒಂಜಿ ಈರ್ ನನೊಂದ್ ಜನಕ್ ಲೆಟರ್ ಕೊರ್ರೆತ್ತಂಡ್ ಯಾನ್ ಇರ್ನ ಲೆಟರ್ ಗೆತ್ತೊನ್ನ ಈರ್ ಪೋಸ್ಟ್ ಬಾಕ್ಸ್ ಪಾಡ್ತಾರೆ ಯಾನ್ ಅವನ್ ಲೆಟರ್ ಗೆತ್ತೊಂದು ನೆನೊಂದ್ ಜನಕ್ ಕೊರ್ಪೆ ಎರೆ ಕೊರ್ರೆ ಇತ್ತಂಡ ಅಕ್ಲೆ ಕೊರ್ಪೆ ಇತ್ತ ಪೋಸ್ಟ್ ಮ್ಯಾನ್ ಆರ್ ಚೇಂಜಸ್ ಮಲ್ಪುಜೆರ್ ಕವರ್ ಓಪನ್ ಮಲ್ತ್ ಲೆಟರ್ ದೊಲ್ಲ ಚೇಂಜಸ್ ಮಲ್ಪೆರ ಇಚ್ಚಿ ಆಸ್ ಇಟ್ ಈಸ್ ಲೆಟರ್ ಎಂಚ ಉಂಡು ಅಂಚನೆ ಪೋಸ್ಟ್ ಡೆಲಿವರ್ ಮಲ್ಪೆ ಸಿಮಿಲರ್ಲಿ ಕೃಷ್ಣ ನಮಕ್ ಸಂದೇಶ ಕೊಡ್ತಾರೆ ಭಗವದ್ಗೀತೆ ಒಂಜಿ ನಿಜವಾದ ಗುರು ಆದಿತ್ತನ ನಿಜವಾದ ಒಂಜಿ ಆಚಾರ್ಯ ಆದಿತ್ತನ ಆರ್ ವಿತೌಟ್ ಎನಿ ಚೇಂಜಸ್ ಪೋದು ನಮಕ್ ಕೊರ್ಪೆರ್ ಭಗವಂತ ಅವು ಸಂದೇಶನ್ ಆರ್ ಕೊರ್ತೆರ
ಅವನ್ ಆಸ್ ಇಟ್ ಈಸ್ ನಮಕ್ ಕೊಡ್ತಾರೆ. ಐಕೋಸ್ಕರ ಪ್ರಭುಪಾದ್ ಪುಸ್ತಕ ಬರೀತೀರಿ ಭಗವದ್ಗೀತಾ ಆಸ್ ಇಟ್ ಈಸ್, ಭಗವದ್ಗೀತಾ ಯಥಾರೂಪ ಅಂತ ಐಕೋಸ್ಕರ ಬರೀತೀನಿ. ಬಿಕಾಸ್ ಅವ್ ಕೃಷ್ಣರ್ದು ಬಂದ್ಬಿಟ್ಟು ಓಲ್ಲ ಆಲ್ಟರ್ ಇಚ್ಚು, ಓಲ್ಲ ಚೇಂಜಸ್ ಇಚ್ಚಾಯ್ತು ಐಕೋಸ್ಕರ. ಇತ್ತೆ ಮುಲ್ಪ ಕೆಲವು ಮಾತ ಸ್ಟೇಟ್ಮೆಂಟ್ಸ್ ಪ್ರಭುಪಾದ್ ಪನ್ಪೇರ್ ಅರ್ನ ಒಂಜಿ ಭಾವಾರ್ಥಡ್ ಎಂಚ ಉಂಡು ಪಂಡ ಬೊಕ್ಕ ಪ್ರೀಫೇಸ್ಟ್ ಎಂಚ ಬರತ್ತಾರ ಪಂಡ. ಓಕೆ, ಎರಡೆಲ್ಲ ಓದ್ವೇರ? ಎಸ್, ವಸಂತಿ ಮಾತಾಜಿ. ನಮ್ಮ ಏಕೈಕ ಉದ್ದೇಶವೇನೆಂದರೆ ಈ ಭಗವದ್ಗೀತೆಯನ್ನು ಯಥಾ ರೂಪದಲ್ಲಿ ಬದ್ಧ ವಿದ್ಯಾರ್ಥಿಗಳಿಗೆ ಪ್ರಸ್ತುತಪಡಿಸುವುದು. ಇದೇ ಉದ್ದೇಶಕ್ಕಾಗಿ ಶ್ರೀ ಕೃಷ್ಣನು ಬ್ರಹ್ಮನ ಒಂದು ದಿನದ ಅವಧಿಯಲ್ಲಿ ಲೋಕದಲ್ಲಿ ಅವತರಿಸಿದನು. ಹರೇ ಕೃಷ್ಣ, ವೆರಿ ಗುಡ್. ಬ್ರಹ್ಮನ ಒಂದು ದಿನದ ಅವಧಿಯಲ್ಲಿ, ಬ್ರಹ್ಮಗ ಒಂಜಿ ದಿನ ಪಂಡ ನಮಕ್ ಏತ್ ಒಂಜಿ ಟೈಮ್ ಹಾಕೊಂಡು ಬ್ರಹ್ಮನ ಒಂಜಿ ದಿನ ಪಂಡ ಬೇರೆ ಗೊತ್ತುಂಡು, ಚಾಟ್ ಬಾಕ್ಸ್ ಬರಲ್ಲ. ಬ್ರಹ್ಮನ ಒಂಜಿ ದಿನ ಪಂಡ ಬ್ರಹ್ಮನ ಲೈಫ್ ಟೈಮ್ ಏತ್ ನಮ್ಮ ಭಗವದ್ಗೀತೆ ತೂತ ಆಲ್ರೆಡಿ ಲೆವೆಲ್ 1 ಕ್ಲಾಸ್ ಮಾತ ಏರೆಗ್ ನೆನಪುಂಡು, ಚಾಟ್ ಬಾಕ್ಸ್ ಬರಲ್ಲ. ಇತ್ತ ಮುಲ್ಪ ಪ್ರಭುಪಾದ್ ಬರಪೇರ್ ನಮ್ಮ ಏಕೈಕ ಉದ್ದೇಶವೇನಂದ್ರೆ ನಮ್ಮ ಭಗವದ್ಗೀತೆ ಐತ ಭಕ್ತಿ ಶಾಸ್ತ್ರಿಗ್ ಬತ್ತಿ ಬೊಕ್ಕ ನಿಖಲ್ ಕ್ವಾಲಿಫೈಡ್ ಟೀಚರ್ಸ್ ಆಪ. ಓಕೆ, ನಿಖಲ್ ಸರ್ಟಿಫಿಕೇಟ್ ತಿಕ್ಕಿ ಬೊಕ್ಕ ಕ್ವಾಲಿಫೈಡ್ ಟೀಚರ್ಸ್ ಆಪ ಭಗವದ್ಗೀತೆ ಕಲ್ಪಾವಲಿ. ಆಂಡ ಭಗವದ್ಗೀತೆ ಕಲ್ಪಾವನಾಗ ಬೇತೆ ಬೇತೆ ಕ್ವೆಶನ್ಸ್ ಬರ್ಕೊಂಡು ಎಂಚ ಪಂಡ ಒಂಜಿ ಕ್ವೆಶನ್ ಮುಂದಲ ಬರ್ಕೊಂಡು ನಿಖಲ್ ದಾಯಗ್ ಭಗವದ್ಗೀತೆ ಯಥಾರೂಪನೇ ಬೋಡು ಪನ್ಪಿನ್ ಐಕೋಸ್ಕರ ಯಾನ್ ಆಲ್ರೆಡಿ ಪಂಡ. ಅಂಚಾದ ನಮ್ಮ ಉದ್ದೇಶ, ನಮ್ಮ ಟೀಚಿಂಗ್ ದ ಉದ್ದೇಶ ಎಂಚ ಪಂಡ ಭಗವದ್ಗೀತೆ ಭಗವಂತ ಎಂಚ ಕೊರ್ತೇರ್, ಪ್ರಭುಪಾದ ಐಕ್ ಭಾವಾರ್ಥ ಎಂಚ ಕೊರ್ತೇರ್ ಅವೆನ್ ಸೇಮ್ ಆದ್ ಸ್ಟೂಡೆಂಟ್ಸ್ ಕೊರೋಡು. ಓಲ ಚೇಂಜಸ್ ಇಜ್ಜಂದೆ ಐತ ನಿಜವಾದ ಅರ್ಥದಾದ ಉಂಡು, ಅರ್ಥ ಅಂಚಿಂಚಿ ಮಲ್ಪುನ ಕರೆಕ್ಟ್ ಆತಿನ ಅರ್ಥ ಅನ್ನು ಸ್ಟೂಡೆಂಟ್ಸ್ ಕೊರೋಡು. ಅವು ನಿಜವಾದಿನ ಉದ್ದೇಶ. ಇತ್ತ ಕೃಷ್ಣ ಏಪಲ ಮಾತ ಒಂಜಿ ಯುಗಟ್ ಬರ್ಪುಜೇರ್ ಪಂಡ ಮಾತ ನೆಟ್ ಬರ್ಪುಜೇರ್. ಒಂಜಿ ಏತು ಯುಗ ಉಂಡು, 4 ಯುಗ ಉಂಡು. ಓಕೆ, ಅವು ಎಸ್ 4 ಯುಗ, ಅವು ಸತ್ಯುಗ, ದ್ವಾಪರ ಯುಗ, ತ್ರೇತಾಯುಗ, ಕಲಿಯುಗ. ಅವ್ 4 ಯುಗ ಒಟ್ಟು ಮಲ್ತು ಒಂಜಿ ಮಹಾಯುಗ ಹಾಕೊಂಡು ಅಂಚಿನ ಏತೋ ಯುಗ ಒಟ್ಟು ಮಲ್ತು ಒಂಜಿ ಕಲ್ಪ ಅಂದ ಹಾಕೊಂಡು ಒಂಜಿ ಕಲ್ಪ. ಇತ್ತೆ ಅಂಚಿನ ಬೇತೆ ಬೇತೆ ಕಲ್ಪ ಉಂಡು. ಓಕೆ, ಎಸ್ 1000 times. ಓಕೆ, ಅಂಚಿನ ಬೇತೆ ಬೇತೆ ಕಲ್ಪ ಒಟ್ಟಾನಾಗ 1000 ಕಲ್ಪ ಒಟ್ಟಾನಾಗ ಅವು ಬ್ರಹ್ಮನ ಒಂಜಿ ದಿನ ಮಹಾಕಲ್ಪ. ಅವು ಬ್ರಹ್ಮನ ಒಂಜಿ ದಿನ, ಅವು ಒಂಜಿ ದಿನ, ಅವು ಒಂಜಿ ದಿನಕ್ ವರ 1 ಸೆಕೆಂಡ್ ಕೃಷ್ಣ ಬತ್ತು ಪೋಪೇರ್. ನಮ್ಮ ಆಕ್ಚುಲಿ ಮಸ್ತ್ ಫಾರ್ಚುನೇಟ್ ದಾಯ ಪಂಡ, ನಮ್ಮ ಆಕ್ಚುಲಿ ಮಸ್ತ್ ಭಾಗ್ಯಶಾಲಿ ದಾಯ ಪಂಡ. ಜಸ್ಟ್ 5000 years ಎಗೋ, ಜಸ್ಟ್ 5000 ದುಂಬು ಕೃಷ್ಣ ಬತ್ತು ಪೋಯರ್. ಆರ್ನ ಲೀಲೆ ಮಾತ ಮಲ್ತದ್ ಪೋಯರ್ ಮುಲ್ಪ. ನಿಕ್ಕಲೆಗ್ ಲಾಸ್ಟ್ ಟೈಮ್ ದ ಕಲಿಯುಗಟ್ಟು ಬತ್ತೇರ ಅಂದ್ ಗೊತ್ತಶ್. ಲಾಸ್ಟ್ ಟೈಮ್ ಇತ್ತೆ ತುಲೆ ಇತ್ತ ಸತ್ಯುಗ ಆಪುಂಡ ಐತ ಬೊಕ್ಕ ದ್ವಾಪರಯುಗ, ತ್ರೇತಾಯುಗ, ದ್ವಾಪರಯುಗ, ಕಲಿಯುಗ ಐತ ಬೊಕ್ಕ ಕುಡಾರ ಸತ್ಯುಗ, ತ್ರೇತಾಯುಗ, ದ್ವಾಪರಯುಗ, ಕಲಿಯುಗ, ಕುಡಾರ ಸತ್ಯುಗ, ತ್ರೇತಾಯುಗ, ದ್ವಾಪರಯುಗ, ಕಲಿಯುಗ. ರೈಟ್, ಇಂಚ ಸರ್ಕಲ್ ಆಪುಂಡು 1000 ಟೈಮ್. ಅಂಚಿನ 1000 ಯುಗಟ್ 4 ಯುಗ ಒಂಜಿ ಕಲ್ಪದಾದುಂಡು. ಅವು 4 ಕಲ್ಪ 4 ಯುಗ ಒಟ್ಟು ಮಲ್ತು ಒಂಜಿ ಕಲ್ಪ ಆಪುಂಡು. ಅವು ಏತೋ ಒಂಜಿ ಕಲ್ಪಡ್ ಪಂಡ ಇಂಚಿನ 4 ಸೆಟ್ದ ಒಂಜಿ ಕಲ್ಪಡ್ ಕೃಷ್ಣ ಆರ್ ಬರ್ಪೇರ್. ಅಂಚಾದ್ ಲಾಸ್ಟ್ ಟೈಮ್ ದ ಕಲಿಯುಗ ಒಲ್ಪ ಇತ್ತಂಡ ಐಟರ್ದ ಲಾಸ್ಟ್ ಟೈಮ್ ಅಪ್ಪದ ಕೃಷ್ಣ ಬೈದ್ಜೇರ್ ಆರ್ ಬರ್ಪೇರ್ ಕಂಸನ್ ಕೆರ್ಪೇರ್ ಭಗವತ್ ಒಂದು ಮಹಾಭಾರತ ಆಪುಂಡು ಪೋಪೇರ್ ಆತೆ. ಓಕೆ, ಬೇತೆ ಓಲ್ ಆಪುಜ್ ಆಂಡ ದಿಸ್ ಇಸ್ ಸ್ಪೆಷಲ್ ಯುಗ. ಒಂದು ಕಲಿಯುಗದಾದೊಂಡು ಸ್ಪೆಷಲ್ ಯುಗ. ಏಪ ಓ ಕಲ್ಪಡ್ ಕೃಷ್ಣ ಬರ್ಪೇರ ದ್ವಾಪರ ಯುಗಟ್. ಬೇತೆ ಯುಗಟ್ ಮಾತ ಕೃಷ್ಣ ಅತ್ ವಾಸುದೇವ ಕೃಷ್ಣ ಬರ್ಪೇರ್ ಚತುರ್ಭುಜ ಡೈರೆಕ್ಟ್ ವಿಷ್ಣುದ ಸ್ವರೂಪ ಗೆತ್ತೊನ್ವೇರ್ ಮಾತರೆಗ್ಲ ಕೆರ್ಪೇರ್ ಪೋಪೇರ್ ಕಲ್ಕಿಲೆಕ್ಕ. ಆಂಡ ಒಂದು ದ್ವಾಪರ ಯುಗದಾದಂಡು ಕೃಷ್ಣ ಸ್ವತಃ ಬತ್ತೇರ್, ದೇವೋತ್ತಮ ಪರಮ ಪುರುಷಾರ್ ಸ್ವತಃ ಬತ್ತೇರ್ ಆರ್ನ ಒಂಜಿ ಲೀಲೆನ್ ಪ್ರಕಟ ಮಲ್ತು ಪೋಯರ್. ಓಕೆ, ಇತ್ತೆ ಅವು ಒಂಜಿ ಸ್ಪೆಷಲ್ ದ್ವಾಪರ ಯುಗ ಬನ್ನಾಗ. ನೆಕ್ಸ್ಟ್ ಕಲಿಯುಗ ಬನ್ನಾಗ ಚೈತನ್ಯ ಮಹಾಪ್ರಭು ಬರ್ಪೇರ್. ಚೈತನ್ಯ ಮಹಾಪ್ರಭು ಮಾತ ಯುಗಟ್ ಬರ್ಪುಜೇರ್, ಮಾತ ಕಲಿಯುಗಟ್ ಬರ್ಪುಜೇರ್. ಒವ್ವಾಂಡಲ ಒಂಜಿ ಚೂಸ್ ಮಲ್ತು ಬರ್ಪೇರ್. ಇತ್ತೆ ಆಕ್ಚುಲಿ ಐಕೋಸ್ಕರ ನಮ್ಮ ಭಾಗ್ಯಶಾಲಿ.
Just 500 years ago Chaitanya Mahaprabhu batter. Just 500 years ago. Chaitanya Mahaprabhu batter namak Mayapur toli, Kolkata toli. Yetunji fortunate. Ate nama yetunji bhaಗ್ಯಶಾಲಿ. ಇಜಿಂದ ಒಂದು ಮಾತು ಇತ್ತುಜಿ ಪ್ರಭುಪಾದ್ ಪ್ರಿಡಿಕ್ಟ್ ಮಲ್ಪರ್ ಎಂಚಪಂಡ ಒಂದು 10,000 ವರ್ಷದಾದ ಉಂಡು. ಫಸ್ಟ್ ಕಲಿಯುಗದ ಸ್ಟಾರ್ಟಿಂಗ್ 10,000 ವರ್ಷ. ಚೈತನ್ಯ ಮಹಾಪ್ರಭು ಬತ್ತಿ ಬೊಕ್ಕದಾದ 10,000 ವರ್ಷ ಉಂಡು. ದಟ್ಸ್ ಗೋಲ್ಡನ್ ಏಜ್. ಆಲ್ರೆಡಿ 500 ವರ್ಷ ಮುಗಿತುಂಡು. ಇತ್ತ 9,500 years ಉಂಡು ಆತೆ ಗೋಲ್ಡನ್ ಏಜ್. ಐತ ಬೊಕ್ಕ ಹರಿನಾಮ ಸಂಕೀರ್ತನೆ ಹರೇ ಕೃಷ್ಣ ಮಹಾಮಂತ್ರ ದಾಲೊಪ್ಪುಜಿ ಒಂಜಿ 10,000 ವರ್ಷ ಐ ಬೊಕ್ಕ ದಾಲೊಪ್ಪುಜಿ ಒಂದು 10,000 ವರ್ಷದಾದುಂಡು. ಅವು ವೆರಿ ವೆರಿ ಗ್ಲೋರಿಯಸ್ ಬೊಕ್ಕ ವೆರಿ ವೆರಿ ಗೋಲ್ಡನ್ ಏಜ್. ಐಕೋಸ್ಕರ ನಮ್ಮ ಒಂದು ಹರೇ ಕೃಷ್ಣ ಮಹಾಮಂತ್ರ ದಾದಾಪುಂಡು ಅವು ಒಂದು 10,000 ವರ್ಷ ಮುಟ್ಟ ಮಾತ್ರ. ಐತ ಬೊಕ್ಕ ಡಿವೋಟೀಸ್ ತಿಕ್ಕುಜೆರ್ ನಮಕ್. ಐತ ಬೊಕ್ಕ ನಾನ್ ಬೊಕ್ಕ ಜನ್ಮ ಗೆತ್ತೊನ್ ಪಂಡ ಬೊಕ್ಕ ಡಿವೋಟೀಸ್ ತಿಕ್ಕುಜೆರ್ ನಮಕ್. ಐಕೋಸ್ಕರ ನಮಕ್ ಇತ್ತ ತಿಕ್ಕಿನ ಟೈಮ್ ಶಾಸ್ತ್ರ ಮಾತ ಓದೊಂಗ ಅರ್ಥ ಮಲ್ಪುಗ ನಮ್ಮ ಜೀವನದ ಉದ್ದೇಶ ಬೊಕ್ಕ ಪಿರಪೊಕ. ಐಕೋಸ್ಕರ ಸ್ಪೆಷಲಿ ಒಂದು ದ್ವಾಪರ ಯುಗಟ್ ಮಾತ ದ್ವಾಪರ ಯುಗಟ್ ಕೃಷ್ಣ ಬರ್ಪುಜೆರ್. ಮಾತ ದ್ವಾಪರ ಯುಗಟ್ ನಮಕ್ ಭಗವದ್ಗೀತೆ ತಿಕ್ಕುಜಿ. ಒಂದು ಭಗವದ್ಗೀತೆ ಒಂದು ಸ್ಪೆಷಲ್ ಯುಗಕ್ಕಂತ ತಿಕ್ಕಿನಿ. ಐಕೋಸ್ಕರ ಬ್ರಹ್ಮನ ಒಂದು ದಿನದಲ್ಲಿ ಬ್ರಹ್ಮನ ಒಂಜಿ ದಿನತ್ತು ಒಂಜಿ ಕ್ಷಣ ಅಪಗ ಕೃಷ್ಣ ಬತ್ತು ಪೋಪರ್ ಮುಲ್ಪ. ಓಕೆ ಎಸ್ ಬೇತೇರಾಂಡಲ ಓದುಲೆ. ಆಶಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಒಬ್ಬನು ತನ್ನ ವೈಯಕ್ತಿಕ ಭೌತಿಕ ಇಂದ್ರಿಯಗಳನ್ನು ತೃಪ್ತಿಪಡಿಸುವ ಬದಲು ಭಗವಂತನ ಇಂದ್ರಿಯಗಳನ್ನು ತೃಪ್ತಿಪಡಿಸಬೇಕು. ಅದೇ ಜೀವನದ ಅತ್ಯುನ್ನತ ಪರಿಪೂರ್ಣತೆ. ಭಗವಂತನು ಇದನ್ನೇ ಬಯಸುತ್ತಾನೆ ಮತ್ತು ಅವನು ಅದನ್ನು ಮಾಡುವಂತೆ ಬೇಡಿಕೆ ಇಡುತ್ತಾನೆ. ಈ ಕೇಂದ್ರ ಬಿಂದುವಾದ ಭಗವದ್ಗೀತೆಯನ್ನು ಅರ್ಥ ಮಾಡಿಕೊಳ್ಳಬೇಕು. ನಮ್ಮ ಕೃಷ್ಣ ಪ್ರಜ್ಞೆ ಆಂದೋಲನವು ಇಡೀ ಜಗತ್ತಿಗೆ ಈ ಕೇಂದ್ರ ಬಿಂದುವನ್ನು ಕಲಿಸುತ್ತಿದೆ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಥ್ಯಾಂಕ್ ಯು. ಒಬ್ಬನು ತನ್ನ ವೈಯಕ್ತಿಕ ಭೌತಿಕ ಇಂದ್ರಿಯವನ್ನು ತೃಪ್ತಿಪಡಿಸಲು ಬದಲು ಭಗವಂತನ ಇಂದ್ರಿಯನ್ ಐಕೋಸ್ಕರ ಕೃಷ್ಣಾಗ ಎಂಚಿನ ಪುದಾರ್ ಕೊರ್ಪೇರ್ ಆರ್ ಇಂದ್ರಿಯನ್ ಕಂಟ್ರೋಲ್ ಮಲ್ಪೇರ್, ಇಂದ್ರಿಯ ಗೈಡ್ ಮಲ್ಪೇರ್ ಬಂದ ಓ ಪುದಾರ್ ತಿಕ್ಕೊಂಡು ಚಾಟ್ ಬೋರ್ಡ್ ಬರಲ್ಲ. ಓ ಪುದಾರ್ ಕೃಷ್ಣಾಗ ಆರ್ನ ಮಂಜಿ ಇಂದ್ರಿಯನ್ ಕಂಟ್ರೋಲ್ ದೀಪೇರ ಕನ್ಪಿನಕ್. ಎಸ್ ಎಸ್ ವೆರಿ ಗುಡ್. ಋಷಿಕೇಶ ಋಷಿಕ ಈಶಾ ಆರ್ ಮಾತ ಒಂಜಿ ಇಂದ್ರಿಯನ್ ಆರ್ ಕಂಟ್ರೋಲ್ ಮಲ್ಪೇರ್. ನೆನಂಜಿ ಪುದಾರ್ ಉಂಡು ಗೋವಿಂದ. ಗೋ ಪಂಡೆಂಚಿನ ಗೋ ಚಾಟ್ ಬಾಕ್ಸ್ ಬರಲ್ಲ. ಗೋ ಪಂಡೆಂಚಿನ ಜೀವೋ ಗೋ. ಗೋವಿಂದ ಗೋಸ್ವಾಮಿ ಗೋ ಪಂಡೆಂಚಿನ ರಡ್ಡ ಅರ್ಥ ಉಂಡು. ಒಂಜಿ ಕೌ ನೆನೊಂಜಿ ಅರ್ಥ ಉಂಡು. ಒಂಜಿ ಪೆತ್ತ ಗೋವಿಂದ ಬಂಡ ಮಾತ ಪೆತ್ತೊಲೆಗ್ ಒಂದು ಮಾತು. ಎಸ್ ವೆರಿ ಗುಡ್. ಇಂದ್ರಿಯ. ಎಸ್ ಒಂಜಿ ಗೋತ ಅರ್ಥ ಒಂಜಿ ಪೆತ್ತ, ನೆನೊಂಜಿ ಅರ್ಥ ನಮ್ಮ ಇಂದ್ರಿಯ. ಇಂಜಿನ ದೇವರ್ನ ಇಂದ್ರಿಯ. ಗೋವಿಂದ ಪಂಡ ನಮ್ಮ ರಾಧಾ ಗೋವಿಂದ ಅತೆ ಒಂಜಿ ಅರ್ಥ ಪಂಡ ಪೆತ್ತನ್ ಆರ್ ಕಾಪುವೇರ್ ಗೋವಿಂದ ಅವು ಒಂಜಿ ಅರ್ಥ. ನೆನೊಂಜಿ ಅರ್ಥ ಉಂಡು ಗೋವಿಂದ ಪಂಡ ಆರ್ನ ಸೆನ್ಸಸ್ ಇಂದ್ರಿಯ ನಮ್ಮ ಮಾತ ಇಂದ್ರಿಯ ಕಂಟ್ರೋಲ್ ಮಲ್ಪುನು ಕೃಷ್ಣ. ಓಕೆ ಅವು ನೆನೊಂಜಿ ಅರ್ಥ. ಗೋವಿಂದ ಮಾತ ಇಂದ್ರಿಯಾಗ ಖುಷಿ ಕೊರ್ಪುನ ಕೃಷ್ಣ. ಇತ್ತ ಮಾತ ಇಂದ್ರಿಯ ಪಂಡ ನಮ್ಮ ಇಂದ್ರಿಯ ನಾರ್ಪನ ಭೌತಿಕ ಇಂದ್ರಿಯ ಅತ್ ಕೃಷ್ಣನ ಆಧ್ಯಾತ್ಮಿಕ ಇಂದ್ರಿಯಾಗ ಖುಷಿ ಕೊರ್ಪುನ ಕೃಷ್ಣ ಆರ್ ದೇವೇರ ಸ್ವತಃ. ಓಕೆ ಎಂಚ ಪಂಡ ನಮ್ಮ ಇತ್ತೆ ತಿನ್ಪ ರೈಟ್ ದಿನೋಲ ಆಹಾರ ಬೋರ್ಡ್ ನಮಕ್ ಇತ್ತ ನಮ್ಮ ಭೋಗ ಪಾಡುಜಿಂದ ಅವು ನಮ್ಮ ಭೋಗ ಆಪುಂಡ ಐತ ಕರ್ಮ ಅದೊಂದು ನಮಕ್ ತಿಕ್ಕೊಂಡು ಅವನ್ ಕೃಷ್ಣಗೋಸ್ಕರ ಮಲ್ಪೆ ಅವು ಅಡ್ವಾನ್ಸ್ ಸ್ಟೇಜ್ ಕೃಷ್ಣ ಜ್ಞಾನ ಕೃಷ್ಣನ ಒಂಜಿ ಇಂದ್ರಿಯ ತೃಪ್ತಿ ಮಲ್ಪ ಪನ್ನಾಗ ಭಕ್ತನಕಲ್ ತನ್ನಾತಿಗೆ ಆಕಲ್ನ ಇಂದ್ರಿಯ ಎಲ್ಲ ತೃಪ್ತಿ ಆಪುಂಡು. ಇಂಚ ಪಂಡ ಕೃಷ್ಣಗ್ ನಮ್ಮ ಎಡ್ಡೆ ಮಲ್ತ ಶೃಂಗಾರ ಮಲ್ಪ ನಮ್ಮ ಕಣ್ಣಗ್ ಒಂದು ಭೌತಿಕ ಜಗತ್ತಡ್ ಭೌತಿಕ ಆನಂದ ಬೋಡು ಎಡ್ಡೆ ಪೊಣ್ಣನ ಒಂಜಿ ಫೇಸ್ ಮತ್ತೆ ಆಣಗ್ ಎಡ್ಡೆ ಪೊಣ್ಣುನ ಒಂಜಿ ಮೋನೆ ತುಂಡ ಖುಷಿ ಆಪುಂಡು, ಪೊಣ್ಣುಗ್ ಎಡ್ಡೆ ಆಣನ ಮೋನೆ ತುಂಡ ಖುಷಿ ಆಪುಂಡು. ಮತ್ತೆ ಎಡ್ಡೆ ಒಂಜಿ ಸೀನ್ ತಿಕ್ಕಂಡ ಪರಿಸರ ತುಂಡ ನಮಕ್ ಖುಷಿ ಆಪುಂಡು. ನಮ್ಮ ಅವು ಇಂದ್ರಿಯ ಭೋಗ ಅವೇ ಕೃಷ್ಣಗ್ ಶೃಂಗಾರ ಮಲ್ತಿ ನಾವು ಕೃಷ್ಣಗ್ ತುಂಡ
ನಮಕ್ ಖುಷಿ ಆಪುಂಡ್ ಪ್ಲಸ್ ಕೃಷ್ಣಗ ಮೇನ್ಲಿ ಖುಷಿ ಆಪುಂಡ್. ನಮ್ಮ ಕೃಷ್ಣನ್ ಓ ಇನ್ ಏತ್ ಶೋಕ್ ತೋಜ್ವೇರ್ ಕೃಷ್ಣ ಅಪ್ರಿಶಿಯೇಟ್ ಮಲ್ಪುನಾಗ ಕೃಷ್ಣ ಖುಷಿ ಆಪುನಾಗ ನಮಕ್ ಆಟೋಮ್ಯಾಟಿಕಲಿ ಖುಷಿ ಆಪುಂಡ್. ಅಂಚ ಕೃಷ್ಣನ ಇಂದ್ರಿಯ ತೃಪ್ತಿ ಮಲ್ಪುನಾಗ ನಮ್ಮ ಇಂದ್ರಿಯ ತನ್ನಾತಿಗೆ ತೃಪ್ತಿ ಆಪುಂಡು. ಆಂಡ ಜನಕಲ್ ಭೌತಿಕ ಜಗತ್ತಡೆಂಚ ಅಕಲ ಇಂದ್ರಿಯ ತೃಪ್ತಿ ಮಲ್ಪರ ತೂಪೆರ್. ಅವೇನ್ ಮಲ್ಪ ಪ್ರಭುಪಾದ್ ಪನ್ಪೆರ ಅದೇ ಜೀವನದ ಅತ್ಯುನ್ನತ ಪರಿಪೂರ್ಣತೆ. ಏಪ ನಮ್ಮ ದೇವರಿಗೆ ಸೇವೆ ಮಲ್ಪ ಅವ್ ನಿಜವಾದ ಪರಿಪೂರ್ಣತೆ ಅಂತ ಮುನ್ಪ ಪನ್ಪೆರ್. ಓಕೆ, ಮುಲ್ಪ ನೆಕ್ಸ್ಟ್ ವಿದ್ಯಾರ್ಥಿಗಳಿಗೆ ಸಹಾಯ ಮಾಡುವುದು ಮತ್ತು ಶ್ರೀ ಪ್ರಭುಪಾದರ ಮನಸ್ಥಿತಿಯನ್ನು ಧ್ಯೇಯವನ್ನು ಪ್ರಶಂಸಿಸಲು ಮತ್ತು ಅರ್ಥ ಮಾಡಿಕೊಳ್ಳಲು ಇಸ್ಕಾನ್ ಸಂಸ್ಥೆಯಲ್ಲಿ ಈ ತಿಳುವಳಿಕೆಯನ್ನು ಶಾಶ್ವತಗೊಳಿಸಿಕೊಳ್ಳಬಹುದು. ಪಂಡ ನಮ್ಮ ಒಂದು ಮನಸ್ಥಿತಿ ಬೊಕ ಧ್ಯೇಯ ಪಂಡ ಮೂಡನ್ ಮಿಷನ್ ಪ್ರಭುಪಾದ್ನ ದಾದ ಉಂಡು. ಒಂದು ನಮ್ಮ ಓದುದು ಭಗವದ್ಗೀತೆ ಭಾಗವತಂ ಒಂದು ಓದುದು ನಮ್ಮ ಇಸ್ಕಾಂಡ್ ದಾದೊಂಜಿ ಪ್ರಿನ್ಸಿಪಲ್ ಉಂಡು ಅವನ್ನ ಸ್ಥಾಪನೆ ಮಾಡ್ಕೊಡು ನಮ್ಮ. ಎಂಚ ಪಂಡ ನಮ್ಮ ಇಸ್ಕಾಂಡ್ ಇತ್ತು ಕೆಲವರಿಗೆ ನಿಕಲ್ ಇಸ್ಕಾನ್ ದಾಯ ಬರ್ತೀನಿ ಇಂಜಿ ನಮ್ಮ ಚಾಂಟಿಂಗ್ ಮಲ್ಪು ಆತೆ ಗೊತ್ತಿತ್ತುಂಡ ನಿಯೋಫನ್ಸ್ ಆಂಡ ನಮ್ಮ ಶಾಸ್ತ್ರ ಅಧ್ಯಯನ ಮಲ್ತ ನಮಗ್ ಗೊತ್ತಾಂಡ ಏತೆ ಬೇಲೆ ಒಪ್ಪಾಡು ಏತೆ ಕೆಲಸ ಒಪ್ಪಾಡು. ದಿಸ್ ಇಸ್ ಸಾಧನ. ಸರ್ವಿಸ್ ಬೇತೆ ಸಾಧನ ಬೇತೆ. ಸರ್ವಿಸ್ ಪಂಡ ನಮ್ಮ ಎಕ್ಸ್ಟ್ರಾ ಕೃಷ್ಣಗೋಸ್ಕರ ದಾದ ಮಲ್ತೊಂದಿಲ್ಲ. ಸಾಧನ ಪಂಡ ಚಾಂಟಿಂಗ್, ರೀಡಿಂಗ್, ಫಾಲೋಯಿಂಗ್ 4 ರೆಗ್ಯುಲೇಟಿವ್ ಪ್ರಿನ್ಸಿಪಲ್ ಒಂದು ಮಾತ ಸಾಧನೆ ಬರ್ಕೊಂಡು ಒಂದು ಸರ್ವಿಸ್ ಅತ್ ಕೆಲವ್ ಸತಿ ಅಲ್ಪ ನಮ್ಮ ಫಾರ್ಮ್ ಬರಪನಾಗ ಡಿವೋಷನಲ್ ಸರ್ವಿಸ್ ಅಂತ ಬರ್ಕೊಂಡು ಅಲ್ಪ ನಮ್ಮ ಚಾಂಟಿಂಗ್ ಬೊಕ್ಕ ಕೀರ್ತನ್ ಬೊಕ್ಕ ರೀಡಿಂಗ್ ದಟ್ ಈಸ್ ನಾಟ್ ಸರ್ವಿಸ್. ಅವು ಸಾಧನೆ. ದಟ್ ಈಸ್ ವೆರಿ ಇಂಪಾರ್ಟೆಂಟ್. ನಿನ್ನ ವಾಯ್ಸ್ ಕೇನುಂಡ? ಹರೇ ಕೃಷ್ಣ. ಎಸ್ ಆರ್ ನೋ ಚಾಟ್ ಬಾಕ್ಸ್ ಬರೆಯಲಿ. ಓಕೆ, ಥ್ಯಾಂಕ್ ಯು. ಓಕೆ, ಇತ್ತ ಎಂಚ ಪಂಡ ಸರ್ವಿಸ್ ಬೊಕ್ಕ ಸಾಧನೆ ಎಂಚ ಪಂಡ ಡಿಫ್ರೆನ್ಸ್ ಎಂಚಿನ ಪಂಡ ಇತ್ತ ನಾನು ದಿನ ಕೃಷ್ಣ ಹರೇ ಹರೇ. ಓಕೆ, ಹರೇ ರಾಮ್ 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 ಹರೇ ಹರೇ. ಎಸ್, ಸಾಧನೆ ಪಂಡ ಯಾನ್ ಇಂತ ದಾದ ಮಲ್ತೊಂದುಲ್ಲ ಎಕ್ಸಸೈಸ್ ಆದೊಂಡು ನಮ್ಮ ದಿನೋಲ ಮಲ್ಪ ಅವು ಎಂಚ ಪಂಡ ದಿನೋಲ ನಮ್ಮ ಮಲ್ಪುನ ದಾದೊಂಡು ಅವು ಸಾಧನೆದ ಪಾರ್ಟ್. ಇತ್ತ ರೀಡಿಂಗ್ ಆವಡ್ ಚಾಂಟಿಂಗ್ ಆವಡ್ ಅವ್ ನಮ್ಮ ದಿನೋಲ ಮಲ್ಪೊಡು. ರೀಡಿಂಗ್ ಶಾಸ್ತ್ರ ಅಧ್ಯಯನ ಇಂಕ ಅವು ಮಾತ ಸರ್ವಿಸ್ ಉಂಡಿ ಓದರ ಟೈಮ್ ಇಜ್ಜಿ ಪನ್ನಾಗ ಓಕೆ ಫೈನ್. ಆಂಡ ಎನ್ನದಾದ ಒಂಜಿ ಸಾಧನೆದ ಪಾರ್ಟ್. ಇತ್ತ ನಮ್ಮ ತಿನ್ಪುನ ಮರೆಪನ ದಿನೋಲ ತಿನ್ಪನಮ್ಮ ರೈಟ್. ಆಹಾರ ಬೋರ್ಡ್ ಅವು ಒಂಜಿ ಇಜ್ಜಿಂದ ಪುಜಿ ದೇಹ ಇಂಡಿಯನ್ಸ್ ಅಂಚ ಒಂಜಿ ಬೇಗ ನಮಕ್ ಉಪವಾಸದಿಂದ ತರ ತಿರುಗುದು ಬುರುವ ಅಂಚ ಬುರುವ ಅಂಚ ಚಾಂಟಿಂಗ್ ಮಲ್ಪುಜಿಂಡ ಅವ್ ಮಲ್ಲೇಜ್, ರೀಡಿಂಗ್ ಮಲ್ಪುಜಿಂಡ ಅವ್ ಮಲ್ಲೇಜ್. ಅದಕ್ಕೋಸ್ಕರ ಎಂಚ ನಮ್ಮ ತಿನ್ಪುನ ಎಸೆನ್ಷಿಯಲ್ ಮತ್ತೆ ನಮ್ಮ ಜೀವನಗ ತಿನ್ಪುನ ಬೋರ್ಡ್ ಆಹಾರ ಬೋರ್ಡ್ ಎಸೆನ್ಷಿಯಲ್ ಅಂತ ಪನ್ಪ. ಈಟಿಂಗ್ ಇಸ್ ಎಸೆನ್ಷಿಯಲ್, ಹೆಲ್ತ್ ಇಸ್ ಎಸೆನ್ಷಿಯಲ್ ನಮ್ಮ ಪನ್ಪ. ತಿನ್ಪುನ ಆಹಾರ ವ್ಯಾಯಾಮ ಅವ್ ಮಾತ ನಮ್ಮ ಜೀವನ ಆಗ್ಬೋದು ಡೈಲಿ ಬೋರ್ಡು ಒಂದು ತಿನ್ಪುಜಿಂಡ ಒಂಜಿ ದಿನ ಉಪ್ಪರ ಸಾಧ್ಯ ಅಂದ್ ಕೆಲವರು ಪನ್ಪ. ಸಿಮಿಲರ್ಲಿ ಅಂಚನೆ ಚಾಂಟಿಂಗ್ ರೀಡಿಂಗ್ ಅವ್ ಮಾತದಾದ ಉಂಡು ಅವಲ ಎಸೆನ್ಷಿಯಲ್. ಅವು ಎಕ್ಸ್ಟ್ರಾ ಸರ್ವಿಸ್ ಅತ್ ಅವು ನಮ್ಮ ಎಸೆನ್ಷಿಯಲ್ ಸರ್ವಿಸ್ ಪಂಡ ನಮ್ಮ ಅವೇನ್ ಆದ್ ಬೇತೆದಾದ ಮಲ್ಪ ಕ್ಲೀನಿಂಗ್ ಮಲ್ಪುನ, ಕಟಿಲ್ ಮಲ್ಪುನ ದೇವರಿಗೋಸ್ಕರ, ಕುಕಿಂಗ್ ಮಲ್ಪುನ, ಶೃಂಗಾರ ಮಲ್ಪುನ ಅವ್ ಮಾತ ಎಕ್ಸ್ಟ್ರಾ ಸರ್ವಿಸಸ್ ದೇವರಿಗೆ ಮಲ್ಪುನ. ಒಂದು ದಾದೊಂದು ಚಾಂಟಿಂಗ್ ರೀಡಿಂಗ್ ಹಿಯರಿಂಗ್ ಕೇನುನ ಕ್ಲಾಸ್ಗ್ ಬತ್ ಕ್ಲಾಸ್ ಕೇನುನ ಅವು ಸಾಧನ ಅವು ಡೈಲಿ ಉಪ್ಪೊಡು ನಮ್ಮ. ಓಕೆ, ಅಂಚಾದ್ ಅವೇನ್ ನಮ್ಮ ಒಂಜಿ ಇಸ್ಕಾನ್ ಸಂಸ್ಥೆಡ್ ಸ್ಥಾಪನೆ ಮಲ್ಪೊಡು ಭಕ್ತಿ ಶಾಸ್ತ್ರನ್ ನಮ್ಮ ಕೇನೋಡು ಅರ್ಥ ಮಲ್ಪೊಡು ಖಾಲಿ ನಮ್ಮ ಕೇಂದ್ರ ಕುಲುನಾಥ ನಮಕ್ ದಾದ ಅರ್ಥ ಆತ ನಾವ್ ಬೇತಕ್ಲೆಕ್ ಪನ್ಪುನ ಅವು ಒಂದು ಕ್ಲಾಸ್ ನಮ್ಮ ಮಲ್ಪೊಡು. ಓಕೆ, ದ ಫಸ್ಟ್ ಶ್ಲೋಕ ಏರ್ ಪನ್ಪೆರ್
ಲಾಸ್ಟ್ ಹೋಯ್ ಲತಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಧರ್ಮ ಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುಸ್ತವ ಮಾಮಕ ಪಾಂಡವ ಚೈವ ಕಿಮ ಕುರ್ವತ ಸಂಜಯ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಥ್ಯಾಂಕ್ ಯು. ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುತ್ಸವ ಮಾಮಕ ಪಾಂಡವಶ್ಚೈವ ಕಿಂ ಅಕುರ್ವತ ಸಂಜಯ. ಹಾಗೆ ಧೃತರಾಷ್ಟ್ರನು ಹೇಳಿದನು, ಏ ಸಂಜಯ, ಯುದ್ಧಾಪೇಕ್ಷೆಯಿಂದ ನನ್ನ ಮಕ್ಕಳು ಮತ್ತು ಪಾಂಡವರ ಧರ್ಮಕ್ಷೇತ್ರವನ್ನು ಸೇರಿದಂದ ಏನು ಮಾಡುತ್ತಿದ್ದಾರೆ ಪಂಡ ಒಂದು ಫಸ್ಟ್ ಶ್ಲೋಕ ಇತ್ತೆ ಮುಲ್ಪ ರಡ್ ವಸ್ತುದಾದಂಡು ಅವ್ ಮುಲ್ಪ ಮೇನ್ ಇಂಪಾರ್ಟೆಂಟ್ ಓ ಪಂಡ ಫಸ್ಟ್ ಧರ್ಮಕ್ಷೇತ್ರ. ಓಕೆ, ಧಾರ್ಮಿಕ ಬೊಕ್ಕ ಕ್ಷೇತ್ರ. ಫಸ್ಟ್ ನಮ್ಮ ತೂಪುನ ಒಂದು ಭಗವದ್ಗೀತದ ಫಸ್ಟ್ ಶ್ಲೋಕಡ್ ಫಸ್ಟ್ ವರ್ಡ್ ನಮ್ಮ ಒಂದು ನಾದೊಂಡು ಅವಂತೂ ಒಂದು ಲೈನ್ ಚಪಣ್ಣ ಧರ್ಮ ಕ್ಷೇತ್ರ, ಧರ್ಮ ಬೊಕ್ಕ ಕ್ಷೇತ್ರ. ಓಕೆ, ಧರ್ಮ ಕ್ಷೇತ್ರ ಆದ ಕುರುಕ್ಷೇತ್ರ. ಒಂದು ಕುರುಕ್ಷೇತ್ರದಾದೊಂಡು ಅವು ನಾರ್ಮಲ್ ಜಾಗ ಅಂದ್ರೆ ಬಂದು ಅಲ್ಪ ಅಶ್ವಮೇಧ ಯಾಗ ಮಾತ ಆಪುಂಡು ಮಸ್ತ್ ಉಂದಾಪುಂಡು. ಇನ್ನಿಲ್ಲ ಹರಿಯಾಣ ಕೊಂಡ ಅಂಚಿ ನಾರ್ತ್ ಸೈಡ್ ಕೊಂಡ ಕುರುಕ್ಷೇತ್ರ ಪಂಪಿನ ಒಂಜಿ ಜಾಗ ಉಂಡು. ಅವು ಎಕ್ಸಾಕ್ಟ್ ಪ್ಲೇಸ್ ಒಲ್ಪ ಯುದ್ಧ ಆತಿನ. ಓಕೆ, ಅನಾಲಜಿ ಸಾದೃಶ್ಯ ಮುಲ್ಪ ಕೊರ್ಪೇರೆ. ಎಸ್, ಓದಿಲ್ಲ ಮಾತಾಜಿ. ಸೆಕೆಂಡ್ ಒನ್ ಮಾತಾಜಿ. ಹರೇ ಕೃಷ್ಣ. ದೃಷ್ಟಾತು ಪಾಂಡವಾನೇಕಂ ಸಂಜಯ ಉವಾಚ ದೃಷ್ಟಾತು ಅದ್ ಮಾತಾಜಿ ಒಂದು ಸ್ಕ್ರೀನ್ ಇಡ್ ತೋಜುಂಡೇರ ಈಗ ಅವೇನ್ ಓದೋಡು ಫಸ್ಟ್. ಹರೇ ಕೃಷ್ಣ ಮಾತಾಜಿ. ಧರ್ಮಕ್ಷೇತ್ರ ಸಾದೃಶ್ಯ ಕುರುಕ್ಷೇತ್ರ ಒಂದು ಧರ್ಮಕ್ಷೇತ್ರವಾಗಿತ್ತು. ಅಲ್ಲಿ ಭತ್ತದ ಗದ್ದೆಯಲ್ಲಿ ಕಳೆಯನ್ನು ಕಿತ್ತೆಸೆಯುವ ಹಾಗೆ ದುರ್ಯೋಧನಂತಹ ಅನಗತ್ಯವಾದ ಸಸ್ಯಗಳನ್ನು ಪ್ರಭು ಕಿತ್ತೆಸೆಯುತ್ತಾನೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಥ್ಯಾಂಕ್ ಯು. ಓಕೆ, ಸಾದೃಶ್ಯ ಒಂದು ಮಾತ ನೆನಪುದಿಯೋಡು ನಿಖಿಲ ಪುಸ್ತಕ ಇತ್ತನ್ನ ಬರೆದಿಲ್ಲ. ಓಕೆ, ಅನಾಲಜಿ ಪಂಡ ಸಾದೃಶ್ಯ ಒಂದು ಮಾತ ನೆನಪಿಪ್ಪೋಡು ನಮ್ಮ ಬೇತಕ್ಲೆ ಪನ್ನಾಗ ಒಂದು ಈಸಿ ಆಪುಂಡು. ಒಂಜಿ ಟಾಪಿಕ್ ನಮ ಕೊಂಡ ಅವೇನ್ ಎಂಚ ನಮ್ಮ ಎಕ್ಸ್ಪ್ಲೇನ್ ಮಲ್ಪ ಅವು ಪ್ರಭುಪಾದ್ನ ಭಾವಾರ್ಥ ಮಾತ ಉಂಟು. ಅದಕ್ಕೋಸ್ಕರ ನಮ್ಮ ಭಾವಾರ್ಥ ಓದುದು ಬರೋಡ್ ಕ್ಲಾಸ್ ಬಂದಾಗ. ಓಕೆ, ಅದಕ್ಕೋಸ್ಕರ ನಮ್ಮ ಕರೆಕ್ಟ್ ಆದ ಅಟ್ಲೀಸ್ಟ್ ಶ್ಲೋಕದ ಅರ್ಥನ್ ಸಮಾದು ಓದುದು ಬರೋಡ್. ನಮ್ಮ ಕುರುಕ್ಷೇತ್ರ ಎಂದು ಧರ್ಮಕ್ಷೇತ್ರೆಯನ್ನು ಕ್ಷೇತ್ರವಾಗಿದೆ. ಕುರುಕ್ಷೇತ್ರ ಒಂದು ಧರ್ಮಕ್ಷೇತ್ರವಾಗಿದೆ ಪಂಡ. ಕುರುಕ್ಷೇತ್ರ ಪಂಡ ಒಂಜಿ ಧರ್ಮದ ಕ್ಷೇತ್ರ ಅಂತ ಪನ್ನೊಂದುಲ್ಲೇರ್. ಅದಕ್ಕೋಸ್ಕರ ಪ್ರಭುಪಾದ್ ಮುಲ್ಪ ಒಂಜಿ ಸಾದೃಶ್ಯ ಕೊರ್ಪೇರ್. ಎಂಚ ಪಂಡ ಒಂಜಿ ಗದ್ದೆಡ್ ನಮ್ಮದಾದ ಮಲ್ಪ ಪ್ಯಾಡಿ ಫೀಲ್ಡ್ ಅತೆ ರೈಸ್ ಭತ್ತ ಮಾತ ಉಪ್ಪುಂಡು. ಅಪ್ಪಗ ನಮ್ಮ ಅವು ಖಾಲಿ ನಮ್ಮ ಮೇಂಟೈನ್ ಮಲ್ಪೊಡಂಡ ಅಲ್ಪ ಎಲ್ಲಿ ಎಲ್ಲಿಯ ಬೊಡ್ಚಾಂದಿನ ಮಾತ ಎಲ್ಲಿ ಎಲ್ಲಿಯ ಗಿಡ ಮರ ಅವ್ ಮಾತ ಒಪ್ಪುಂಡು ಎಲ್ಲಿ ಎಲ್ಲಿಯ ಅವನ್ ಮಾತ ನಮ್ಮ ದೆತ್ತು ದಕ್ಕುವ ರೈಟ್ ದಾದ ಹಾಕೊಂಡು ವೀಡ್ಸ್ ಮಾತ ಬತ್ತಂಡ ಅಲ್ಪ ನಮ್ಮ ಭತ್ತ ದಾದ ಒಲ್ಪ ಭತ್ತ ಒಂದುಂಡು ಅಲ್ಪ ಒಂದ್ ಕಾಟ್ ಗಿಡ ಅಂತ ಪನ್ಪ ಅವ್ ಮಾತ ಆಪರ ಸ್ಟಾರ್ಟ್ ಹಾಕೊಂಡು ಅವೇನ್ ನಮ್ಮ ದಾದ ಅವೆನ್ ದೆತ್ತು ದಕ್ಕುವ ರೈಟ್. ಅವೇನ್ ದೀಪೂಜ ಅಲ್ಪ ಮದೆದ್ ದಕ್ಕುವ ಅಂಚನೆ ಕೃಷ್ಣ ಒಂಜಿ ರೈತಗೆ ಆರ ಪಾಂಡವ ಎಡ್ಡೆ ಜನಕ್ ಲಿಪ್ಪುನ ಜಾಗೆಡ್ ಒಂದು ಕೌರವ ಇಂಚ ಕಾಟ್ ಗಿಡತ್ತ ಲೆಕ್ಕ ಪಾಯ್ಸನಸ್ ಅಕ್ಲೇನ್ ಕೃಷ್ಣದಾದ ಮಲ್ಪ ಫಿಲ್ಟರ್ ಮಲ್ತ ಗೆತ್ ಪಿದಾಯ್ ಪಾಡ್ವೇರ್ ರೈಟ್. ಸ್ವಲ್ಪ ಡಿವೋಟೀಸ್ ಉಪ್ಪೇರ್ ಅಲ್ಪ ಇಂಚಿನ ದುರ್ಯೋಧನಕ್ಕ ಜನಕ್ ಲಿತ್ತಂಡ ಕೃಷ್ಣ ದೆಕ್ ದಕ್ಕುವರ್ಗೆ ಅಕ್ಲೇನ್ ಅಂಚೆ ಐಕೋಸ್ಕರ ಮುಲ್ಪ ಕೃಷ್ಣ ನಮಕ್ ಕರೆಕ್ಟ್ ಆದ ತೋಚ್ಪೊಂದಿಲ್ಲ. ಪಾಂಡವ ನಕಲ್ ಡಿವೋಟೀಸ್ ನಕಲ್ ಏತೊಂಜಿ ಭಗವಂತನ ಸೇವೆ ಮಲ್ತೊಂದಿಲ್ಲೇರ್. ಐಕೋಸ್ಕರ ಭಗವಂತನ ಸೇವೆ ಅಡ್ಡಿ ಆಂಡ ಭಗವಂತ ಇತ್ತೆ ದುರ್ಯೋಧನ ದಾದ ಮಲ್ತೊಂದಿಲ್ಲೇರ್ ಎಡ್ಡೆ ಮಲ್ತ ಯುಧಿಷ್ಠಿರಾಗ ಕೊರೋಲಿತ್ತ ಮತ್ತೆ ಆಂಡ ಧೃತರಾಷ್ಟ್ರ ಕೊರ್ರೆ ಇತ್ತಜಿ ದುರ್ಯೋಧನ ಯುದ್ಧಕ್ ಬತ್ತೆ ಕೃಷ್ಣ ಮಸ್ತ್ ಡಿಸ್ಟರ್ಬ್ ಆಂಡ್ ಅಯ್ಯೋ ಈತ್ ಮಾತ ಎಡ್ಡೆ ಮಲ್ತೇನ ಡ್ಯೂಟೀಸ್ ಏನ ಸೇವೆ ಮಲ್ತೊಂದಿತ್ತೇರೆ ಇತ್ತೆ ಅಕ್ಕಲೇಗ್ಲ ಸೇವೆ ಮಲ್ಪೆರೆ ಬುಡೊಂದಿಜ್ಜ ಈ ಪಂದ್ ದುರ್ಯೋಧನನ ಕ್ಲೇನ್ ದೆತ್ತುನ್ ದಾಕುವೆರ್. ಎಂಚ ನಮ್ಮ ರೈಸ್ ಫೀಲ್ಡ್
ಬೊಡ್ಚಾನ್ನ ಕಾಟ್ ಒಂದು ಮಾತ ಗಿಡ ಮಾತು ಪುಣ ಇಂಚ ದಕ್ಕುವನ ಅಂಚನೆ ಕೃಷ್ಣ ದುರ್ಯೋಧನನಂಚಿನ ಜನಕ್ಲೆನ್ ಕೌರವನಕ್ಲೆನ ದೆತ್ ದಕ್ಕುವೆರ್ ಕಿತ್ತು ಎಸೆಯುತ್ತಾರೆ. ಆಮೇಲೆ ಮುಲ್ಪ ಒಂದೊಂಜಿ ಸಾದೃಶ್ಯ ನಮಕ್ ಫಸ್ಟ್ ಶ್ಲೋಕನ್ ಅರ್ಥ ಮಲ್ಪರ ಒಂಜಿ ಸಾದೃಶ್ಯ ಮುಲ್ಪ ಪ್ರಭುಪಾದ್ ಕೊಡ್ತಾರೆ. ಓಕೆ, ಒಂದೇ ನೀರಂಡಲ್ಲ ಓದುವೆರ ಹ್ಯಾಂಡ್ ರೈಸ್ ಮಲ್ಪುಲೆ. ಬೇತೆ ಹೊಸ ಜನ ಸವಿತಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಡ್ತೆ. ದುರ್ಯೋಧನನ ರಾಜನೀತಿ. ದ್ರೋಣಾಚಾರ್ಯರಿಗೆ ತಿಳಿದಿತ್ತು, ದ್ರುಪದ ಮಹಾರಾಜ ತನ್ನ ಮಗನನ್ನು ಪಡೆದಿದ್ದಾನೆ. ಭವಿಷ್ಯದಲ್ಲಿ ಅವನು ನನ್ನನ್ನು ಕೊಲ್ಲುತ್ತಾನೆ. ಆದರೂ ಅವನನ್ನು ಶಿಷ್ಯನನ್ನಾಗಿಸಿಕೊಂಡನು. ಸೇನೆ ಕಲೆಯನ್ನು ಕಲಿಸಿಕೊಡಲು ಕೇಳಿದಾಗ ಅವನು ಆಯಿತು ಎಂದು ಒಪ್ಪಿಕೊಂಡನು. ಇದರರ್ಥ ಬ್ರಾಹ್ಮಣರು ಎಷ್ಟು ಉದಾರಿಗಳಾಗಿದ್ದರು. ನನ್ನ ಶಿಷ್ಯನಾಗಿ ಬರುವುದು ಪರವಾಗಿಲ್ಲ, ಅವನು ಭವಿಷ್ಯದಲ್ಲಿ ನನ್ನನ್ನು ಕೊಲ್ಲುತ್ತಾನೆ, ಅದು ಪರವಾಗಿಲ್ಲ. ಆದರೆ ನಾನು ಬ್ರಾಹ್ಮಣನಾಗಿ ಅವನಿಗೆ ಬೋಧನೆಯನ್ನು ಕೊಡಲೇಬೇಕು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಎಸ್ ಇತ್ತ ಓಕೆ ನಿಖಿಲ್ ಪನ್ಲೆ ದಾಯಿಗ್ ಒಂಜಿ ದುರ್ಯೋಧನನ್ ಪಾಲಿಟಿಷಿಯನ್ ಅಂದ ಮುಲ್ಪ ದಾಯಪ್ಪ ನೋಡು. ಆಯೆ ಏರ್ ಮಾತ ಓದುದು ಬೈದರ್ ಅಕ್ಲೆ ಗೊತ್ತಾಪುಂಡು. ಏರ್ ಮಾತ ಒಂಜಿ ಮುಲ್ಪ ತೂಲೆ ಭಗವದ್ಗೀತೆಡ್ ದುರ್ಯೋಧನ ಒಂಜಿ ಪಾಲಿಟಿಷಿಯನ್ ಲೆಕ್ಕ ಕೆಲಸ ಮಲ್ತೊಂದುಲ್ಲೆರ್. ಎಸ್ ದಾಯೆಗ್ ಅಂದೇರಂಡಲ್ಲ ಕೆಲವು ಮಾತ ಇನ್ಸಿಡೆಂಟ್ಸ್ ಉಂಡು. ದುರ್ಯೋಧನ ಭಗವದ್ಗೀತೆಡ್ ಫಸ್ಟ್ ಚಾಪ್ಟರ್ ದುರ್ಯೋಧನ ಕೊರ್ಪೆರ್. ಆರ್ ಪನ್ಪುನ ಒಂಜಿ ಸ್ಟೈಲ್ ಉಪ್ಪಾಡು ಅದಾದ ಒಂಜಿ ಪನ್ನೊಂದುಲ್ಲೆರ್ ಐತಡ್ದು ನಿಕ್ಲೆಗ್ ದಾಯೆಗ್ ಒಂಜಿ ಫೀಲಿಂಗ್ ಬರ್ಪುಂಡು ದುರ್ಯೋಧನ ಒಂಜಿ ಪಾಲಿಟಿಷಿಯನ್ ಲೆಕ್ಕ ಮಲ್ತೊಂದುಲ್ಲೆರ್, ಡುಪ್ಲಿಸಿಟ್. ಎಸ್ ಆಶಾ ಮಾತಾಜಿ. ಕಂಪೇರ್ ಮನ್ಪೇರು ಸೈನ್ಯದ ನೆಟ್ ಪಾಂಡವರ್ ನೆಟ್ ಏರೇರು ಉಳ್ಳೇರು ಒಂದು ಕಂಪೇರ್ ಮಾಡ್ತಾರೆ. ಓಕೆ, ಎಸ್ ವೆರಿ ಗುಡ್. ಬೊಕ್ಕ ಬೇತೆ ಎಸ್ ಮಾತಾಡ್ಲ ವಿಡಿಯೋ ಆನ್ ಮಾಡ್ಕೊಡು. ಎಲ್ಲಾರು ಅಟ್ಟಿಲ್ಕೊಂಡ್ ಮೊಬೈಲ್ ಮುಲ್ಪತಿ ಅಟ್ಟಿಲ್ ಕೊಟ್ಟಿಡ್ದ ಅದಂಡೆಲ್ಲ ಮಲ್ತೊಂದು ಇಂಕ ಕುಲೊಂದು ಓದೋಡು ಮುಲ್ಪ. ಓಕೆ, ಐಕೋಸ್ಕರ ಭಕ್ತಿ ಶಾಸ್ತ್ರಿ ನಮ್ಮ ನಾರ್ಮಲ್ ಕ್ಲಾಸ್ ಲೆಕ್ಕ ಆತು. ಓಕೆ, ಎಸ್ ಇಂಕ 5 ಜನ ಸೀರಿಯಸ್ ಇತ್ತಂಡಲ್ಲ ಯಾವಕ್ಲೇಗ್ಲೆ ಅನ್ ಕಲ್ಪವೆ. 10 ಜನ ಬತ್ ಸೀರಿಯಸ್ ಇಜ್ಜಿನ ಇಂಕ ಅಂಚಿನ ಜನಕ್ಕೆ ಸೀರಿಯಸ್ ಉಪ್ಪು ಕರೆಕ್ಟ್ ಆಯ್ತು. ಓಕೆ, ಎಸ್ ಎಸ್ ಒಂಜಿ ಕಂಪ್ಯಾರಿಸನ್ ಮಲ್ತಾರ. ಬೇತೆ ಇತ್ತ ಯಾರು ದ್ರುಪದ ಪುತ್ರೇಣ ಅಂತ ಪನ್ಪೇರ್ ಅಲ್ಪ ಅಂಚ ದಾಯಿಗ್ ಪನ್ಪೇರ್ ದ್ರುಪದ ಪುತ್ರೇಣ. ಆ ಡೈರೆಕ್ಟ್ ಆದ ಅಶ್ವತ್ಥಾಮ ಒಂದು ಸಾರಿ ದೃಷ್ಟದ್ಯುಮ್ನ ಅಂತ ಪನೋಲಿತ್ತಂಡತೆ. ದ್ರುಪದ ಪುತ್ರೇಣ ಅಂದ ದಾಯಿ ಪಂತೀನಿ ಯಾರು. ಎಸ್ ಹರೇ ಕೃಷ್ಣ ಮಾತಾಜಿ. ಪಾಂಡವರನ ಒಂದು ಆದಿತ್ಯರು ಸೇನಾಧಿಪತಿ ಆದಿತ್ಯರು ದೃಷ್ಟದ್ಯುಮ್ನ. ಅಕ್ಕಲ್ ಡೈರೆಕ್ಟ್ ಆದ್ ಪನೋಲಿತ್ತಂಡಲ್ಲ ದೃಷ್ಟದ್ಯುಮ್ನ ಅಂದ್ ಅಂಡ್ ಆರ್ ಡೈರೆಕ್ಟ್ ಪನ್ಪುಜೇರ್ ಆರ್ ಪನ್ಪೇರ್ ದ್ರುಪದ ಪುತ್ರೇಣ ದ್ರುಪದನ್ನ ಮಗೆ ಅಂದ್ ಪನ್ಪೇರ್ ದ್ರೋಣಾಚಾರ್ಯಡ ಏರ್ ಪನ್ಪೇರ್. ಎಸ್ ಮಮತಾ ಮಾತಾಜಿ. ದ್ರೋಣಾಚಾರ್ಯರಿಗ್ಲ ದ್ರುಪದಗ್ಲ ದುಂಬು ವೈರ ಆದಿತ್ಯರದು ಅಂಚ. ವೈರಿ ಆದಿತ್ಯರ್. ಗುಡ್, ಐಕೋಸ್ಕರ. ಓಕೆ, ಥ್ಯಾಂಕ್ ಯು. ಇತ್ತೆ ಒಂದು ಒಂಜಿ ನನ್ ಕೂಡ ಅವರ ಶೇರ್ ಮಲ್ಪ ನಿಕ್ಲೆಗ್ ಮಾತಾ ಐಕೋಸ್ಕರ ನಾನು ಸ್ಟಾಪ್ ಶೇರ್ ಮಾಡಿದೀನಿ. ತೂರ್ ಎತ್ತು ಜನ ಆಂದಿತ್ತಾರ. ದ್ರೋಣಾಚಾರ್ಯ ಇತ್ತೆ ತೂಲೆ ಮುಲ್ಪ ಮೂಜಿನೆತ್ತ ಶ್ಲೋಕ ಹಿಡ್ದು ಪತಂಜನೆ ಶ್ಲೋಕ ಮುಟ್ಟ ದ್ರುಪದ ದುರ್ಯೋಧನ ಆರ್ನ ಒಂಜಿ ಪಾತೆರ್ನ ಸ್ಟೈಲ್ ಎಕ್ಸಾಕ್ಟ್ ಒಂಜಿ ಇತ್ತದ ಪೊಲಿಟಿಷಿಯನ್ ಲೆಕ್ಕ ಒಪ್ಕೊಂಡು ಎಂಚ ಪಂಡ ಒಂಜಿ ಯಾರ್ ಪಂಪೇರ್ ದ್ರೋಣಾಚಾರ್ಯರಿಗೆ ತಿಳಿದಿತ್ತು. ದ್ರೋಣಾಚಾರ್ಯ ಗೊತ್ತಿತ್ತು ಆಲ್ರೆಡಿ ದ್ರುಪದ ಮಹಾರಾಜ ತನ್ನ ಮಗನನ್ನು ಪಡೆದಿದ್ದಾನೆ. ಓಕೆ, ದ್ರುಪದ ಬೊಕ್ಕ ದ್ರೋಣಾಚಾರ್ಯ ವೈರಿ ಪಂಡ ಒಂಜಿ ಜನಕ್ ನೆನಜಿದ ದೂರ ಆಪುಜಿ. ಫಸ್ಟ್ ಎಡ್ಡೆ ಬೆಸ್ಟ್ ಫ್ರೆಂಡ್ಸ್ ಇತ್ತೇರ್ ಗುರುಕುಲಡು. ಬೊಕ್ಕದಾದ ಒಂಜಿ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಇಂಚಿನ ವೈರಿ ಆಯರ್ ಪಂಡ ಒಂಜಿ ಜನಕ್ ತುಂಡ ನೆನಜಿನ ಕಾವುಂದಿತ್ತಿಜ್ ಪಂಡ ಕೆರ್ರೆ ರೆಡಿ ಇತ್ತೇರ್. ಇತರ ದ್ರೋಣಾಚಾರ್ಯ ಆರ್ ಬ್ರಾಹ್ಮಣ ಆರ್ದಾದ ಮಲ್ಪುಜಾರ ಅಂದ್ರೆ ದ್ರುಪದ ಕ್ಷತ್ರಿಯ. ಐದು ಅಪಮಾನ ಮತ್ತು ಸೈಸರ ಆಪುಜಿ. ಅಪಗ ದ್ರುಪದ
ಮಹಾರಾಜ್ ಅರೆ ಗೊತ್ತಿತ್ತಂಡ ಆರೊಂಜಿ ಮಗನ್ ಯಜ್ಞ ಮಲ್ತ್ ಪುತ್ರ ಕಾಮಿಸ್ಟ್ ಯಜ್ಞ ಮಲ್ತ್ ಮಗನ್ ಆರ್ಗೆ ತಂದೇರ್ ಐತ ದುಂಬು ದ್ರೌಪದಿ ಬತ್ತಿತ್ತೇರ್ ಐತ ನೆಕ್ಸ್ಟ್ ದೃಷ್ಟದ್ಯುಮ್ನ ರಡ್ಡ್ ಜೋಕುಲ್ ಇತ್ತ ಒಂಜಿ ಅಂಬ ಮತ್ತೆ ಬತ್ತಿತ್ತಲ್ಲ ಇತ್ತ ದೃಷ್ಟದ್ಯುಮ್ನ ದಾದಂಡು ಅವನು ನನ್ನನ್ನು ಕೊಲ್ಲುತ್ತಾನೆ. ಇತ್ತ ದ್ರೋಣಾಚಾರ್ಯ ಗೊತ್ತಿತ್ತು ದೃಷ್ಟದ್ಯುಮ್ನ ಎನ್ನನ್ನೇ ಕೆರ್ಪೆರೆ 6 ಜನ್ಮಗೆತ್ತನು ಅಂದು. ಆದರೂ ಅವನನ್ನು ಶಿಷ್ಯನಾಗಿಸಿಕೊಂಡನು. ಸೇನೆ ಕಲೆಯನ್ನು ತಿಳಿಸಿ ಕೊಡಲು ಕೇಳಿದಾಗ ಅವನು ಆಯಿತು ಓಕೆ ಅಂತ ಪಂಡೆ. ಇತ್ತ ದ್ರೋಣಾಚಾರ್ಯ ಆರುಂಜಿ ಎಡ್ಡೆ ಟೀಚರ್ ಅಂತ ಹಚ್ಕೊಂಡಿಲ್ಲ. ಈರ್ನ ಒಂಜಿ ಎನಿಮಿ ಬತ್ತು ಕೇಂಡಲ್ಲ ಇಂಕ ಕಲ್ಪಾದು ಕೊರ್ಪರ ಅಂತ ಆಂಡಲ ಆಲ್ಕ ಅಲ್ಪಾದು ಕೊರಿಯರ್. ನಮ್ಮ ಎರಂಡಲ ವೈರಿ ಬತ್ತು ಕೇನಾಗ ಈರೆಂಟುಂದು ಕಲ್ಪಾದು ಕೊರ್ಪರ ಅಂದ್ ಎನ್ವಿಯಸ್ನೆಸ್ ಇಂಕಾ ಪೂಜ ಮಾತ ಆಂಡ ಇತ್ತ ದ್ರೋಣಾಚಾರ್ಯನ ಒಂಜಿ ಪರಿಸ್ಥಿತಿ ತುಲ್ಲೆ ಅರೆ ಕೆರ್ರೆ ಅಂದ್ ಬರ್ಪಿನ ಒಂಜಿ ಜನ ಕೆರ್ರೆ ಅಂದೇ ಪುಟ್ಟದಿನ ಅವ್ ಜನ ದೃಷ್ಟದಿಮ್ನ ಎಲ್ಲಿ ಒಪ್ಪುನಾಗ ದ್ರೋಣಾಚಾರ್ಯಡ ಬತ್ತು ಕೇನ್ವೇರ್ ಈರಿಯನ್ನ ಗುರು ಆಪರ ಅಂದ್ ಕೇನ್ನಾಗ ಎಸ್ ಅಂದ್ ಪಂಪೇರಾರ್. ಐತ ಬೊಕ್ಕ ಒಂಜಿ ಬ್ರಾಹ್ಮಣರು ಎಷ್ಟು ಉದಾರಿಗಳಾಗಿದ್ದರು. ಏತೊಂಜಿ ಉದಾರಿ ಆದಿತ್ತರು ಬ್ರಾಹ್ಮಣ ಆಂಡಲ ಎಸ್ ಅಂದ್ ಪಂಡೇರ್ ಅರೆನೆ ಕೆರ್ರೆ ಬರೊಂದಿತ್ತಾಯಿ. ಅವನು ನನ್ನ ಶಿಷ್ಯನಾಗಿ ಬರುವುದು ಪರವಾಗಿಲ್ಲ ಓಕೆ ಒಂಜಿಯನ್ನ ಶಿಷ್ಯ ಆದ ಬರ್ಪ ಮಲ್ಲೇಜಿ ಅವನು ಭವಿಷ್ಯದಲ್ಲಿ ನನ್ನನ್ನು ಕೊಲ್ಲುತ್ತಾನೆ. ಆಲ್ರೆಡಿ ಗೊತ್ತಿತ್ತು ಡೆಫಿನೆಟ್ ಆದ ದ್ರೋಣಾಚಾರ್ಯ ಗೊತ್ತಿತ್ತು. ಇತ್ತೆ ನಮಗ್ ಗೊತ್ತಾಂಡ ಎನ್ನ ಸೈಡ್ ದಿತ್ತಿನ ಜನ ಎಲ್ಲೆ ಬತ್ತಿಯ ನನ್ ಕೆರ್ಪುಂಡು ಅಂದ್ರೆ ನಮಗ್ ಆಲ್ರೆಡಿ ಗೊತ್ತಿತ್ತಂಡ ನಮ್ಮ ಬಿಹೇವಿಯರ್ ಏನ್ ಚೊಪ್ಪುಂಡು ಜಸ್ಟ್ ಇಮ್ಯಾಜಿನ್ ಮಾಡ್ತೋಲ್ಲ ನಮ್ಮ ಬಿಹೇವಿಯರ್ ಏನ್ ಚೊಪ್ಪುಂಡು ಅವೇ ದ್ರೋಣಾಚಾರ್ಯಗೆ ಎತ್ತೋ ಸಮಯದಿಂಚಾರೆ ಗೊತ್ತಿತ್ತಂಡು ಒಂದು ಜನ ದುಂಬು ಪೋದು ಏನನ್ ಕೆರ್ಪೆ ಗೊತ್ತಿತ್ತಂಡಲ ಆಯನ್ ಕಲ್ಪಾದ ಕೊರಿಯರ್ ಅವು ಬ್ರಾಹ್ಮಣ ಪಂಡ ಸುಖ ದುಃಖ ಅವ್ ಮಾತ ಅಕ್ಲೆಗ್ ಒಂಜೆ ಲೆಕ್ಕ ತೋಜುಂಡು ಪಂಡ ಮಲ್ಲೇಜ್ ಅಕ್ಲೆಗ್ ಆಲ್ರೆಡಿ ಗೊತ್ತುಂಡು ಆತ್ಮ ಬೊಕ್ಕ ಒಂಜಿ ಶರೀರ ಬೇತೆ ಬೇತೆ ಅಂದ್ ಮಾತ. ಆದರೆ ನಾನು ಬ್ರಾಹ್ಮಣನಾಗಿ ಅವನಿಗೆ ಬೋಧನೆಯನ್ನು ಕೊಡಲೇಬೇಕು. ಮುಲ್ಪ ನನ್ನನ್ನು ಕೊಲ್ಲುತ್ತಾನೆ ಅದು ಪರವಾಗಿಲ್ಲ ಆದರೆ ನಾನು ಬ್ರಾಹ್ಮಣ ಉದ್ದೇಶ ಪಂಡ ಪಠನ ಪಾಠನ್ ಯಜನ್ ಯಾಜನ ಪಠನ ಪಾಠನ ಪಂಡ ಕಲ್ಪುನ ಬೊಕ ಬೇತಕ್ಲೆ ಕಲ್ಪಾವ್ನ. ನಮ್ಮ ಇಸ್ಕಾನ್ ಸಂಸ್ಥೆದಾದ ಉಂಡು ಅವು ಉಂದೇನ್ ಮಲ್ತೊಂದು ಒಂಜಿ ಬ್ರಾಹ್ಮಣ ನಮ್ಮ ಅಧ್ಯಯನ ಮಲ್ಪೊಡು ನಮ್ಮ ಕುಲ್ಲುದು ಓದೋಡು ಪುಸ್ತಕನ್ ಮಾತ ಸರ್ವಿಸ್ ಉಂಡು ಓಕೆ ಫೈನ್ ಆಂಡ ಎನ್ನ ಫಸ್ಟ್ ಕಾರ್ಯ ಎಂಚಿನ ದೇವೆರೆಗ್ ಬೊಕ ಎನ್ನ ಡೈರೆಕ್ಟ್ ಕನೆಕ್ಟ್ ಮಲ್ಪುನವು ಶಾಸ್ತ್ರ ಅಧ್ಯಯನ ಮಲ್ಪೊಡು. 1 ಗಂಟೆ ದಿನತ್ ಪ್ರಭುಪಾದ್ ನೊಟ್ಟು ಟೈಮ್ ಸ್ಪೆಂಡ್ ಮಲ್ಪುಲೆ ಒಂಜಿ ದಿನಟ್ 1 ಗಂಟೆ ಇಜ್ಜಿನ ಅಟ್ಲೀಸ್ಟ್ 15 ಮಿನಿಟ್ಸ್ ದಾದೊಂಡು ಪ್ರಭುಪಾದ್ ನೊಟ್ಟಿಗೂ ಕುಲ್ಲುದು ಓದುಲೆ. ಪಂಡ ಪ್ರಭುಪಾದ್ ಭಾವಾರ್ಥ ಬರತಾರ ಅವನ್ ಓದುಲೆ ಒಂಜಿ ಭಾವಾರ್ಥ ಓದುಲೆ ದಿನಕ್. ಅವು ಓದುದಾಯಿ ಬೊಕ್ಕ ಅವು ಬೇತಕ್ಲೆಗ್ ಪನ್ಲೆ ಎಲ್ಲಾಡಿ ಏರಾಂಡಲ ರೆಡಿ ಇತ್ತ ಅಕ್ಲೆ ಪನ್ಲೆ ಇಜಿನ ಫ್ರೆಂಡ್ಸ್ ಕಾಲ್ ಮಲ್ತ ನಮ್ಮ ಏತೋ ಒಂಜಿ ಫ್ರೆಂಡ್ಸ್ ಉಲ್ಲ ಕಮ್ಯುನಿಟಿ ಡೇ ಏತ ಜನ ಫ್ರೆಂಡ್ಸ್ ಉಲ್ಲ ನಮ್ಮ ಮತ್ತೆ ಮಾತಾಜಿ ನಕ್ಲ್ ನೊಟ್ಟು ನಾವ್ ಪಾತೆರ್ವ ಬೇತೆ ಬೇತೆ ವಿಷಯ ಪಾತೆರ್ವ ಅವೇನ್ ಮಾತ ಬುಡ್ಲೆ ಅವು ಮಾತ ನಿಕಲ್ನ ಸೈಪುನ ಟೈಮಿಗೆ ಅವು ಮಾತ ವಿಷಯ ನಮಕ್ ಹೆಲ್ಪ್ ಆಪುನ ಕೃಷ್ಣ ಪ್ರಭುಪಾದ್ ಲಾಸ್ಟ್ ಮೂಮೆಂಟ್ ಐಕೋಸ್ಕರ ಬೇತಕ್ಲ್ನ ವಿಷಯ ಬುಡ್ದು ನಮ್ಮ ಇನಿ ದಾದ ಕಲ್ತೆಯಾನ ಇನಿ ಪ್ರಭುಪಾದ್ ಉಂಚ ಪಂಡೆರ್ಗೆ ಕಾಲ್ ಮತ್ ಪನ್ಲೆ 4 ಜನ ಅಕ್ಲೆಗ್ ಏರೇಗ್ ಪನ್ಪರ್ ಅಕ್ಲೆಗ್ಲ ಇಂಟ್ರೆಸ್ಟ್ ಬರ್ಕೊಂಡು ಎಲ್ಲೆಡ್ದ ಅಕ್ಕಲ್ಲ ಕುಲೊಂದು ಓದುವೇರ್ ಇಂಚ ಮಲ್ತಂದ್ರೆ ದಿಸ್ ಇಸ್ ವೆರಿ ನೈಸ್ ಕಮ್ಯುನಿಟಿ. ಎಡ್ಡೆ ಒಂಜಿ ನಮ್ಮ ದಾದ ಓದುದ ಮೂಜಿನೆತ್ತ ವಿಷಯ ಬುಡ್ಲೆ ನಮ್ಮ ಕೃಷ್ಣ ಬೊಕ್ಕ ಕೃಷ್ಣನ ಮಿಡಲ್ ದಾದ ಒಂಜಿ ಸಂಭಾಷಣೆ ಅಂಡ್ ಪುಸ್ತಕ ಓದುದು ಬೇತೆಕ್ಲೆ ಪನ್ನೋಡು ಪ್ರೀಚಿಂಗ್ ಮಲ್ಪು ಪಠನ್ ಪಾಠನ್ ಅವೇ ಬ್ರಾಹ್ಮಣನ ಒಂಜಿ ಕ್ವಾಲಿಟಿ. ಓಕೆ ಒಂಜಿ ರಾಜನೀತಿ ಅದೊಂದು ಪೊಲಿಟಿಕ್ ದುರ್ಯೋಧನನ ಅವ್ ಮುಲ್ಪ ಪನ್ಪುಂಡು. ಥರ್ಡ್ ಎಂಚ ಪಂಡ ದೃಪದ ಪುತ್ರೇಣ ತವ ಶಿಷ್ಯೇಣ ಧೀಮತ ಡೈರೆಕ್ಟ್ ದೃಷ್ಟದ್ಯುಮ್ನ ತವ ಶಿಷ್ಯನ ಅಂತ ಪನ್ಪುಜೆ ಆಯ್ ದೃಪದ ಪುತ್ರೇಣ ದಾಯಗ ಒಂದೊಂಜಿ ಒಂದು ಒಕ್ಕ ಅರ್ಜುನನ ದಿವ್ಯ ಆಯುಧಗಳು ಮತ್ತು ಭೀಮನ ಪ್ರತಿಜ್ಞೆಗಳು ಅವೆಲ್ಲ ಕೋಚ್ ಲೋಕಡ ಆಯ್ಗ ನನ್ನ ಬರ್ಕೊಂಡು ದುರ್ಯೋಧನಗ
ಅರ್ಜುನನ ದಿವ್ಯ ಆಯುಧಗಳು ಬೊಕ್ಕ ಭೀಮ ಬೊಕ್ಕ ಭೀಷ್ಮಗಾಯ ಕಂಪೇರ್ ಮಲ್ಪ ಫಸ್ಟ್ ಓಕೆ ಆಯ್ತಾ. ಭವಾನ್ ಭೀಷ್ಮಶ್ಚ ಕರ್ಣಶ್ಚ ಕೃಪಶ್ಚ ಅಶ್ವತ್ಥಾಮ ವಿಕರ್ಣಶ್ಚ ತೂಲೆ ಎಡ್ಮನೆತ್ತ ಶ್ಲೋಕ ಓಕೆ. ಎಡ್ಮನೆತ್ತ ಶ್ಲೋಕ ನಿಕಲ್ನ ಪುಸ್ತಕ ಇತ್ತಂಡ ಓಪನ್ ಮಲ್ತದಿ ಇಲ್ಲೆ ಎಡ್ಮನೆತ್ತ ಶ್ಲೋಕಡ್ ಒಂಜಿ ಶ್ಲೋಕ ಬರ್ಕೊಂಡು ಅಲ್ಪ ಮಾತ ಒಂಜಿ ದುರ್ಯೋಧನ ಆರ್ನ ಒಂಜಿ ಸೈನ್ಯಕ್ ತೂಪೆ ದುರ್ಯೋಧನ ಆಯ್ನ ಒಂಜಿ ಸೈನ್ಯಕ್ ತೂದ್ ಮಾತ ಮಹಾರಥಿ ಅತಿರಥಿ ನಕಲ್ನ ಪುದಾರ್ ಲಿಸ್ಟ್ ಮಲ್ಪೆ ಓಕೆ. ಲಿಸ್ಟ್ ಮಲ್ತೊಂದುಲ್ಲ ಮಾತ ಒಂಜಿ ಅತಿರಥಿ ಮಹಾರಥಿ ನಕಲ್ನ ಲಿಸ್ಟ್ ಮಲ್ತೊಂದುಲ್ಲ. ಐಟ್ ಫಸ್ಟ್ ಪನ್ಪೆ ಭೀಷ್ಮ ಓಕೆ ಭೀಷ್ಮ ಮಹಾರಥಿ. ಕರ್ಣ ಫೈನ್ ಮಹಾರಥಿ ಆಯ್. ಕೃಪಾಚಾರ್ಯ ಮಹಾರಥಿ. ದ್ರೋಣಾಚಾರ್ಯ ಮಹಾರಥಿ. ಅಶ್ವತ್ಥಾಮ ಮಹಾರಥಿ ಆಂಡ್ ವಿಕರ್ಣ ಮಹಾರಥಿ ಅತ್ತ ಅತಿರಥಿಲ ಅತ್ತ ಆಯ್ ನಾರ್ಮಲ್ ಸೈನ್ಯ ಲೆಕ್ಕನೆ ಆಂಡಲ್ಲ ಆಯ್ನ ಪುದಾಗ ದಾಯಿದೆ ತೊಂದುಲ್ಲೇರ್ ಮುಲ್ಪ. ಎಸ್ ವಿಕರ್ಣನ ಪುದಾರ್ ದಾಯಿಗೆ ತೊಂದುಲ್ಲೇರ್ ಕೃಷ್ಣ ದುರ್ಯೋಧನ ದಾಯಿಗೆ ತೊಂದುಲ್ಲೆ ವಿಕರ್ಣನ ಪುದಾರ್ ಆಯ್ದಾದ ಮಲ್ತೆ. ಅನಿತಾ ಮಾತಾಜಿ, ವಸಂತಿ ಮಾತಾಜಿ, ಅನಿತಾ ಮಾತಾಜಿ ಪನ್ಲೆ ಅದು ವಿಕರ್ಣೆ ಉಳ್ಳದೆ ದ್ರೌಪದಿನ ಒಂದು ಮಲ್ಪೇರ್ತೆ ದುಶ್ಯಾಸನ ತೀರುವೈಪನಾಗ ದುಶ್ಯಾಸನ ಅಲ್ಲಿಗೆ ದ್ರೌಪದಿಗೆ ಸಪೋರ್ಟ್ ಕೊರ್ಪೆದೆ ದ್ರೌಪದಿನ ಪಾತಿರ್ವೈತೆ ಅದಾಗ ದುರ್ಯೋಧನಗ್ ಗರ್ವ ಬರ್ಪು ದುಶ್ಯಾಸನ ಮಿತ್ತ ಐಕ್ ಆಯ್ ಪನ್ಪಿದ್ಸು ನನ್ನ ನೆತ್ತ ಉಂದೇಳ್ತಾರೆ ನನ್ನ ದುಶ್ಯಾಸನ ವಿಕರ್ಣೆಲ ನನ್ನ ಪಾಂಡವರನ ಪಕ್ಷಗೂ ಸೇರ್ವೆನದಾದನ ಪಂಡದ್ ಬೇಗನೆ ವಿಕರ್ಣನ ಪುದರ್ಲ ಪಂಡ್ ಬಿಡ್ತು. ವೆರಿ ಗುಡ್. ಎಸ್ ಓಕೆ ಅವೊಂಜಿ ರೀಸನ್ ದಾಯ್ ಪಂಡ ದ್ರೌಪದಿ ವಸ್ತ್ರಾಪರಣಾನಗ ದುಶ್ಯಾಸನ ದುರ್ಯೋಧನ ಮಲ್ಲ ಜನಕ್ಕಲ್ ಭೀಷ್ಮ ಕರ್ಣ ಇವನ್ ದ್ರೋಣಾಚಾರ್ಯ ಅಕಲ್ ಮಾತ್ರ ಸೈಲೆಂಟ್ ಇತ್ತೇರ್ ದಾಲ ಪಂತಜೆ ದ್ರೌಪದಿಗೆ ದಾಲ ಹೆಲ್ಪ್ ಮಲ್ತಾರೆ ಪೋಪುಜೆರ್ ಆಂಡ ವಿಕರ್ಣ ಲಕ್ಕದ ಪನ್ಪೆಗೆ ಈ ಅಂಚ ಮಲ್ಪೆರೆ ಬಲ್ಲಿ ಅಂದ್ ಲಕ್ಕದ ಪನ್ನಾಗ ದುರ್ಯೋಧನ ನೆರ್ದ್ ಅಂಡ್ ಕುಲ್ಲಾವೆರ್ ಇತ್ತೆ ಯುದ್ಧ ಅನಾಗ ಆ ಎನ್ನುವೆಗೆ ಬಿನಿ ವಿಕರ್ಣನ ಪುದಾರಿಯಾನ್ ಅತಿರಥಿ ಮಹಾರಥಿಡ್ ಮತ್ತೆ ಪೊಲಿಟಿಷಿಯನ್ ನಕಲಂಚನೆ ಮಲ್ಪೇರ್ ಒಂಜಿ ಎಲ್ಲಿಯ ಜನ ಇತ್ತಂಡ ಇಲ್ಲಿ ಬಂದರೆ ಹುಲಿ ಮತ್ತೆ ಎಲಿ ಬತ್ತನ ಮಲ್ಲ ಪಿಲಿ ಲೆಕ್ಕ ಮಲ್ಪೇರ್ ಅಂಚ ವಿಕರ್ಣ ಎಲಿ ಲೆಕ್ಕ ಅಯ್ನ್ ಮಲ್ಲ ಪಿಲಿ ಅಂದ್ ಪಂಡೆ ದುರ್ಯೋಧನ ದಾಯ ಪಂಡೆ ಎಲ್ಲೆ ಐಗ್ ಇನ್ಸಲ್ಟ್ ಆಂಡಿತ್ತು ಇತ್ತು ಮಾತ ಪುದಾರನ್ ಲೆತ್ತೇರ್ ದುರ್ಯೋಧನ ಎನ್ನ ಪುದಾರನ್ ಲೆತ್ತೆ ಚೀರಿ ಯಾನ್ ದುರ್ಯೋಧನನ ಮಾತ ಸೀಕ್ರೆಟ್ ಕೋದು ಪಾಂಡವನಕ್ಲೆ ಪಂಡ ಅಂದ್ ದುರ್ಯೋಧನಗ್ ಅವು ಮನಸ್ಸಡ್ ಬತ್ ಆರೊಂಜ್ ಪೊಲಿಟಿಷಿಯನ್ ಮನಸ್ಸಂತ ಪ್ರೂಫ್ ಮಲ್ಪರ್ ಐತ ಬೊಕ್ಕ ಅಂಚಾದ್ ಮುಲ್ಪ ನಿರ್ಬಂಧೆ ಕೃಷ್ಣ ಸಂಬಂಧ ಇತ್ತ ಎಂಚ ಪಂಡ ಅವ್ ಮಾತ ದುರ್ಯೋಧನನ ಪೊಲಿಟಿಕಲ್ ವಿಷನ್ ಇತ್ತ ನೆಕ್ಸ್ಟ್ ನಮ್ಮ ತೂಪುನ ಓ ಪಂಡ ನಿರ್ಬಂಧೆ ಕೃಷ್ಣ ಸಂಬಂಧೆ ಪಂಡ ಏರ್ ಪನ್ಪಲ್ ನೆತ್ತ ಅರ್ಥ ಎರೆಗಂಡಲ ಗೊತ್ತುಂಡ ನಿರ್ಬಂಧೆ ಕೃಷ್ಣ ಸಂಬಂಧೆ ಪಂಡ ಕೆಂದರ ಏರಂಡಲ ನಿರ್ಬಂಧೆ ಕೃಷ್ಣ ಸಂಬಂಧೆ ಯುಕ್ತ ವೈರಾಗ್ಯ ಮುಚ್ಚತೆ ಯುಕ್ತ ವೈರಾಗ್ಯ ಪಂಡ ಎರೆಗಂಡಲ ಗೊತ್ತುಂಡ ಹ್ಯಾಂಡ್ ರೈಸ್ ಮಲ್ಪುಲ್ಯ ಓಕೆ ನಿರ್ಬಂಧೆ ಕೃಷ್ಣ ಸಂಬಂಧೆ ಪಂಡ ಇತ್ತ ಕೆಲವೆರೆನ್ವೇರ್ ಫಸ್ಟ್ ಚಾಪ್ಟರ್ ನಾಯಿಗೆ ಇಂಪಾರ್ಟೆಂಟ್ ಉಂಡು ಡೈರೆಕ್ಟ್ ಕೃಷ್ಣ ಪಾತೆರ್ನ ಅಲ್ಪ ಸೆಕೆಂಡ್ ಚಾಪ್ಟರ್ ಸ್ಟಾರ್ಟ್ ಆಪುಂಡು ಕೃಷ್ಣ ಪಾತೆರ್ನ ಅಪ್ಪಾಗ ಡೈರೆಕ್ಟ್ ಸೆಕೆಂಡ್ ಚಾಪ್ಟರ್ ಪೋಪೆ ಅಪ್ಪಣ್ಣ ಇರೆಗ್ ಇತ್ತ ಆನ್ಸರ್ ಕೊರೋಡು ಯಾನ್ ದಾಯಗ್ ಫಸ್ಟ್ ಚಾಪ್ಟರ್ ಓದೋಡು ಯಾನ್ ಡೈರೆಕ್ಟ್ ಆದ್ ಸೆಕೆಂಡ್ ಚಾಪ್ಟರ್ ಓದೊಲ್ಲಿಯತ್ತೆ ನನ್ ಫಸ್ಟ್ ಚಾಪ್ಟರ್ ದಾಯಗ್ ಅರ್ಜುನನ ಡೌಟ್ಸ್ ಮಾತಕ್ಕೆ ಏನಾರ ಇಂಟ್ರೆಸ್ಟ್ ಇಚ್ಚೆಂಕ್ ನಾನ್ ಡೈರೆಕ್ಟ್ ಕೃಷ್ಣನೇ ಕೇನು ಡೈರೆಕ್ಟ್ ಹೀರೋ ಆಫ್ ದ ಭಗವದ್ಗೀತಾ ಕೃಷ್ಣ ಅರೇನ್ ಡೈರೆಕ್ಟ್ ಯಾನ್ ಕೇನು ಯಾನ್ ಫಸ್ಟ್ ಚಾಪ್ಟರ್ ದಾಯಕ್ಕೆ ನೋಡು ಎಸ್ ಹ್ಯಾಂಡ್ ರೈಸ್ ಮಲ್ಪಲೆ ಯಾನ್ ದಾಯ ಫಸ್ಟ್ ಚಾಪ್ಟರ್ ಓದೋಡು ಆಯ್ತು ದಾದ ಮಾತುಂಡು ಯಾನ್ ದಾಯಿಗ್ ಓದೋಡು ಅವೆಲ್ಲ ನಾನ್ ಡೈರೆಕ್ಟ್ ಸೆಕೆಂಡ್ ಚಾಪ್ಟರ್ ಪೋಲಿಯತ್ತೆ
ಎಸ್ ಇಂಜಿನ ಕ್ವೆಶ್ಚನ್ ಬೈದಿಜ ಇಂಕ್ಲೆಗ್ ಓಕೆ ಆಯ್ತು ಪ್ರಾಬ್ಲಮ್ಸ್ ಅರ್ಜುನನ ಪ್ರಾಬ್ಲಮ್ಸ್ ಕಲ್ತಿದ್ದು ಸೊ ನೆಕ್ಸ್ಟ್ ಡೈರೆಕ್ಟ್ ಅರ್ಜುನನ ಪ್ರಾಬ್ಲಮ್ಸ್ ಪೋಲಿ ಅಂತ ಡೈರೆಕ್ಟ್ ನಾನು ಫಸ್ಟ್ ಇದಾಗೋದು ಎಸ್ ಸ್ವಾತಿ ಮಾತಾಜಿ ಆಯ್ತು ಅರ್ಜುನ ಕ್ವಶನ್ಸ್ ಕೇಳ್ಬೇಕಲ್ಲ ಓಕೆ ಡೈರೆಕ್ಟ್ ಕ್ವೆಶನ್ಸ್ ಪೋಲಿ ಆತ ಆಯ್ತಾ ದುಂಬುಂದು ದುರ್ಯೋಧನ ಒಂದು ಮಾತ ಎಂಕ್ ತಾಯಿಗ್ಬೋಡು ಸೇನೆದ ವಿಷಯ ಮಾತ ಎಂಕ್ ತಾಯಿಗ್ಬೋಡು ಡೈರೆಕ್ಟ್ಲಿ ಅರ್ಜುನ ಕ್ವೆಶನ್ಸ್ ಪೋಲಿ ಎಸ್ ಸುಕನ್ಯಾ ಮಾತಾಜಿ ಅರ್ಜುನ ಸುರುಟು ಪನೊಂದು ಏಪಮಟಾರ್ ಕೃಷ್ಣ ಭಗವಂತ ಗೈಟು ಸರೆಂಡರ್ ಆಪುಜರ್ ಅಂಚ ನಮ್ಮ ಸರೆಂಡರ್ ಆವಡ ತೈಕಸ್ರ ಅರ್ಜುನನ ಒಂದು ನಂಗೆ ಗೊತ್ತಾವಡು ಲಾಸ್ಟ್ ಸೆಕೆಂಡ್ ಚಾಪ್ಟರ್ ಭಗವಂತ ಪನ್ಪೆರೆ ತೈಕಸ್ರ ಓಕೆ ಓಕೆ ಅವ್ ಲಾಸ್ಟ್ ಫೈನ್ ಇತ್ತ ಓಕೆ ಮಾತೆರ್ಲ ಟ್ರೈ ಮಲ್ತಾರ ಆನ್ಸರ್ ಮಲ್ಪರೆ ಮಾತೆರ್ಲ ಅರ್ಜುನನ ಡೌಟ್ ಡೈರೆಕ್ಟ್ಲಿ ಜಂಪ್ ಮಲ್ತೊಂದುಲ್ಲಾರ ಓಕೆ ನಾನು ಇತ್ತ ಆನ್ಸರ್ ತೂನಿನ ಪ್ರಕಾರ ಮಾತೆರ್ಲ ಅರ್ಜುನನ ಡೌಟ್ ಫಸ್ಟ್ ಜಂಪ್ ಮಲ್ಪರೆ ತಗೊಂದುಲ್ಲಾರ ಅಂಡ್ ಫಸ್ಟ್ ಚಾಪ್ಟರ್ ಖಾಲಿ ಅರ್ಜುನನ ಡೌಟ್ಸ್ ಮಾತ್ರ ನಮ್ಮ ತಗೊಂದಿಲ್ಲ ಐತ ದುಂಬು ವಿಕರ್ಣ ದ್ರೋಣ ದುರ್ಯೋಧನ ಧೃತರಾಷ್ಟ್ರ ಅಕಲ್ ಮಾತ್ರ ಪಾತೆರ್ ನನ್ನ ಮಾತ್ ಕಾನ್ಸಂಟ್ರೇಷನ್ ಕೊರೊಂದಿಜ್ಜ ಐಕೋಸ್ಕರ ಮುಲ್ಪ ಪ್ರಭುಪಾತ್ ಪಂಪೇರ್ ಏರಾಂಡಲ್ಲ ಓದಿಲೆ ಹ್ಯಾಂಡ್ ರೈಸ್ ಮಲ್ಪಲೆ ಸುಂದರ್ ಶೆಟ್ಟಿ ಪ್ರಭುಜಿ ಓದಿಲ್ಲ ಒಂದನ್ನು ಹರೇ ಕೃಷ್ಣ ಎಸ್ ಆದ್ದರಿಂದ ಹೌದು ತೋಜಿದೆ ಈ ಮಹಾನ್ ಹೋರಾಟಗಾರರನ್ನು ಉಲ್ಲೇಖಿಸುವ ಮೂಲಕ ನಾವು ಯಾವ ಆಧ್ಯಾತ್ಮಿಕ ಪ್ರಗತಿಯನ್ನು ಮಾಡುತ್ತೇವೆ. ನಾವು ಹರೇ ಕೃಷ್ಣ ಮಹಾಮಂತ್ರವನ್ನು ಜಪಿಸುವುದಕ್ಕಾಗಿ ಇದ್ದೇವೆ. ಆದ್ದರಿಂದ ಈ ಮಹಾನ್ ಹೋರಾಟಗಾರರ ಹೆಸರನ್ನು ಜಪಿಸುವುದರಿಂದ ನಮಗೆ ಏನು ಲಾಭ ಎಂಬ ಪ್ರಶ್ನೆಯನ್ನು ಅಲ್ಲಿ ಎತ್ತಬಹುದು. ಆದ್ದರಿಂದ ಜನರು ಕೇಳಬಹುದು. ಅದಿತ್ತು ತೋಜಿನ ಒಂದು ಕ್ವೆಶ್ಚನ್ ಬರಲಿ ನಮ್ಮ ಕತೆ ಇನ್ಸೆ ಪಂಡಕ್ಕೆಲ್ಲ ಈ ಮಹಾನ್ ಹೋರಾಟಗಾರರನ್ನು ಉಲ್ಲೇಖಿಸುವ ಮೂಲಕ ಇನ್ಸೆ ಪಂಡೈತೆ ಒಂದು ಕ್ವೆಶ್ಚನ್ ಬರೋಲಿ ನಮಕ್. ಆದ್ದರಿಂದ ಜನರ ಕೇಳಬಹುದು ಪಂಡ ಒಂದು ಮಹಾನ್ ಹೋರಾಟಗಾರ ರೀತಿ ಈತ ಮಾತ್ರ ಲಿಸ್ಟ್ ಬರ್ಪುಂಡತೆ ಫಸ್ಟ್ 11 ಶ್ಲೋಕ ಮುಟ್ಟ ಮಲ್ಲ ಲಿಸ್ಟ್ ಬರ್ಪುಂಡು. ಮೇರಿತೇರು ದ್ರೋಣಾಚಾರ್ಯ ಇತ್ತೇರು ಕೃಪಾಚಾರ್ಯ ಇತ್ತೇರು ಕಾಶಿರಾಜ ಇತ್ತೇರು ಒಂದು ಅಭಿಮನ್ಯು ಇತ್ತೆ ಬೊಕ್ಕ ದ್ರೌಪದಿನ ಜೋಕುಲ್ ಇತ್ತೇರು ಅವ್ರು ಇತ್ತೇರು ಒಂದು ಜನಕ್ಲಿ ಇತ್ತೇರು ಪಂಪಿನ ಡೈರೆಕ್ಟ್ಲಿ ನಾನು ಅರ್ಜುನನ ಡೌಟ್ಸ್ ಕೋಲಿ ಅರ್ಜುನ ಪಂಪಿನ ಅರ್ಜುನ ವಾಚಾಗ ಡೈರೆಕ್ಟ್ಲಿ ನಾನು ಜಂಪ್ ಮಲ್ಪೊಲಿ ಎಂದ ಈಗ ಒಂದು ಮಾತ ತೂದು ಕುಲ್ಲೋಡು ಅವನ್ ಮಲ್ಪ ಕೇನ್ವೇರ್ ಐಕೋಸ್ಕರ ಎಸ್ ಆನ್ಸರ್ ಏರಾಂಡಲ್ ಹ್ಯಾಂಡ್ ರೈಸ್ ಮಲ್ಪುಲೆ ಎಸ್ ಅಟೆಂಡೆನ್ಸ್ ಫಾರ್ಮ್ ಇತ್ತೆ ಪಾಡ್ವೇರ್ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ನಿರ್ಬಂಧ ಕೃಷ್ಣ ಸಂಬಂಧ. ಅದರ ವಿಷಯವೆಂದರೆ ನಿರ್ಬಂಧ ಕೃಷ್ಣ ಸಂಬಂಧ ಯಾವಾಗ ಕೃಷ್ಣನೊಂದಿಗೆ ಸಂಪರ್ಕವಿದೆಯೋ ಅದು ಕೂಡ ಕೃಷ್ಣವಾಗುತ್ತದೆ. ಆದ್ದರಿಂದ ಈ ಯೋಧರ ಹೆಸರನ್ನು ಉಲ್ಲೇಖಿಸುವುದನ್ನು ನಾವು ನಿರ್ಲಕ್ಷಿಸಬಾರದು. ಕುರುಕ್ಷೇತ್ರ ಯುದ್ಧ ಭೂಮಿಯಲ್ಲಿ ಎಲ್ಲಾ ರಾಕ್ಷಸ ಶಕ್ತಿಯನ್ನು ಒಟ್ಟುಗೂಡಿಸಿ ಅವರನ್ನು ಕೊಲ್ಲಲು ಕೃಷ್ಣನು ಬಯಸಿದ್ದನು. ಅದು ಅವನ ಮಹಾ ಯೋಜನೆಯಾಗಿತ್ತು. ಹರೇ ಕೃಷ್ಣ ಮಾತಾಜಿ. ಧನ್ಯವಾದ. ಹರೇ ಕೃಷ್ಣ. ಎಸ್ ಆದರೆ ವಿಷಯವೆಂದರೆ ನಿರ್ಬಂಧೆ ಕೃಷ್ಣ ಸಂಬಂಧೆ. ನಿರ್ಬಂಧೆ ಕೃಷ್ಣ ಸಂಬಂಧೆ ಪಂಡ ಅರ್ಥ ಒಂಜಿ ವಸ್ತು ಕೃಷ್ಣಗ ಸಂಬಂಧ ಇತ್ತ ಕೃಷ್ಣ ಪೋಂದುಲ್ಲ ಒಂಜಿ ಜಾಗ ಅಲ್ಪ ಕೃಷ್ಣ ಏರಡಾನ ಪಾತ್ರನ ಅವು ಕೃಷ್ಣನ ಸಂಬಂಧ ಇತ್ತ ಕೃಷ್ಣ ಧರ್ಮಕ್ಷೇತ್ರ ಕುರುಕ್ಷೇತ್ರ ಆರುಲ್ಲೇರ ಅಲ್ಪ ಮತ್ತೆ ಕೃಷ್ಣ ಕುರುಕ್ಷೇತ್ರ ಉಲ್ಲೇರ್
ಅಂಚಾದ ಕೃಷ್ಣ ಕುರುಕ್ಷೇತ್ರ ಬೊಕ ಕೃಷ್ಣಂಗ ಸಂಬಂಧ ಉಂಡಿತ್ತ. ಅವು ಇಜ್ಜಂದ್ರೆ ಕೃಷ್ಣನ ಎದುರು ಏರ್ ಮಾತ ಉಲ್ಲೇರು, ಸುತ್ತಮುತ್ತ ಏರ್ ಮಾತ ಉಲ್ಲೇರು, ಮಾತರ್ಲೈತೆ ಕೃಷ್ಣನ ಸಂಬಂಧ ಉಳ್ಳೇರು. ಅವು ಒಂಜಿ ಸಂಬಂಧ ಅವಲಿ ಒಂಜಿ ಸೈನಿಕ ಆದುಕೊಲಿ, ಒಂಜಿ ಎದುರು ಅಪೋಸಿಷನ್ಸ್ ಆದುಕೊಲಿ, ಕೃಷ್ಣನ ಸೈಡ್ ಏರ್ ಮಾತ ಉಲ್ಲೇರು, ಪಾಂಡವನಕಲ್ ಒಂಜಿ ಸೈಡ್ ಮಾತೆರ್ಲೈತೆ ಕೃಷ್ಣಂಗ್ ಒಂಜಿ ಸಂಬಂಧ ಉಂಡು. ಐಕೋಸ್ಕರ ಕೆಲವರೆಗೆ ಎಂಚ ಪಂಡ ಕೃಷ್ಣ ಖಾಲಿ ಎಲ್ಲಿಯ ಬಾಲೆಲ್ಲಿ ಇಲೆ ಕೃಷ್ಣನ ಲೀಲೆಡ್ ಮಾತ್ರ ಶೋಕ್ ತೋಜುವೆ ಕೃಷ್ಣ. ಅವೇ ಕೆಲವರು ಪಂಪೇರು ಕೃಷ್ಣ ಆರ್ ದ್ವಾರಕಾಡು ಬೊಕ್ಕ ವೃಂದಾವನಟ್ ಮಾತ ಎಡ್ಡೆ ಮಸ್ತ್ ಇಷ್ಟ ಆಪುಂಡು ಕೃಷ್ಣನ ಲೀಲೆ. ಆಂಡ ಕೃಷ್ಣ ಕುರುಕ್ಷೇತ್ರ ಭಗವದ್ಗೀತೆ ಡಾತ್ ಇಷ್ಟ ಆಪುಚಿ ನೋ ಅಂಚ ಪನರೆ ಬಲ್ಲಿ ದಾಯ ಪಂಡ ರಡ್ಡುಲ್ಲ ವೆರಿ ಇಂಪಾರ್ಟೆಂಟ್. ಏತ್ ಕೃಷ್ಣ ದ್ವಾರಕಾ ಮಥುರಾ ವೃಂದಾವನ ಏತೊಂಜಿ ಆರ್ ಶೋಕ್ ತೋಜೊಂದಿತ್ತೇರ್, ಏತೊಂಜಿ ನಮಕ್ ಇಫೆಕ್ಟ್ ಅಲ್ಪ ಬೂರುಂಡ ಆತೆ ಇಫೆಕ್ಟ್ ಡಿವೋಟೀಸ್ ಕುರುಕ್ಷೇತ್ರ ತಿಕ್ಕೊಂಡು. ಕೃಷ್ಣ ಈಸ್ ಸೇಮ್, ಕೃಷ್ಣ ಚೇಂಜ್ ಆಪುಜೇರ್, ಕುರುಕ್ಷೇತ್ರ ಬತ್ತಿ ಪೆಟ್ಟಿ ಕೃಷ್ಣ ಚೇಂಜ್ ಆಪುಜೇರ್, ಕೃಷ್ಣ ಇಸ್ ಸೇಮ್. ಅವ್ ಒಂಜಿ ಸಿಚುವೇಶನ್ ಚೇಂಜ್ ಆಪುಂಡು, ಕೃಷ್ಣ ಒಂಜಿ ಸಿಚುವೇಶನ್ ಕ್ರಿಯೇಟ್ ಮಲ್ಪೇರ್ ಅವು ಚೇಂಜ್ ಆವ್. ಐಕೋಸ್ಕರ ನಮ್ಮ ಒಂದು ಮಾತ ಯೋಧನಕಲ್ನ ಪಟ್ಟಿ ಓದೋಡು ಬಿಕಾಸ್ ದೇ ಆರ್ ಇನ್ ಕನೆಕ್ಷನ್ ಟು ಕೃಷ್ಣ. ದಯಪಂಡ ಒಂದು ಕೃಷ್ಣನ ಒಂಜಿ ಕನೆಕ್ಷನ್ ಉಂಡು, ಐಕೋಸ್ಕರ ನಮ್ಮ ಅಕ್ಕಲ್ನ ಪುದಾರ್ಲ ಗೆತೋನೋಡು. ಕೃಷ್ಣ ಡೈರೆಕ್ಟ್ ಆನ್ ಕೃಷ್ಣಗ್ ಜಂಪ್ ಮಲ್ಪ, ಡೈರೆಕ್ಟ್ ಸೆಕೆಂಡ್ ಚಾಪ್ಟರ್, ಡೈರೆಕ್ಟ್ ಆನ್ ಫಸ್ಟ್ ಚಾಪ್ಟರ್, ಡೈರೆಕ್ಟ್ ಅರ್ಜುನಾಗ್ ಪೋಪೆ ಪಂಡ ಅವು ಈಸಿ ಆತ್. ಅಧ್ಯಯನ ಮಲ್ಪುನಾಗ ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟ ಮಾತ ಅಧ್ಯಯನ ಮಲ್ಪುಡು. ನಮ್ಮ ಫೇವ್ರೆಟ್ ಉಂಡು ಅವು ಮಾತ್ರ ಅಧ್ಯಯನ ಮಲ್ಪುನಾತ್. ಎವ್ರಿಥಿಂಗ್ ಅವ್ ಮಾತ ನಮಕ್ ಗೊತ್ತಾವಳು. ಓಲ ನಿರ್ಲಕ್ಷ್ಯ ಮಲ್ಪರೆ ಬಲ್ಲಿ ಎಲ್ಲ ರಾಕ್ಷಸ ಶಕ್ತಿಯನ್ನು ಒಟ್ಟುಗೂಡಿಸಿ ಅವರನ್ನು ಕೊಲ್ಲಲು ಕೃಷ್ಣ ಬಯಸಿದ್ದಾನೆ. ಕೃಷ್ಣನೊಂಜಿ ಬಯಕೆ ಇತ್ತಂಡು, ಮತ್ತೆ ದುರ್ಯೋಧನನ ಕೆರೋಡು ಪನ್ಪಿನ ಬಯಕೆ ಇತ್ತಂಡು. ಅವು ಅಂಡ ಏರೇನು ಕೆರೋಡು ಕೆರ್ಪುನಕಲ್ನ ಮಾತ ಒಂಜಿ ಲಿಸ್ಟ್ ಕೃಷ್ಣ ಪಾಡದೇರ್. ಓಕೆ, ಅಟೆಂಡೆನ್ಸ್ ಫಾರ್ಮ್ ಪಾಡ್ದೇರ್ ಮಾತಾಜಿ, ಮಾತಾರ್ಲ ಅಲ್ಪ ಪೋದು ಇತ್ತ ಅಟೆಂಡೆನ್ಸ್ ಪಾಡ್ಲೆ ಫಿಲ್ ಮಲ್ಪುಲೆ. ಐಟ್ ನಿಕಲ್ನ ಪುದಾರ್ ಆಟೋಮ್ಯಾಟಿಕಲಿ ಉಪ್ಪುಂಡು ಚೂಸ್ ಅಂದ್ ಬರ್ಪುಂಡು, ಚೂಸ್ ಕ್ಲಿಕ್ ಮಲ್ತು ನಿಕಲ್ನ ಪುದಾರ್ ಒಲ್ಪೊಂಡು ಕ್ಲಿಕ್ ಮಲ್ಪುಂಡು. ಏರ್ನ ಪುದಾರ್ ಇಜ್ಜಿ ಅಕ್ಕಲ್ ಒಂಜಿ ಚಾಟ್ ಬಾಕ್ಸ್ ಟೆಂಕ್ ಬರಲೆ ಎನ್ನ ಪುದಾರ್ ತಿಕ್ಕೊಂದಿಜ್ಜಿ ಪಂಡ. ಆಲ್ಮೋಸ್ಟ್ ಮಾತ ಜನಕಲ್ನ ಪುದಾರ್ ಯಾನ್ ಫಸ್ಟ್ ಪುದಾರನ್ ಮಾತ್ರ ಬರತ್ತೆ ಅಂಚಾದ ನಾಡ್ಲೆ ನಿಕಲ್ನ ಪುದಾರ್. ಓಕೆ, ಇತ್ತ ಕೆಲವ್ ಮಾತ ಸೈನ್ಸ್ ಆಫ್ ವಿಕ್ಟ್ರಿ ಅವೆಲ್ಲ ಅಲ್ಪ ಮಲ್ಟಿ ಟಾಸ್ಕಿಂಗ್, ಅವೆಲ್ಲ ಅಟೆಂಡೆನ್ಸ್ ಫಾರ್ಮ್ಲ ಟಿಕ್ ಪಾಡ್ಲೆ ಮುಲ್ಪ ಒಂದೆನ್ಲ ಅಂದ್ಲೆ. ಸೈನ್ಸ್ ಆಫ್ ವಿಕ್ಟ್ರಿ ಫಸ್ಟ್ ಮಾಧವ ಕೃಷ್ಣ ಆಲ್ರೆಡಿ ಉಪ್ಪೇರ್ ಬೊಕ್ಕ ದಿವ್ಯ ಚಕ್ರ. ಓಕೆ, ಕೃಷ್ಣನ ಕೈಟುಪ್ಪುನ ದಿವ್ಯ ಚಕ್ರಲ ಉಂಡು ಆಯ್ತ. ಬೊಕ್ಕ ಅಗ್ನಿದೇವನಿಂದ ರಥ. ಓಕೆ, ಅರ್ಜುನಗ್ ತಿಕ್ಕುನ ರಥವು ಅವು ಅಗ್ನಿದೇವ ವರ ಕೊರ್ದುಪ್ಪೇರ್. ಅವು ವರಟ್ ಆರೆಗ ಅರ್ಜುನಗ್ ಒಂಜಿ ರಥ ತಿಕ್ಕೊಂಡು ಅವ್ ರಥ ಎಂಚ ಪಂಡ ಮಾತ ಕೊಡಿಟ್ಟು ಪ್ರೊಟೆಕ್ಷನ್ ಉಂಡು ಆಯ್ತ. ಬೊಕ್ಕ ಕಪಿಧ್ವಜ ಒಲ್ಪ ಹನುಮಂತ ಉಪ್ಪೇರ ಅಲ್ಪ ರಾಮ ಉಪ್ಪುನ ಸಹಜ. ಓಕೆ, ಎಸ್ ಉಂದೆ ನೀರಂಡಲ ಓದ್ವಾರ ಸ್ವಾತಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಇದು ವೈಷ್ಣವ. ಆದ್ದರಿಂದ ಹೋರಾಟದ ತತ್ವದಲ್ಲಿ ಅರ್ಜುನನು ಕೃಷ್ಣನಿಗಾಗಿ ಹೋರಾಡುತ್ತಿದ್ದಾನೆ. ಅವನು ಈ ಹಿಂದಿನ ಹೋರಾಟದ ಆಚಾರ್ಯರಾದ ಹನುಮಂತನನ್ನು ಅನುಸರಿಸುತ್ತಿದ್ದಾನೆ. ಆದ್ದರಿಂದ ಅವನು ತನ್ನ ಧ್ವಜದಲ್ಲಿ ಹನುಮಂತನ ಚಿತ್ರವನ್ನು ಇರಿಸಿದ್ದನು. ಹನುಮಂತ ವಜ್ರಗದೆ ದಯೆಯಿಂದ ನನಗೆ ಸಹಾಯ ಮಾಡಿ. ಇದು ವೈಷ್ಣವ. ನಾನು ಇಲ್ಲಿಗೆ ಬಂದಿದ್ದು ಶ್ರೀಕೃಷ್ಣನಿಗಾಗಿ ಹೋರಾಡಲು. ನೀವು ಭಗವಂತನಿಗಾಗಿ ಹೋರಾಡುತ್ತಿದ್ದೀರಾ. ದಯವಿಟ್ಟು ನನಗೆ ಸಹಾಯ ಮಾಡಿ. ಇದು ಅವನ ಭಾವನೆ. ಕಪಿಧ್ವಜ. ಎಸ್, ಥ್ಯಾಂಕ್ ಯು. ಓಕೆ, ಇದು ವೈಷ್ಣವ ಒಂಜಿ ಡಿವೋಟಿ ಎಂಚ ಉಪ್ಪೊಡು. ಇತ್ತ ಹನುಮಂತ ಬೊಕ್ಕ ಅಕಲ್ ಮಾತ ಮುಲ್ಪ ಒಲ್ಲೇರ್ ನಮ್ಮ ಕೀತು ಮಾತ ತಿಕ್ಕಂಡು ಹನುಮಂತ. ಇತ್ತ ಹನುಮಂತ ಸ್ಪೆಸಿಫಿಕಲಿ ಕಪಿಧ್ವಜ ಐಕ್ ಜಾಸ್ತಿ ಮುಲ್ಪ ದಾಯಕ್ ಕೊರ್ಪೇರ್ ಎಂಚ ಪಂಡ ನಾ ವೈಷ್ಣವನ ಅಕ್ಕಲ್ ಅಂಚಗೆ ಅಕ್ಕಲ್ ಏಪಲ ಲೀಡ್ ಗೆತೋನು ಜರಿ ಯಾನ್ ಮಲ್ಪ ಎನ್ನಾರ್ದಾತ್ ಅಂಚ ಇಚ್ಚಿ ಏಪಲ ಟೇಲ್ ಆಂಚ ವರದಾದಂಡ ಒಂಜಿ ಸೀನಿಯರ್ ಡಿವೋಟಿ ಯಾರ್ ಪನಂದಿತ್ತೇರ್ ನೆವರ್ ವಿ ಶುಡ್ ಬಿಕಮ್ ಅ ಹೆಡ್ ದಾಯ ಪಂಡ ದಾದಂಡು ವರ
ಎಸ್ ರಾಧಾ ಗೋವಿಂದ ಮಹಾರಾಜ್ ಮೋಸ್ಟ್ಲಿ ಆರ್ ಪ್ರಭುಪಾದ್ ಪಂಡೇರ್ ಯು ಹ್ಯಾವ್ ಟು ಲೀಡ್ ದ ಟೆಂಪಲ್ ಪ್ರೆಸಿಡೆಂಟ್ ಅಲ್ಲ ಲೀಡ್ ಮಲ್ಪು ಟೆಂಪಲ್ ಅನ್ನ ಆರ್ ಪಂಡೇರ್ ಇಜ್ಜಿ ಪ್ರಭುಪಾದ್ ಎಂಕ್ ಲೀಡ್ ಬರ್ಚಿ ದಾಯಗ್ ಲೀಡ್ ಮಲ್ತಂಡ ದಾದಾಪುನು ಏಪಲ ಏನ್ ತಾರೆ ಅಂಡ ಹೆಡ್ ಅಂದ ಪನ್ಪತೆ ಲೀಡ್ ಪಂಡ ಎಂಚಿನ ಹೆಡ್ ಐ ಆಮ್ ದ ಹೆಡ್ ಆಫ್ ದಿಸ್ ಎಂಚಿನ ಅಂಡಲ ಒಂಚಿ ಪನ್ಪನ ಐ ಆಮ್ ದ ಹೆಡ್ ಅಂತ ಪನ್ಪ ಹೆಡ್ಡಿಗೆ ಏಪಲ ಪೆಟ್ಟು ಜಾಸ್ತಿ ತಿಕ್ಕುನ ಮತ್ತೆ ಲೀಡರ್ಸ್ ಗೆ ಜಾಸ್ತಿ ಪೆಟ್ಟು ತಿಕ್ಕುನ ಬೊಕ್ಕ ಫಾಲೋವರ್ಸ್ ಫಸ್ಟ್ ಲೀಡರ್ಸ್ ಅದಕ್ಕೋಸ್ಕರ ಎಂಕ್ ಲೀಡ್ ಆರ ಬಡ್ಸಿದ ಅದ ಪಂಡ ಮಾತಲ್ಲ ಏನನ್ನೇ ಪೆಟ್ಟಾಕುವರು ಅಂಚ ಅದ ಬೆಟರ್ ಟು ಬಿ ಅ ಟೇಲ್ ಅಂತ ಪಂಡರ್ ಅಂಚ ವೈಷ್ಣವನಕ್ಕೆ ಲೇಪಲ ಎಂಚ ಪಂಡ ವೈಷ್ಣವನಕ್ಕೆ ಲೇಪಲ ಬೇತೆ ಒಂಜಿ ವೈಷ್ಣವನ ಗೈಡೆನ್ಸ್ ಡುಪ್ಪರ್ ಶೆಲ್ಟರ್ ಡುಪ್ಪರ್ ಅವನ್ ಮುಲ್ಪ ಪನ್ಪರ್ ಎಂಚ ಪಂಡ ಹನುಮಂತ ವಜ್ರಗದೆ ದಯಮಾಡಿ ನನಗೆ ಸಹಾಯ ಮಾಡಿ ದಟ್ ಈಸ್ ಅ ವೈಷ್ಣವ ಅವನ್ ಮುಲ್ಪ ಪನ್ಪರ್. ಆದ್ದರಿಂದ ವೈಷ್ಣವರು ತಮ್ಮ ಯಾವುದೇ ಚಟುವಟಿಕೆಯಲ್ಲಿ ಯಾವಾಗಲೂ ಅವರ ಹಿಂದಿನ ಆಚಾರ್ಯವನ್ನು ಪ್ರಾರ್ಥಿಸಬೇಕು. ಅದಕ್ಕೋಸ್ಕರ ನಮ್ಮ ಕ್ಲಾಸ್ ಸ್ಟಾರ್ಟ್ ಆಪಿನ ದುಂಬು ಏಪಲ ನಮೋ ವಿಷ್ಣು ಪಾದಯ ಅವ್ ಮಾತ ಏಪಲ ನಮ್ಮ ಆಚಾರ್ಯ ನಕ್ಲನ್ ಮನಸ್ಸಿಡ್ದೀದ್ ಐತ ಬೊಕ್ಕ ನಮ್ಮ ಒಂಚಿ ಕಾರ್ಯನ್ ಸ್ಟಾರ್ಟ್ ಮಲ್ಕೊಡು ಪ್ರಾರ್ಥಿಸಬೇಕು. ದಯವಿಟ್ಟು ನಮಗೆ ಸಹಾಯ ಮಾಡಿ, ದಯ ಮಾಡಿ, ಮರ್ಸಿ. ಅದಕ್ಕೋಸ್ಕರ ವೈಷ್ಣವ ನಕ್ಕಲ್ನ ಮರ್ಸಿ ನಮಕ್ ಉಪ್ಪೋಡು ಅವು ಇಜ್ಜಿಂಡ ಅವು ಕಾರ್ಯ ಮಲ್ತಂಡಲ ಅವು ಸಫಲತೆ ಕೊರ್ಪುಚ್. ಓಕೆ, ಅಸಹಾಯಕ ಎಂದು ಭಾವಿಸಿರುತ್ತಾನೆ ಮತ್ತು ಹಿಂದಿನ ಆಚಾರ್ಯದಿಂದ ಸಹಾಯ ಯಾಚಿಸುತ್ತಾರೆ. ಓಕೆ, ಈವನ್ ಪ್ರಭುಪಾದ್ ಆರ್ ಏಪಲ ಪನ್ಪುಜರಿ ಯಾನ್ ಬತ್ ಅಮೆರಿಕಾ ಟ್ರೀಚ್ ಮಾಡ್ತಾರೆ. ಈ ಆಲ್ವೇಸ್ ಸೇಸ್ ಮೈ ಗುರು ಮಹಾರಾಜ್ ಎನ್ನ ಗುರು ಮಹಾರಾಜ್ ಆರ್ ಎಂಕ್ ಆದೇಶ ಕೊರಿಯರ್ ಆರ್ನ ಒಂಜಿ ಸಹಾಯ ಹಿಡ್ದು ಯಾನ್ ಇನಿ ಮುಲ್ಪ ಒಂಜಿ ಪಾಶ್ಚಾತ್ಯ ದೇಶಕ್ ಬತ್ ಯಾನ್ ಪನ್ನೊಂದುಲ್ಲ ಆರ್ನ ಸಹಾಯ ಹಿಡ್ದು ಏಪಲ ನಮ್ಮ. ಅದಕ್ಕೋಸ್ಕರ ಮಹಾಜನೇನ ಗತಸ್ತು ಪಂಥ ಮಹಾಜನ ಏರುಪೇರ್ ಆಚಾರ್ಯ ನಕ್ಕಲ್ನ ಒಂಜಿ ಫುಟ್ ಪ್ರಿಂಟ್ ತತ್ತತ್ ಕರ್ಮ ಪ್ರವರ್ತನ ಅಕ್ಕಲ್ನ ಒಂಜಿ ಫುಟ್ ಪ್ರಿಂಟ್ ನಮ ಪೋಡು. ಓಕೆ, ಷಡ್ಗೋಸ್ವಾಮಿ ನಕ್ಕಲ್ನ ಒಕ್ಕ ಆಚಾರ್ಯ ನಕ್ಕಲ್ನ ಭಕ್ತಿ ವಿನೋದ್ ಠಾಕೂರ್, ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಠಾಕೂರ್, ಶಿಲ ಪ್ರಭುಪಾದ್ ಆಚಾರ್ಯ ನಕ್ಕಲ್ನ ಒಂಜಿ ಸನ್ನಿಧಿ ಇಡುತ್ತದ ಅಕ್ಕಲ್ನ ಒಂಜಿ ಮಾರ್ಗದರ್ಶನ ನಮ್ಮ ಪೋಂಡ ಮಾತ್ರ ನಮಕ್ ಅಕ್ಕಲ್ನ ಒಂಜಿ ಕರುಣೆ ತಿಕ್ಕೊಂಡು. ಇದು ವೈಷ್ಣವ. 2 ಕಾರ್ಯಗಳಿವೆ, ಭಕ್ತರಿಗೆ ರಕ್ಷಣೆ ನೀಡಲು ಮಾತ್ರವಲ್ಲ, ರಾಕ್ಷಸರನ್ನು ಕೊಲ್ಲುವುದು. ಆದ್ದರಿಂದ ಕೃಷ್ಣನು ಭಕ್ತರನ್ನು 2 ರೀತಿಯಲ್ಲಿ ತರಬೇತಿ ಪಡಿಸುತ್ತಾನೆ. ಭಕ್ತರಿಗೆ ರಕ್ಷಣೆ ಮತ್ತು ಪ್ರೋತ್ಸಾಹವುದು ಮಾತ್ರವಲ್ಲ, ಅಗತ್ಯವಿದ್ದಲ್ಲಿ ರಾಕ್ಷಸರನ್ನು ಕೊಲ್ಲಲು ಸಿದ್ಧರಾಗುತ್ತಾರೆ. ಅದು ವೈಷ್ಣವ. ಓಕೆ, ಪ್ರಭುಪಾದ್ ಮುಲ್ಪ ಪನ್ಪೆಂಚ ಪಂಡ ಆರ್ ಒಂದು ಮಾತ ಆರ್ನ ಲೆಕ್ಚರ್ಡ್ ಆರ್ ಪನೊಂದುಲ್ಲೇರೆ ಎಂಚ ಪಂಡ 2 ಕಾರ್ಯಗಳು, ಒಂಜಿ ರಕ್ಷಣೆ ಒಂಜಿ ಶಿಕ್ಷೆ. ರಡ್ಡುಲ ಕೃಷ್ಣ ಕೊರ್ರೆ ರೆಡಿ ಉಲ್ಲೇರ್. ಈವನ್ ಕಿಲ್ಲಿಂಗ್ ಅಂಡ್ ಲವಿಂಗ್ ಅವು ರಡ್ಡುಲ ಕೃಷ್ಣ ಮಲ್ಪುನ ಅನುಗ್ರಹಗೆ. ಒಂಜಿ ಲವಿಂಗ್ ಆರ್ ನಮಕ್ ಪ್ರೇತಿ ಕೊರೊಂದುಲ್ಲೇರ್, ಪ್ರೇಮ ಕೊರೊಂದುಲ್ಲೇರ್ ನಮಕ್ ಅವಲ ಕೃಷ್ಣನ ಒಂಜಿ ಮರ್ಸಿ ದಯೆ. ನೆನೊಂಜಿ ಕೃಷ್ಣ ನಮಕ್ ಆಕೊಂದುಲ್ಲೇರ್ ಆರ್ ನಮಕ್ ಶಿಕ್ಷಲ ಕೊರೊಂದುಲ್ಲೇರ್ ಅವಲ ಕೃಷ್ಣ ನಮಕ್ ಕೊರ್ಪುನ ಒಂಜಿ ರಕ್ಷಣೆನೆ. ಓಕೆ, ಭಕ್ತರಿಗೆ ರಕ್ಷಣೆ ಮತ್ತು ಪ್ರೋತ್ಸಾಹಿಸುವುದು ಮಾತ್ರವಲ್ಲ, ಅಗತ್ಯವಿದ್ದಲ್ಲಿ ರಾಕ್ಷಸರನ್ನು ಕೊಲ್ಲಲು ಸಿದ್ಧರಾಗುತ್ತಾರೆ. ಇವನ್ ಕೆಲವರ ಐತೆ ಅರ್ಜುನ ತೊಲೆ ಅರ್ಜುನ ಆರ್ ರಕ್ಷಣೆಲ ಮಲ್ತೊಂದುಲ್ಲೆ ಎಟ್ ದ ಸೇಮ್ ಟೈಮ್ ಕೊಲ್ಲುವುದು ಯುದ್ಧ ಮಲ್ಪುಲ ಅಂತ ಹೊರದಾದಂಡ್ ಇಸ್ಕಾನ್ ಯುರೋಪ್ ದಾದಂಡ್ ಹೊರ ಪ್ರಚಾರ ಮಲ್ಪನಾಗ ಕೋರ್ಟ್ ಕೇಸ್ ಅಂಡ್ ಇಸ್ಕಾನ್ ಮಿತ್ ಅಕ್ಕಲ್ ಪನ್ಪೇರ್ ಕೋರ್ಟ್ ಕೇಸ್ ಎಂಚ ಪಣ್ಣ ಒಂದು ಫುಲ್ ಬುಕ್ ಯಾನ್ ಓದೆ ಅಲ್ಪ ಮಾತ ಕೊಟ್ಟಿಟ್ಲ ಒಂಜಿ ಜನ ಯುದ್ಧ ಮಲ್ಪು ಅಂದ ಕೃಷ್ಣ ಅರ್ಜುನ ಪನ್ನೊಂದುಲ್ಲೆ ಮಾತು ಕೊಡಿ. ಐಕೋಸ್ಕರ ಒಂದು ಭಗವದ್ಗೀತೆ ದಾದುಂಡು ಅವ್ ಯುದ್ಧನ ಪ್ರೋತ್ಸಾಹನೆ ಕೊರೊಂದುಂಡು. ವಾರ್ ಇಟ್ ವಿಲ್ ಬ್ರಿಂಗ್ ವಾರ್ ಅಂತ ಪಂಡ್ ಕೋರ್ಟ್ ಕೇಸ್ ಮಾಡ್ತಾರೆ. ಅಂಡ ಅವ್ ಪೂತುಜಿ ದಯಪಂಡ ಕರೆಕ್ಟ್ ಆದ ಅಲ್ಪ ಬರತಾರ ಅವು ಅಧರ್ಮಿ ನಕಲೆಗೆ ಉಲ್ಟಾದ ಯುದ್ಧ ಮಲ್ಪುನ. ಐಕೋಸ್ಕರ ಕೊಲ್ಲುವುದು ಸಹ ಸಿದ್ಧರಾಗುತ್ತಾರೆ. ಇತ್ತ ಮುಲ್ಪ ಒಂಜಿ ಗ್ರೂಪ್ ಆಕ್ಟಿವಿಟಿ ಉಂಟು. ಕೆಲವರೊಂದು ಭಗವದ್ಗೀತೆ ನಮ್ ಓದಾಯ್ ಬೊಕ್ಕ ಅಲ್ಪ ಯುದ್ಧ ಮಲ್ಪೊಡು ಬೊಕ್ಕ ವೈಷ್ಣವ ನಕ್ಕಲ್
ಎಂಚ ಪಂಡ ವೈಷ್ಣವನಕಲ್ ರಕ್ಷಣೆ ಮಲ್ಪರ ಆಪುಂಡು ಅಗತ್ಯ ಎತ್ತುಂಡ ಕೃಷ್ಣ ಅವರ ರಾಕ್ಷಸರನ್ನು ಕೊಲ್ಲಲು ಸಿದ್ಧರಾಗುತ್ತಾರೆ. ರಾಕ್ಷಸ ನಕಲೆಗ್ಲ ಕೆರ್ರೆ ಡಿವೋಟೀಸ್ ನಕಲ್ ರೆಡಿ ಉಪ್ಪೇರು ಅಂದ ಮುಲ್ಪ ಒಂಜಿ ಸ್ಟೇಟ್ಮೆಂಟ್ ಪ್ರಭುಪಾದ್ ಪನ್ಪೇರ್ ಒಂದು ವೈಷ್ಣವ ಅಂದ್. ಇತ್ತ ಗುಂಪು ಅಭ್ಯಾಸ ಎಂಚ ಪಂಡ ಈ ಉಲ್ಲೇಖವನ್ನು ಇತ್ತ ಪಂತಿನ ಒಂಜಿ ಉಲ್ಲೇಖದಾದ ಉಂಡು ಯಾನ್ ನಿಕ್ಲೆಗ್ ಚಾಟ್ ಬಾಕ್ಸ್ ಪಾಡ್ವ ಅವು ಉಲ್ಲೇಖ ಇತ್ತೆ ಕೊರ್ನ ಪ್ರಭುಪಾದ್ ಎಂಚ ಉಂಡು ಉಲ್ಲೇಖ ಪಡಿಸಿಕೊಳ್ಳುವ ವಿಧಾನಗಳನ್ನು ಪರಿಗಣಿಸಿ ಇತ್ತೆ ಅವನ್ ಯಾನ್ ಎಂಚ ಅಪ್ಲೈ ಮಲ್ಪೊಡು ಎನ್ನ ಜೀವನಡ್ ಅವನ್ ವೈಷ್ಣವ ಆಯಿ ಬೊಕ್ಕ ಯಾನ್ ಎಂಚ ಅವನ್ ಅಪ್ಲೈ ಮಲ್ಪೊಡು ಅವನ್ಲ ಪನ್ನೋಡು ಬೊಕ್ಕ ಒಂದೊಂಜಿ ಸ್ಟೇಟ್ಮೆಂಟ್ ಆದ ಉಂಡು ಕೊಲ್ಲಲು ಸಹ ಬಳಸಬಹುದು ಪಂಪಿನ ನಮ್ಮ ಫಿಲಾಸಫಿ ಅವ್ ಬೇತಕ್ಲೆಗ್ ಹಾನಿ ಮಲ್ಪರೆಲ್ಲ ಯೂಸ್ ಮಲ್ಪರ್ ಜನಕ್ಕಲ್ ಬೊಕ್ಕ ನಮ್ಮ ಒಂಜಿ ಪರ್ಸನಲ್ ಅಪ್ಲಿಕೇಶನ್ ಯಾನ್ ಅವನ್ ಎಂಚ ಅರ್ಥ ಮಲ್ತೊಂದ್ಲೆ ಅವನ್ಲ ಮುಲ್ಪ ಕೊರಲಿ ಮೂಜಿ ನಿಮಿಷದ ಯಾನ್ ಬ್ರೇಕ್ಔಟ್ ರೂಮ್ಸ್ ಮಲ್ಪೆ ಮೂಜಿ ನಿಮಿಷದ ಬ್ರೇಕ್ಔಟ್ ರೂಮ್ಸ್ ಐತ ಬೊಕ್ಕ ಯಾನೊಂದು ಸ್ಟೇಟ್ಮೆಂಟ್ ಲೈಕ್ ಚಾಟ್ ಬಾಕ್ಸ್ ಪಾಡ್ವೆ. ಒಂದಾದ ಉಂಡು ಮುಂದೆ ಮಿತ್ತ ಚರ್ಚೆ ಮಲ್ಪೊಡು. ಫಸ್ಟ್ ಚಾಪ್ಟರ್ ನಿಕ್ಲೆಗ್ 1.6 to 7 ಓಕೆ 1.6 ಶ್ಲೋಕ ಅಲ್ತಡ್ದು 7ನೇ ಶ್ಲೋಕ ಆಜಿನೆತ್ತ ಶ್ಲೋಕ ಬೊಕ್ಕ 7ನೇತ್ತ ಶ್ಲೋಕ ಅವನ್ ಓದದ್ ನಿಖಲ್ ಇಂಕ್ ಅವನ್ ಎಂಚ ಅಪ್ಲೈ ಮಲ್ಪರ್ ನಿಖಲ್ನ ಜೀವನ ಬೊಕ್ಕ ಅವನ್ ಎಂಚ ಜನಕಲ್ ದುರುಪಯೋಗ ಪಂಡ ಐತ ಒಂಜಿ ಬೇತೆ ಅರ್ಥ ಎಂಚ ದೆತೊನ್ವೇರ್ ಅವನ್ ದುರುಪಯೋಗ ಎಂಚ ಮಲ್ಪೇರ್ ಅವೆನ್ಲ ಇಂಕ ಪನೋಡು. ಓಕೆ ಅವೆನ್ಲ ಎಂಚ ಒಂದು ಮಲ್ಪೇರ್ ಅವೆನ್ಲ ಇಂಕ ಪನ್ನೋಡು. ಏನಿತ್ತು ಬ್ರೇಕ್ಔಟ್ ರೂಮ್ ಸ್ಟಾರ್ಟ್ ಮಲ್ಪೆ ಮೂಜಿ ನಿಮಿಷ ನಿಕ್ಲೆಗ್ ಟೈಮ್ ಕೊರ್ಪೆ ನಿಖಲ್ ಡಿಸ್ಕಸ್ ಮಲ್ತ್ ನಿಖಲ್ ಇಂಕ ಆನ್ಸರ್ ಪಂದ್ ಕೊರೋಡ್. ಓಕೆ ಓವ ಏರಾಂಡಲ ಒಂಜಿ ಜನ ಬತ್ ಎಂಕ ಆನ್ಸರ್ ಪಂದ್ ಕೊರೋಡು ಮುಲ್ಪ ಡಿಸ್ಕಸ್ ಮಲ್ಪಲೆ ನಿಖಲ್ನ ಒಂಜಿ ಏರಾಂಡಲ ಆನ್ಸರ್ ಮಲ್ಪರೆ ರೆಡಿ ಉಲ್ಲೇರ್ ಅಕ್ಲೆನ್ ಚೂಸ್ ಮಲ್ಪಲೆ ಬೊಕ್ಕ ಒಂದೇನ ಯಾನ್ ನಿಕ್ಲೆ ಮಾತ ಬ್ರೇಕ್ಔಟ್ ರೂಮ್ಸ್ ಪಾಡ್ವೆತ್ತ ಎರೆಗಂಡಲ ಡೌಟ್ಸ್ ಉಂಡ ನೆಟ್ ಬ್ರೇಕ್ಔಟ್ ರೂಮ್ಸ್ ದ ಹ್ಯಾಂಡ್ ರೈಸ್ ಮಲ್ತ್ ಪನ್ನೋಲಿ. ಡೌಟ್ಸ್ ಉಂಡ ಎರೆಗಂಡಲ ಓಕೆ ನಾಲೆಜ್ ಅಂಡ್ 9 ಪಾರ್ಟಿಸಿಪೆಂಟ್ಸ್ ಬೇರೆ ಒಂಜೊಂಜೆಟ್. ಸವಿತಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಗೊತ್ತಾಯ್ತು ಮಾತಾಜಿ ಬ್ರೇಕ್ಔಟ್ ರೂಮ್ಸ್ ಪಂಡ ಇತ್ತೆ ಒಂಜಿ ರೂಮ್ಡ್ 5 ಜನ ಉಪ್ಪೇರ್. ಓಕೆ 5 ಜನಕಲ್ ನಿಖಲ್ ಉಂದು ಒಂಜಿ ಯಾನ್ ಚಾಟ್ ಬಾಕ್ಸ್ ಒಂಜಿ ಪ್ರಶ್ನೆ ಪಾಡ್ದೆ ಅತ್ತ ಒಂಜಿ ಸ್ಟೇಟ್ಮೆಂಟ್ ಅವೆನ್ ನಿಖಲ್ ಎಂಚ ಯುಟಿಲೈಸ್ ಮಲ್ಪಾರ್ ನಿಖಲ್ನ ಜೀವನಡಿ ಎಂಚ ಅವೆನ್ ನಿಖಲ್ನ ಜೀವನಡಿ ಎಂಚ ಅವೆನ್ ಯುಟಿಲೈಸ್ ಮಲ್ಪಾರ್ ಬೊಕ್ಕ ಅವೆನ್ ಕೆಲವೆರ ದುರುಪಯೋಗ ಮಲ್ಪೇರ್ ಅವು ಎಂಚ ದುರುಪಯೋಗ ಮಲ್ಪೊಲಿ ಅವ್ ಸ್ಟೇಟ್ಮೆಂಟ್ ಅಂದ್ ಎಂಕ್ ಪನ್ನೋಡ ಆಪುಂಡು. ಮೂಜಿ ನಿಮಿಷ ಟೈಮ್ ಕೊರ್ಪೆ ನಿಖಲ್ ಡಿಸ್ಕಸ್ ಮಲ್ತಾಯಿ ಬೊಕ್ಕ ಏರಾಂಡಲ ಒಂಜಿ ಜನ ನಿಖಲ್ನ ಟೀಮ್ ಅಡಿ ಏರಾಂಡಲ ಒಂಜಿ ಜನ ಬತ್ ಎಂಕ ಪನ್ನೋಡು. ಎಂಕುಲಿತ ಎಂಚ ಟೀಮ್ ಮಲ್ಪೊಡು ಪ್ಲಸ್ ಎಂಚ ಡಿಸ್ಕಸ್ ಮಲ್ಪೊಡು ಗೊತ್ತಾಯ್ತು. ಯಾನ್ ನಿಖಲ್ ಏನೊಂಜಿ ರೂಮ್ ಪಾಡ್ವೆ ಸೇಮ್ ಮೀಟಿಂಗ್ ಒಂಜಿ ಬ್ರೇಕ್ಔಟ್ ರೂಮ್ ಪಾಡ್ವೆ ಯಾನೈತೆ ಕ್ಲಿಕ್ ಮಲ್ತಿ ಕೂಡ್ಲೆ ನಿಖಲ್ ಒಂಜಿ ರೂಮ್ ಪೋದು ಮುಟ್ವಾರ್
ಬೊಕ್ಕ ಅಲ್ಪ ಐತ ಫಾರ್ ಎಕ್ಸಾಂಪಲ್ ಫಸ್ಟ್ ರೂಮ್ ಮಮತಾ ಮಾತಾಜಿ ಇಲ್ಲ ರಾಶ ಮಾತಾಜಿ ದೀಕ್ಷಿತ್ ಪ್ರಭುಜಿ ಲತಾ ಮಾತಾಜಿ ಸುಕನ್ಯಾ ಮಾತಾಜಿ ಒಂದು 5 ಜನ ಒಂಜಿ ರೂಮ್ಗ್ ಪೋಪೆರಿತ್ತ ಅಕಲ್ ಅಲ್ಪ ಡಿಸ್ಕಸ್ ಮಲ್ಪೇರ್ ಏರಾಂಡಲ ಒಂಜಿ ಜನ ಬತ್ ಯಾನ್ ಮೀಟಿಂಗ್ ಪಂಡ ನಿಕಲ್ನ ರೂಮ್ಸ್ ಮಾತ ಕ್ಲೋಸ್ ಮಲ್ಪ ಅಪಗ ರಪ್ಪ ನಿಕಲ್ ಮೇನ್ ರೂಮ್ಗ್ ಬರ್ಪಾರ್ ಇಂಚನೆ ಓಕೆ 24 ಜನ ಮೇನ್ ರೂಮ್ಗ್ ಬರ್ಪಾರ ಬೊಕ್ಕ ನಿಕಲ್ನ ಒಂಜಿ ಅನಿಸಿಕೆನ ನಿಕಲ್ ಪನೋಡ್ ದಾದನ್ ಡಿಸ್ಕಸ್ ಮಲ್ತಾರು ಅಂತ ಅವೇನ್ ಓಕೆ ಸುಂದರ್ ಶೆಟ್ಟಿ ಪ್ರಭುಜಿ ಆಶಾ ಮಾತಾಜಿ ಶ್ಲೋಕ 6 ಬೊಕ 7 ದ ಒಂದಿನ ಎಕ್ಸಾಮ್ ಒಂದು ಜೊತ್ತೊಂದು ಮಲ್ಪೊಡೆ ಮಾತಾಜಿ ಬೊಕ್ಕ ಅಲ್ಪನ್ ಸ್ಟೇಟ್ಮೆಂಟ್ ಕೊರ್ತೆ ಚಾಟ್ ಬಾಕ್ಸ್ ಪ್ರಭುಪಾದ್ ಪರ್ನ ಸ್ಟೇಟ್ಮೆಂಟ್ ಡಿವೋಟೀಸ್ ನಕ್ಕಲ ರಕ್ಷಣೆ ಎಲ್ಲ ಮಲ್ಪೆರೆ ಕೃಷ್ಣನ್ ಯೂಸ್ ಮಲ್ಪೆರೆ ಈವನ್ ಕೆರೆಲ ಪಂಡ ರಾಕ್ಷಸ ನಕ್ಕಲ್ನ ಕೆರೆಲ ಅಕ್ಕಲ್ ಯೂಸ್ ಮಲ್ಪೆರೆ ಸಾಧ್ಯತೆ ಉಂಡು ಅನ್ಪಿ ನಾವು ಸ್ಟೇಟ್ಮೆಂಟ್ ಅವೇನ್ ದುರುಪಯೋಗ ಎಂಚ ಮಲ್ಪೆರ್ ಬೊಕ್ಕ ಅವೆನ್ ನಮ್ಮ ಜೀವನ ಅಡಿ ಎಂಚ ಅಳವಡನೆ ಮಲ್ಪುನು ಅವೆನ್ಲ ಮುಲ್ಪ ಪನ್ನೋಡ ಓಕೆ 6th ಬೊಕ್ಕ 7th ಭಾವಾರ್ಥ ಓಪನ್ ಮಲ್ಪುಲು ನಿಕ್ಲೆ ಗೊತ್ತಾಪುಂಡು ಎಸ್ ವಸಂತಿ ಮಾತಾಜಿ ಅಟ್ಲೀಸ್ಟ್ ಎನ್ನ ಬುದರಿಜ್ಜಿ ಜಿ ಜಿ ಅನಿತ ಮಲ್ಪ ನಿಕ್ಲೆ ಓಕೆ ನಾನಿತ್ತ ಓಪನ್ ಮಲ್ತಿ ಕೂಡ್ಲೆ ಆಟೋಮ್ಯಾಟಿಕಲಿ ನಿಕ್ಕಲ್ ಒಂಜೊಂಜಿ ರೂಮಗ್ ಪೋದು ಒಂದ್ ವಾರ ಅಲ್ಪ ನಿಕ್ಕಲ್ ಡಿಸ್ಕಷನ್ ಸ್ಟಾರ್ಟ್ ಮಲ್ಪೊಲಿ.
ಎಸ್ ಹರೇ ಕೃಷ್ಣ ಮಾತಾಡ್ಲ ಮೇನ್ ರೂಮ್ ಬತ್ತಾರ ಮಾತಾಡ್ಲ ಇತ್ತ ಒಂಜೊಂಜಿ ಟೀಮ್ ಇತ್ತ ಜಸ್ಟ್ ತೋಪ ಬ್ರೇಕ್ಔಟ್ ರೂಮ್ಸ್. ಓಕೆ ಫಸ್ಟ್ ಗುಂಪುಡ್ 5 ಜನ ಇರ್ತಾರ. ಮಮತಾ ಮಾತಾಜಿ, ಆಶಾ ಶೆಟ್ಟಿ ಮಾತಾಜಿ, ದೀಕ್ಷಿತ್ ಪ್ರಭುಜಿ, ಲತಾ ಮಾತಾಜಿ ಬೊಕ್ಕ ಸುಕನ್ಯಾ ಮಾತಾಜಿ. ನೆಟ್ ಏರಾಂಡಲ ಒಂಜಿ ಜನ ಹ್ಯಾಂಡ್ ರೈಸ್ ಮಲ್ತ್ ಆನ್ಸರ್ ನಿಖಲ್ ದಾದನ್ ಡಿಸ್ಕಸ್ ಮಲ್ತಾರ. ಡಿವೋಟೀಸ್ ನಕಲ್ ಇತ್ತೆ ಕುಡವರೆ ಅನ್ ಪನ್ಪೆ ಕುಡವರ ಕ್ವೆಶ್ಚನ್ ಅರ್ಥ ಮಲ್ತ್ ಪನ್ಪೆನ್. ಡಿವೋಟೀಸ್ ನಕಲ್ ರಡ್ ಟೈಪ್ ತರಬೇತಿ ಲಕ್ಲೆ ಗುಪ್ಪೊಡುಗೆ ಒಂಜಿ ಬೇತಕ್ಲನ ರಕ್ಷಣೆ ಮಲ್ಪರೆ ಬೊಕ್ಕ ಪ್ರೋತ್ಸಾಹನೆ ಕೊರ್ರೆ ಬೇತೆ ಡಿವೋಟೀಸ್ ನಕಲ್. ಬೊಕ್ಕ ರಾಕ್ಷಸ ನಕಲ್ನ ಕೆರ್ರೆಲ ಓಕೆ ರಾಕ್ಷಸ ಪಂಡ ಏರೆಗ್ ಡಿಮನ್ಸ್ ಡಿಮಾನಿಯಾಕ್ ಮತ್ತೆ ಅಸುರಿ ಸ್ವಭಾವದಕ್ಲೆರ್ ಅಕ್ಲೆನ್ಲ ಕೆರ್ರೆ ಅಕ್ಲ್ ರೆಡಿ ಕೊಡು ಪನ್ಪಿನ ಒಂಜಿ ಸ್ಟೇಟ್ಮೆಂಟ್. ನಮ್ಮ ಜೀವನಡ್ ನಮ್ಮ ಎಂಚ ಅಳವಡನೆ ಮಲ್ಪುವ ಬೊಕ್ಕ ಅವನ್ ಎಂಚ ನಮ್ಮ ದುರುಪಯೋಗ ಪಂಡ ಕೆರ್ಪುನದಾದ ಉಂಡು ಅವು ದುರುಪಯೋಗ ಎಂಚ ಮಲ್ಪರೆ ಸಾಧ್ಯ ಉಂಡು ಪನ್ಪಿನ ಒಂಜಿ ಒಂದು ಸ್ಟೇಟ್ಮೆಂಟ್ ಮುಲ್ಪ ಪ್ರಭುಪಾದ್ ಪಂತೇರ್. ಐಕ್ ನಿಖಲ್ನ ಒಂಜಿ ಉತ್ತರ ಎಂಚ ಉಂಡು ನಿಖಲ್ ಎಂಚ ಅವೇ ನಿಖಲ್ನ ಜೀವನ ಸದುಪಯೋಗ ಮಲ್ಪರ್ ಏರಂಡಲ ಪನ್ಲೆ ಫಸ್ಟ್ ರೂಮ್ ಮುಡಿತ್ತು ನಕಲ್ ಹ್ಯಾಂಡ್ ರೈಸ್ ತೇರ್ ಪನ್ಪೇರ್. ಎಸ್ ಮಲ್ಲೇಜಿ ತಪ್ಪಣ್ಣಲ ಮಲ್ಲೇಜಿ ಬೇತಕ್ಲ ಆನ್ಸರ್ ಕೇನೋಲಿ. ಎಸ್ ಫಸ್ಟ್ ರೂಮ್ ಮಮತಾ ಮಾತಾಜಿ, ಆಶಾ ಮಾತಾಜಿ, ದೀಕ್ಷಿತ್ ಪ್ರಭುಜಿ, ಲತಾ ಮಾತಾಜಿ, ಸುಕನ್ಯಾ ಮಾತಾಜಿ. ನೆಟ್ಟಿ ಏರ್ ಬರ್ಪೇರ್ ದುಂಬು ಇಜಿನ ಪುದಾರ್ ಲೆಪ್ಪೇತ. ಎಸ್ ಸುಕನ್ಯಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಎಸ್ ಕ್ಷತ್ರಿಯವೈನ ಅರ್ಜುನ ಕೃಷ್ಣ ಭಗವಂತನ ಭಕ್ತಾಯನ ದಸರ ಆರಗ್ ಒಂಜು ರಕ್ಷಣೆ ಮಲ್ಪುನ ಮಲ್ಪುಡಾಪುಣ ಬೊಕ್ಕ ಪ್ರೋತ್ಸಾಹ ಮಲ್ಪುನ ಕೆಲಸ ಮಲ್ಪುಡು ಅಂಚನೆ ಆರು ಕ್ಷತ್ರಿಯನ ದಸರ ಆರೆಗ್ ರಾಕ್ಷಸರನ್ನ ಕೆರ್ರೆಗ್ ಮತ್ಲ ಎದುರು ಪಾಟಿ ಯುದ್ಧ ಮಲ್ಪುನಗಾಗಲಿ ಕೆರ್ರೆಗ್ಲಾರು ಅಧರ್ಮದ ತಾದಿ ವಿತ್ತಿನ ಧರ್ಮ ತಯಪಾಡು. ಎಸ್ ವೆರಿ ಗುಡ್. ಎಸ್ ಥ್ಯಾಂಕ್ ಯು ಮಾತಾಜಿ ಬಾರಿ ಎಡ್ಡೆ ಮಲ್ತ್ ಪಂಡಾರ. ಓಕೆ ಹರೇ ಕೃಷ್ಣ. ಎಸ್ ಅವು ಅರ್ಜುನನ ಪಾಯಿಂಟ್ ಆಫ್ ವ್ಯೂ ಅಂಡ್ ವೆರಿ ಗುಡ್. ಸೆಕೆಂಡ್ ರೂಮ್ ಪ್ರಮೀಳಾ ಮಾತಾಜಿ, ಸವಿತಾ ಮಾತಾಜಿ, ಸುರೇಖಾ ಮಾತಾಜಿ, ಸ್ವಾತಿ ಮಾತಾಜಿ. ನೆಟ್ ಏರಂಡಲ ಹ್ಯಾಂಡ್ ರೈಸ್ ಮಲ್ತ್ ಪನ್ಲೆ ಅವೇ ನಿಖಲ್ನ ಜೀವನಡ್ ಎಂಚೈತ ಅರ್ಜುನ ಎಸ್ ಆರ್ ಮಲ್ತರ್ ನಿಖಲ್ನ ಜೀವನಡ್. ಇತ್ತ ಬೇತೆ ಡಿವೋಟೀಸ್ ಗೆ ಎಂಚ ಪ್ರೋತ್ಸಾಹನೆ ಕೊರ್ಪಾರ್ ನಿಖಲ್. ಸವಿತಾ ಮಾತಾಜಿ. ಪಂಡ ನೆಟ್ ಪಂಡ ಬ್ರಾಹ್ಮಣರ್ ಅಕುಲು ಗುರು ನಕುಲು ಅಕುಲು ಕೃಪಾಚಾರ್ಯ ದ್ರೋಣಾಚಾರ್ಯ ಪುರ ಅಕುಲು ಮಾತ್ರ ಅಧರ್ಮದ ಒಂದ್ ಇಟ್ಟುಲ್ಲೇರ್ ಪಾರ್ಟಿ ನಮ್ಮ ಪಂಡ ಅಕಲ್ಡ ಶಿಕ್ಷೆಗೆ ತೊನ್ನು ನಮ್ಮ ಲೆಕಿನ್ ಅಕುಲ್ಲಿ ಅಧರ್ಮದ ಒಂದ್ ಇಟ್ಕೊಂಡ ಅಂಚ ನಮ್ಮ ಪಂಡ ಎಂಚ ಅವೇನ್ ಅಕಲ್ನ ಆಶ್ರಯ ಎಂಚಾಗಿತ್ತು ನೋಡು ಪಂಪಿನ ಒಂಜಿ ಒಂದು ಬಟ್ ಅವನ್ ಏನೊಂಜಿ ಸ್ಟೇಟ್ಮೆಂಟ್ ಏನಂಚೊಂಜಿ ಓಕೆ ಅವು ನಮ್ಮ ಜೀವನಗ ಅಂಚೆ ಮಲ್ಪೊಡಿ ಪಂಡ ಬೇತೆಕ್ಲ ಜಾಸ್ತಿ ಓಕೆ ಫೈನ್. ಇತ್ತೆ ಎಸ್ ಥ್ಯಾಂಕ್ ಯು ಮಾತಾಜಿ. ಇತ್ತೆ ಅವೇನ್ ಯಾನ್ ಎಂಚ ದುರುಪಯೋಗ ಮಲ್ಪೆರಲ್ಲ ಸಾಧ್ಯ ಉಂಡು. ಓ ಪ್ರಭುಪಾದ್ ಪಂತೇರ್ಗೆ ವೈಷ್ಣವಾಯಿ ಬೊಕ್ಕ ದುಷ್ಟನಕ್ಲೆ ಕೆರ್ರಲ ಯಾನ್ ರೆಡಿ ಉಪ್ಪೋಡು ಯಾನ್ ಮಾತಕ್ಲೆ ಕೆರೊಂದು ಕುಲ್ಲರಾಪುಂಡ ಯಾನ ಎಂಚ ಒಂಜಿ ಜನಕ್ಕಲ್ ನೆಗೆಟಿವ್ ಆದ ಎಂಚ ಗೆತೊನ್ವೇರ್ ಜನಕ್ಕಲ್ ಒಂದ್ ಸ್ಟೇಟ್ಮೆಂಟ್. ಎಸ್ ಆಶಾ ಮಾತಾಜಿ. ನಮಕ್ ಭಗವದ್ಗೀತೆದ ಒಂದ್ ಪೂರ ಏರ್ಕ್ ಏನರೇ ಒಂದು ಉತ್ಪೇರ್ ಇಷ್ಟ ಉಪ್ಪೇರ್ ಅಕ್ಲೆಗೆ ಪನ್ನೋಡತ್ ಎರೆಗ್ ಒಂದು ಪೂಜೆ ಅಕ್ಲೆ ಪಂಡ್ರೆ ಬಲ್ಲಿ. ಓಕೆ ಅಂಚ ಪನೇರೆ ಬಲ್ಲಿ ಅಂಚ ಅದು ಭಗವದ್ಗೀತೆ ಸೇಫ್ ಉಪ್ಪುಂಡು ಒಂಜಿ ಟೈಮ್ ದುಷ್ಟನಕ್ಕಲ್ನೆ ಕೈಕ್ ಪೋಪುಜಿ ದುರುಪಯೋಗ ಆಪುಜಿ ಅಪ್ಪ. ಓಕೆ ಎಸ್ ಸೆಕೆಂಡ್ ರೂಮ್ ಸವಿತಾ ಮಾತಾಜಿ ಬರ್ತೇರ್. ಥರ್ಡ್ ರೂಮ್ ಲೀಲಾಧರ್ ಪ್ರಭುಜಿ, ಸುಗಂಧಿ ಮಾತಾಜಿ, ಸುಂದರ್ ಶೆಟ್ಟಿ. ಸ್ವಲ್ಪ 3 ಜನ ಇತ್ತೇನೆ ನೆಟ್ಟಿ ಏರ್ ಬರ್ಪೇರ್.
ಲೀಲಾಧರ್ ಪ್ರಭು, ಸುಗಂಧಿ ಮಾತಾಜಿ, ಸುಂದರ್ ಶೆಟ್ಟಿ. ನಿಖಿಲ್ ದಾದ ಡಿಸ್ಕಸ್ ಐ ಥಿಂಕ್ ಸೊ 3 ಮಿನಿಟ್ ದಾದ ಉಂಡ ಮಸ್ತ್ ಎಲ್ಲೇ ಟೈಮ್ ಅಂಡ ಅಂದ್ ಮತ್ತೆ ಚೂರ್ ಜಾಸ್ತಿ ಟೈಮ್ ಕೊರೋಡ್ ಡಿಸ್ಕಸ್ ಮಾಡ್ತಾರೆ. ಓಕೆ ನೆಕ್ಸ್ಟ್ ಟೈಮ್ ತುಕ. ಎಸ್ ಪಂದ್ರೆ ಪ್ರಭು ಮಾತಾಜಿ ಎಂಗೆ ಡಿಸ್ಕಸ್ ಮಾಡಿದ ಜನ ಅರ್ಥನೇ ಅದು ದಾದ ಅಂದ್ ಅಂಡ ಶ್ಲೋಕ ಓದಿದ್ರೆ ಅದು ಗೊತ್ತಾಗ್ಬಿಟ್ಟು ಈ ಬ್ರಾಹ್ಮಣೋತ್ಯ ಬೇರೆ ಬುಕ್ಕಾಯ್ತು ಆಚಾರ್ಯನಕ್ಲಿ ಭೀಷ್ಮಾಚಾರ್ಯರು, ದ್ರೋಣಾಚಾರ್ಯರು ಅಕ್ಲಿ ಮಾತ ಮಲ್ಲ ಬ್ರಾಹ್ಮಣರು ಅಂಡಲ ಅಕ್ಲಿ ಕೃಷ್ಣಗ್ ವಿರೋಧ ಧರ್ಮ ವಿರೋಧ ಆಗ್ಬೋದು ಆಂಡ ಆದಿನೇ ಅಧ್ಯಾಯದ ಶ್ಲೋಕ ಅವ್ನು ಬೇರೆ ಬಂಡ ಪೂರ ಪಾಂಡವನ ಜೋಕುಲು ಕರ್ಣದಿತ್ತರ ಅಕ್ಲಿಯನ್ನು ಕೇರ್ ಪೂಜರ. ಓಕೆ ಎಸ್ ಪ್ರಭು. ಪಾಂಡವನ ಜೋಕುಲಿಯನ್ನು ಪೂರ ಸುಭದ್ರನ ಬಗ್ಗೆ ಅಭಿಮನ್ಯನ ಬಗ್ಗೆ ಬೇತೆ ಬೇತೆ ಜನ ಅಕ್ಲಿನ ಮಾತದೆ ಕೃಷ್ಣ ದೇವರು ಕೇರ್ ಪೂಜರ ಬಂಡ ಆಗ್ಲಿ ಕೃಷ್ಣ ಭಕ್ತರು ಹೋಗ್ತಾರೆ, ಕೃಷ್ಣ ಶರಣಗತಿಯ ತುಪ್ಪಾರ. ಓಕೆ ಓಕೆ ಥ್ಯಾಂಕ್ ಯು ಪ್ರಭು. ಓಕೆ ಮೋಸ್ಟ್ಲಿ ನಿಕ್ಲೆ ಕ್ವೆಶನ್ಸ್ ಅರ್ಥ ಆತಚ್ ಫೈನ್ ಮತ್ತೆ ಎಟ್ಲೀಸ್ಟ್ ಅವೆನ್ ಡಿಸ್ಕಸ್ ಮಲ್ದಾರ. ಅನಿತಾ ಮಾತಾಜಿ, ಶ್ರೀಲೇಖಾ ಮಾತಾಜಿ, ವನಿತಾ ಮಾತಾಜಿ ನೆಟ್ಟಿಯರ್ ಬರ್ಪೇರ್ ತುಂಬು. ಎಸ್ ಅನಿತಾ ಮಾತಾಜಿ. ಪಂಡ ನೆಟ್ ಅರ್ಜುನೇಂಚ ಭಗವಂತನ ಭಕ್ತೆ ಅದು ಇಟ್ಟಿರತ್ತೆ. ಆಂಡಲ ಕೃಷ್ಣ ಅರೆಗು ಯುದ್ಧ ಮಲ್ಪೋಡು ಪಣದು ಪನ್ಪೀರ್ ಅರೆ ಯುದ್ಧ ಮಲ್ಪರೆ ತಯಾರಿಸ್ತಿಚೀರ್ ಅರೆಗ ಒಂದು ಕೋಡಿಗೆ ಅಂತ ಮಸ್ತ್ ಕಾರಣ ಮತ್ತ ಇತ್ತು. ಆಂಡಲ ಕೃಷ್ಣ ಅರೆಗು ಯುದ್ಧ ಮಲ್ಪೋಡೆ ಪಣದು ಪನ್ಪೀರ್ ಟೈಪ್ ಪಂಡ ನೆಟ್ ಅಧರ್ಮ ಮತ ನೆಟ್ ಆಯ್ತು ಪುರ ಅಸುರಿಗುಂಡ ತಕ್ಕಲು ಪುರ ಅಕ್ಲೇನ್ ಕೆರ್ಜಿಂದ ಪುರ ಜಾಸ್ತಿ ಅಧರ್ಮ ಮತ ಆಪೋಡು ಅಗ್ಲೇನ್ ಕೇರೋಡು ಪಣದು ಅಂಚೆ ಪುರ ಪನ್ಪೇರತೆ ಅಂಚ ಪಂಡ ಆಂಡಲ ಅರ್ಜುನಗ್ ಅನ್ನ ಉಂದೆ ರೆಡಿ ಇತ್ತು ಜೇರರಿ ಯುದ್ಧ ಮಲ್ಪರೆ ಕೆರೆ ರೆಡಿ ಇತ್ತು ಜೇರ್. ಥ್ಯಾಂಕ್ ಯು ಮಚ್ಚಿ. ಓಕೆ ಎಸ್ ನೆಕ್ಸ್ಟ್ ಶಾಲಿನಿ ಮಾತಾಜಿ, ಶಶಿ ಮಾತಾಜಿ, ಸುಮತಿ ಮಾತಾಜಿ, ವಸಂತಿ ಮಾತಾಜಿ ನೆಟ್ಟಿಯರ್ ಬರ್ಪೇರ್ ದುಂಬು. ಸೇರ್ಲಾ ನಿಕ್ಲಿಗ್ ದಾದ ಅರ್ಥ ಅಂಡ್ ಅವೆನ್ ಪನ್ಲೆ ನಿಕ್ಲ ಎಕ್ಕಿಸ್ ದಾದ ಡಿಸ್ಕಸ್ ಮಾಡಿದಾರ ಅವೆನ್ ಪನ್ಲೆ. ಶಶಿ ಮಾತಾಜಿ, ಶಾಲಿನಿ ಮಾತಾಜಿ, ಸುಮತಿ ಮಾತಾಜಿ, ವಸಂತಿ ಮಾತಾಜಿ. ಓಕೆ ಇದೊಂದು ಬುಡ್ದು ಬೇತೆ ಇರಂಡಲ್ಲ ನಿಖಲ ಒಂಜಿ ಅನಿಸಿಕೆ ಉಂಡ ಇತ್ತ ಯಾನೊಂಜಿ ಸಿಂಪಲ್ ಎಕ್ಸಾಂಪಲ್ ಕೊರ್ಪೆ ಒಲದಾದ ಅಂಡ್ ಪ್ರಭುಪಾದ್ನ ಟೈಮ್ ಇಡ್ ಒಂಜಿ ಡಿವೋಟಿ ಇತ್ತೆ ಆಯೆ ಫುಲ್ ಟೈಮ್ ಅತ್ತು ಒಂಜಿ ರೀಸೆಂಟ್ಲಿ ಬತ್ತಿತ್ತೆ. ಓಕೆ ರೀಸೆಂಟ್ಲಿ ನಿಯೋಫೈಟ್ ಪಂಡ ಕನಿಷ್ಠ ಭಕ್ತಾರ್ ಆರ್ ಬತ್ತಿತ್ತೇರು ಪಂಡ ಮರ್ಡರ್ ಕೇಸ್, ಕ್ರಿಮಿನಲ್ ಕೇಸ್ ಹಿಪ್ಪಿ ನಕಲ್ ಪಂಡ ಅಂಚನತ್ತೆ ಅಕ್ಕಲೆಗ್ ಮುಂದಿಚ್ಚಿ ಅಂಚ ಆ ಟೈಮ್ ಏರು ದಾದ ಅಂದ್ ಗೊತ್ತಿತ್ತಿಜಿ ಮಾತೆರ್ಲ ಬರೋಂದಿತ್ತೇರ ಪ್ರಭುಪಾದ್ನ ಟೈಮ್ ಅಂಚ ಒಂಜಿ ಕ್ರಿಮಿನಲ್ ಬತ್ತಿತ್ತೆ ಮಿಡಲ್ ದಾದ ಅಂಡ್ ಎಡ್ಡೆ ಆಯೆ ಡಿವೋಟಿ ಆಯೆ ಎಡ್ಡೆ ಮಾತ ಬೊಕ್ಕ ಕುಡಾವರ ಕ್ರಿಮಿನಲ್ ಆಕ್ಟಿವಿಟೀಸ್ ಪೋತೆ. ಓಕೆ ಕೆರ್ರೆ ಮಾತ ಸ್ಟಾರ್ಟ್ ಮಾಡ್ದೆ ಕುಡಾವರ ಡಿವೋಟೀಸ್ ನ ಸಂಘ ಬುಡಿಯೆ ಮಾತ ಅಸೋಸಿಯೇಷನ್ ಟೆಂಪಲ್ ಪೂಜೆ ಪಿದೈ ಪೋಯೆ ಕುಡಾವರ ಅವು ದಾದ ಒಂಜಿ ಮೆಂಟಲ್ ಸ್ಟೇಟ್ ಇತ್ತೆ ಕುಡಾವರ ಬತ್ತನ್ ಬಿಕಾಸ್ ಡಿವೋಟೀಸ್ ನ ಅಸೋಸಿಯೇಷನ್ ಇಚ್ಚಿ ದೇವರ್ನ ಒಂಜಿ ಕೃಪೆ ಇಚ್ಚಿ ಅಂಚ ಕುಡಾವರ ಮರ್ಡರ್ ಅವ್ ಮಾತ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತಾರೆ. ಅಂಡ್ ಇತ್ತ ಪ್ಲಸ್ ಪಾಯಿಂಟ್ ದಾದ ಪಂಡ ಭಗವದ್ಗೀತೆ ಓದಿದೆ. ಭಗವದ್ಗೀತೆ ದಾದ ಬರತ್ತಾರ ನಮ್ಮ ಶರೀರತ್ ನಮ್ಮ ಆತ್ಮ ಈಗ ಆತ್ ಗೊತ್ತಿತ್ತು. ಓಕೆ ಅವೇನ್ ಸರಿಯಾದ ಕೇಂದ್ರಿತ ಇತ್ತೆ ಪಿದೈಪೋದು ಒಂಜಿ ಜನಕ್ ಮರ್ಡರ್ ಮಲ್ತ ಅಂಡ ಮರ್ಡರ್ ಆತ ಪೊಲೀಸ್ ನಕಲ್ ಬರ್ತಾರ ಗಲ್ಪ. ಓಕೆ ಪೊಲೀಸ್ ನಕಲ್ ಬಂದಾಗ ಆಯ್ ಪಂಡೆಗೆ ಆಯ್ ಕೇರ್ದು ಬುಡಿಯ ಪೊಲೀಸ್ ನಕಲ್ ಬಂದಾಗ ಆಯ್ ಪಂಡ ಪೊಲೀಸ್ ನಕಲ್ ಕೇಳಿದಕ್ಕೆ ದಾಯಿ ಕೇರ್ನಿ ಈ ಕೇರ್ನಿ ಇತ್ತೆ ನಿಕ್ ಜೈಲ್ ಹಾಕೊಂಡು ಉಲೈ ಪೋಡಿ ಬಂದ್ ಇತ್ತಾಯ್ ಪಂಡೆಗೆ ಇಜ್ಜಿ ಯಾನ್ ಕೆರ್ನಾತ್ ಯಾನ್ ಅವ್ ಆತ್ಮನ್ ಬಾಡಿ ಚೇಂಜ್ ಮಲ್ಪದೀನಿ ಆಯನ ಒಂಜಿ ಬಾಡಿ ಸಮ ಇತ್ತು ಐಕೋಸ್ಕರ ಆ ಬಾಡಿ ಚೇಂಜ್ ಮಾಡ್ತಾನೆ ಏನೊಂಜಿ ಬಾಡಿ ಪೋ ಅಂದಿ ಅನ್ ಪನ್ನಿ ಐಕೋಸ್ಕರ ನಾನ್ ಚೂರಿ ಪಾಡಿಯ ಚೂರು ಅಂದ್ ಪಂಡೆಗೆ ಇತ್ತ ಐ ಫಿಲಾಸಫಿದ ಆತ್ಮ ಅತ್ತ ಶರೀರ ಅಂದ್ ಗೊತ್ತುಂಡ ಈಗ. ಓಕೆ ಶರೀರ ಅತ್ತ ಆತ್ಮ ಇತ್ತ ಪಂಡೆ ಯಾನ್ ದಾದ ಮತ್ತೆ ಆತ್ಮನ್ ಒಂಜಿ ಶರೀರದ್ದು ನೆನೊಂಜಿ ಶರೀರ ಪಾಡಿಯ ಯಾನ್ ಕೆರ್ತಿನ ಅತ್ತ ಅಂದ್ ಪಂಡೆಗೆ ಅವ್ ಒಂಜಿ ರೀಸನ್ ಕೊರಿಯ ಶಾಸ್ತ್ರನ್ ಯೂಸ್ ಮಾಡ್ತ ಕೆರ್ನೆಕ್ ಒಂಜಿ ರೀಸನ್ ಕೊರಿ
ಅವೇನ್ ಕೆಲವೇರ್ ಇತ್ತೆ ವೈಷ್ಣವಾಯಿ ಬೊಕ್ಕ ಆಯೆ ಧರ್ಮಗ್ ಹೆಲ್ಪ್ ಮಲ್ಪೊಡು ಬೊಕ್ಕ ಕೆರ್ರೆಲ್ಲ ತಾಕತ್ತುಂಡು ಅಂತ ಮುಲ್ಪ ಪ್ರಭುಪಾದ್ ಪಂಡೆರತೆ ಭಕ್ತರಿಗೆ ರಕ್ಷಣೆ ಮತ್ತು ಪ್ರೋತ್ಸಾಹ ಮಾಡು ಮಾತ್ರವಲ್ಲ, ಅಗತ್ಯವಿದ್ದಲ್ಲಿ ರಾಕ್ಷಸನ್ನು ಕೊಲ್ಲುವುದಕ್ಕೂ ಸಿದ್ಧರಾಗಬೇಕು. ಆಯ್ ಕೆರ್ರೆಲ್ಲ ರೆಡಿ ಉಪ್ಪೊಡು. ಇತ್ತ ಕೆಲವೆರೆನ್ವೇರ್ ಅವ್ ಪ್ರೋತ್ಸಾಹ ಅವು ಮಾತ ಓದುಜೇರು, ಡೈರೆಕ್ಟ್ ಕೊಲ್ಲಲು ಸಿದ್ಧರಾಗಬಹುದು ಅಂತ ಅವೇನ್ ಓದುವೇರು. ಐಕೆ ಅಂದ್ ಐಕ್ ದುರುಪಯೋಗ ಎಂಚ ಮಲ್ಪೇರು. ಶಾಸ್ತ್ರ ಗೊತ್ತುಪೊಡು, ಕರೆಕ್ಟ್ ಅದ್ ಗೊತ್ತುಪೊಡು. ಅರ್ಧ ಗೊತ್ತಿಂದ ಹಾಫ್ ನಾಲೆಜ್ ಇಸ್ ಆಲ್ವೇಸ್ ಡೇಂಜರಸ್. ಫುಲ್ ನಾಲೆಜ್ ಇತ್ತುಂಡ ಮಲ್ಲೇಜ್, ನೋ ನಾಲೆಜ್ ಇತ್ತುಂಡಲ ಮಲ್ಲೇಜ್. ಹಾಫ್ ನಾಲೆಜ್ ಇಸ್ ಆಲ್ವೇಸ್ ಡೇಂಜರಸ್. ಐಕೋಸ್ಕರ ಕೆಲವರು ಶಾಸ್ತ್ರನ್ ಯೂಸ್ ಮಲ್ತ್ ದಾದ ಮಲ್ಪೇರು ಬೊಡ್ಚಾಂದಿನ ಕೆಲಸ ಮಲ್ಪೇರು. ಇತ್ತ ಎಡ್ಡೆ ನಮ್ಮ ಪಾಯಿಂಟ್ ಏನ್ ಚೊಪ್ಪೊಡು ಭಕ್ತರಿಗೆ ರಕ್ಷಣೆ ಮತ್ತು ಪ್ರೋತ್ಸಾಹನ. ಒಂಜಿ ಡಿವೋಟಿ ಆಯಿ ಬೊಕ್ಕ ಬೇತೆ ಡಿವೋಟಿ ಇತ್ತೆ, ಹೊಸ ಒಂಜಿ ಡಿವೋಟಿ ಬತ್ತೆ ಟೆಂಪಲ್ಗ್ ಅಕ್ಲೆಗ್ ಪ್ರೋತ್ಸಾಹನೆ ಕೊರೋಡು. ನಮ್ಮಲ ಸ್ವತಃ ನಮ್ಮ ಜೀವನ ನಮ್ಮ ಪ್ರೋತ್ಸಾಹನೆ ಕೊರೊಂದುಪ್ಪೊಡು. ಜೀವನ ದಾದ ಒಂಜಿ ಡಿಫಿಕಲ್ಟಿ ಬರ್ಪುಂಡು ಮಲ್ಲೇಜ್ ಕೃಷ್ಣ ಒಲೆ ಪ್ರೋತ್ಸಾಹನೆ ಕೊರ್ಲೆ ಬೊಕ್ಕ ಏರ ಒಂಜಿ ಕೃಷ್ಣಗ್ ಅಪಮಾನ ಮಲ್ತೊಂದುಲ್ಲೆರ್ ಕೃಷ್ಣ ಬಂತರ ಅಹಿಂಸೆ ಯಾನ್ ಪಾತ್ರ ಬಲ್ಲಿಗೆ ಕೃಷ್ಣಗ್ ಅವ್ಲು ಇನ್ಸಲ್ಟ್ ಆವೊಂದುಂಡು, ಪ್ರಭುಪಾದಿಗೆ ಇನ್ಸಲ್ಟ್ ಆವೊಂದುಂಡು. ಯಾನ್ ಮನಿ ಪಂದೆ ಕುಲ್ಲರೆ ಬಲ್ಲಿ ಪೋದು ಕರೆಕ್ಟ್ ಮಲ್ಪೊಡು ಅವ್ರ ಜನಕ್ಕ. ಇತ್ತುಂಡ ಪೆಟ್ಟಲ ಹಾಕೊಲಿ, ಕೃಷ್ಣನ ಅಪಮಾನ ಮಲ್ತುಂಡ ಪೆಟ್ಟಲ ಹಾಕೊಲಿ ಅವ್ ಜನಕ್. ವೈ? ಬಿಕಾಸ್ ಈಸ್ ಇನ್ಸಲ್ಟಿಂಗ್ ದ ಸುಪ್ರೀಂ ಪರ್ಸನಾಲಿಟಿ ಆಫ್ ಗಾಡ್. ಅಂಡ್ ಅವೆನ್ ಪೆಟ್ಟಾಕೊಲಿ ಪಂಡಿ ಕೂಡ್ಲೆ ಯಾನೆ ಕಾನೂನಿಗೆ ಕೈ ಹಾಕುನ. ಕಾನೂನು ಇತ್ತ ದಾದ ಒಂಜಿ ಬೊಚ್ಚನ್ನ ಕೆಲಸ ಅಂದುಂಡು ಡೈರೆಕ್ಟ್ ಪೊಲೀಸ್ ಕಾಲ್ ಮಲ್ಪುಲೆ. ಇಂಟೆಲಿಜೆನ್ಸ್, ಯೂಸ್ ಯುವರ್ ಇಂಟೆಲಿಜೆನ್ಸ್. ಪೊಲೀಸ್ ಕಾಲ್ ಮಲ್ಪು, ಪೊಲೀಸ್ ನಕಲ್ ಬರ್ತಾರೆ. ಇತ್ತ ಭಗವದ್ಗೀತೆ ಕೃಷ್ಣ ಬಂತಾರೆ ಅಧರ್ಮ ಆಯ್ ಕೂಡ್ಲೆ ಯಾನ್ ಪೋದು ಯುದ್ಧ ಮಲ್ಪುಡು. ನಮ್ಮ ಕ್ಷತ್ರಿಯ ನಮ್ಮ ಯುದ್ಧ ಮಲ್ಪರೇಜ್ ಏರ್ನ ಕೆಲಸ ಉಂಡು ಪೊಲೀಸ್ ಕಾಲ್ ಮಲ್ಪರೆ, ಪೊಲೀಸ್ ಬರ್ಪೇರು ಅಕ್ಕಲ್ ಇನ್ವೆಸ್ಟಿಗೇಟ್ ಮಲ್ಪೇರು. ಯಾನ್ ಪೋದು ಡೈರೆಕ್ಟ್ ಅಕ್ಕಲೇನ್ ಉಂತಾಂಡ ಎಂಕಲ ಪೆಟ್ಟು ಬೂರು ಎಂಕಲ ಏರಂಡಲ ಕೇರಲ್ ಅಂಚಾದ್ ಯಾನ್ ಏರೊಂಜಿ ಜನಕ್ಲ ಅಧರ್ಮ ಆವೊಂದುಂಡು ಅಕ್ಲೇನ್ ರಕ್ಷಣೆ ಕೊರ್ರೆ ಯಾನ್ ಎನ್ನ ಒಂಜಿ ಶಕ್ತಿನ್ ಯೂಸ್ ಮಲ್ಪೊಡು, ಎನ್ನ ಬುದ್ಧಿನ್ ಯೂಸ್ ಮಲ್ಪೊಡು. ಏರೊಂಜಿ ಪಾಪದ ಅಕ್ಲುಲ್ಲೆರ್ ಅಕ್ಲೇನ್ ರಕ್ಷಣೆ ಕೊರ್ರೆಲ ಎನ್ನ ಬುದ್ಧಿನ್ ಯೂಸ್ ಮಲ್ಪೊಡು, ಎನ್ನ ಆಧ್ಯಾತ್ಮಿಕ ಶಕ್ತಿನ್ ಯೂಸ್ ಮಲ್ಪೊಡು. ಆಂಡ ಅವೆನ್ ನಮ್ಮ ಡಿಸ್ಅಡ್ವಾಂಟೇಜ್ ಗೆತೊನೆರೆ ಬಲ್ಲಿ. ಅವ್ ಕೃಷ್ಣ ಪಂಡೆ ಯುದ್ಧ ಮಲ್ಪೊಲಿಗೆ ಅಂದ್ ಯಾನ್ಲ ಪೋದು ಪೊಲೀಸ್ ಬೊಡ್ಚೆಂಗೆ ಎನ್ನ ಕಾನೂನ್ ಮಾತ ಯಾನೆ ತೂಪೆ ಪಂದ್ ಯಾನೆ ಯುದ್ಧ ಮಲ್ಪುನಾತ್, ಯಾನೆ ಪೆಟ್ಟ ಹಾಕುನಾತ್. ನಮಕ್ ಪೊಲೀಸ್ ಉಂಡು ಮುಲ್ಪ ವಾಚ್ಮನ್ ಅಕ್ಲುಲೆ ಅಕ್ಲೇನ್ ಲೆತ್ತದ ನಮ್ಮ ಅಕ್ಲೇನ್ ಬಂದ್ ಸರಿ ಮಲ್ಪುಲ್ ಸಿಚುವೇಶನ್. ಓಕೆ, ಅವೇನ್ ಮುಲ್ಪ ಕೃಷ್ಣ ಪನ್ಪುನ ಇವನ್ ಪ್ರಭುಪಾದ ಅಲ್ಪ ಬಂತರ್ ಅದು ವೈಷ್ಣವನಕ್ಕಲೆ ಏಪಲ ಅಂಚ ಉಪ್ಪೇರ್ಗೆ. ಓಕೆ, ನಮ್ಮೈತೆ ಲಾಸ್ಟ್ ಸ್ಲೈಡ್ಸ್ ಉಂಡು ಅವೆನ್ ಕನ್ಕ್ಲೂಡ್ ಮಲ್ತ ಕನ್ಕ್ಲೂಷನ್ ವರ್ಕ. ಹ್ಯಾಂಡ್ ರೈಸ್ ಮಲ್ಪಲೆ. ಹರೇ ಕೃಷ್ಣ ಮಾತಾಜಿ. ಇದು ವೈಷ್ಣವ. ಸಾಮಾನ್ಯವಾಗಿ ವೈಷ್ಣವ ಅಹಿಂಸಾವಾದಿ. ಅರ್ಜುನನಂತೆಯೇ ಆರಂಭದಲ್ಲಿ ಅವರು ಅಹಿಂಸಾವಾದಿಯಾಗಿದ್ದರು. ಅವರು ಹೇಳಿದರು, ಕೃಷ್ಣ, ಈ ಯುದ್ಧದಿಂದ ಏನು ಪ್ರಯೋಜನ? ಅವರು ಆನಂದಿಸಲಿ. ಆದ್ದರಿಂದ ಸ್ವಭಾವತಃ ಅರ್ಜುನ ಅಹಿಂಸಾತ್ಮಕರಾಗಿದ್ದರು. ಆದರೆ ಅವರು ಕ್ರೂರವಾಗಲು ಕೃಷ್ಣನಿಂದ ಪ್ರೇರೇಪಿಸಲ್ಪಟ್ಟರು. ಅಹಿಂಸೆಯು ಇಲ್ಲಿ ಸಹಾಯ ಮಾಡುವುದಿಲ್ಲ. ನೀನು ಹಿಂಸಾತ್ಮಕನಾಗು, ನೀನು ಅವರನ್ನು ಕೊಲ್ಲು, ನನಗೆ ಬೇಕು. ಕಂಟಿನ್ಯೂ. ಆದ್ದರಿಂದ ಕೃಷ್ಣನು ಬಯಸ್ತಾರೆ,
ನಾವು ಹಿಂಸಾತ್ಮಕರಾಗಲು ಸಿದ್ಧರಾಗಿರುತ್ತೇವೆ. ಆದ್ದರಿಂದ ಕೃಷ್ಣನ ಭಕ್ತರು ಅವರಿಗೆ ಎರಡೂ ರೀತಿಯಲ್ಲಿ ತರಬೇತಿ ನೀಡಬೇಕು. ಅವರು ಸಿದ್ಧರಾಗಿರಬೇಕು, ಆದರೆ ಸಾಮಾನ್ಯವಾಗಿ ಅನಗತ್ಯವಾಗಿ ಹಿಂಸಾತ್ಮಕವಾಗುವ ಪ್ರಶ್ನೆಯೇ ಇಲ್ಲ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಓಕೆ ಓಕೆ, ಒಂದು ಆನ್ಸರ್ ಹೊರಡಿತ್ತು ನೆಂಚಪಂಡ ಅರ್ಜುನ ಸ್ಟಾರ್ಟಿಂಗ್ ನಿಕಲೆ ಪಂಡಾರ ರೀಸನ್ ಕೊರಿಯರ್ ಯುದ್ಧ ಮಲ್ಪೂಜೆರ್ ಪಂಡ್ ದಟ್ಸ್ ಅ ಸಾಫ್ಟ್ ಹಾರ್ಟೆಡ್ನೆಸ್. ವೈಷ್ಣವ ಏಪಲ ಸಾಫ್ಟ್ ಹಾರ್ಟ್. ಓಕೆ, ಈಸ್ ಆಲ್ವೇಸ್ ಅ ಸಾಫ್ಟ್ ಹಾರ್ಟ್. ನಮ್ಮ ಭಕ್ತಿ ಮಲ್ಪುನಾಗ ನಮ್ಮ ಹಾರ್ಟ್ ಹೃದಯದಾದ ಆಪುಂಡ್ ಸಾಫ್ಟ್ ಆಪುಂಡ್. ಇತ್ತೆ ಆಂಡ ಮುಲ್ಪ ಕೃಷ್ಣ ದಾದ ಪನೊಂದುಲ್ಲ ರಾಜ ಯುದ್ಧ ಮಲ್ಪು ಪನೊಂದುಲ್ಲರ್. ಇತ್ತೆ ಕೆಲವರೆನ್ವೇರು ಒಂದು ಭಗವದ್ಗೀತೆ ಫುಲ್ ಯುದ್ಧದ ಬಗ್ಗೆನೆ ಪನೊಂದಿಲ್ಲ. ಕೃಷ್ಣ ಯುದ್ಧ ಮಲ್ಪು ಅಂತ ಪನೊಂದ್ರೆ ಅರ್ಜುನ ಲಾಸ್ಟ್ ಮಿನಿಟ್ ತರಬೆಚ್ಚಾದ ಆವ್ ಮಾರ ಯುದ್ಧ ಮಲ್ಪ ಅಂತ ಪಂಡ ಕೆಲವರು ಅಂಚ ಬಂತಾರೆ ಭಗವದ್ಗೀತೆ ಅಂಚ. ಅಂಡ್ ದಟ್ಸ್ ನಾಟ್ ಭಗವದ್ಗೀತೆ ಇಸ್ ಮೋರ್. ಭಗವದ್ಗೀತಾ ಆತ್ ಮಾತ್ರ ಇಟ್ಟದೆಲ್ಲ ಜಾಸ್ತಿ ಉಂಟು. ಅದಕ್ಕೋಸ್ಕರ ನಾರ್ಮಲಿ ನಮ್ಮ ಅಹಿಂಸಾ ವೈಷ್ಣವನಕಲ ಹಿಂಸೆ ಮಲ್ಪರ ಬಲ್ಲಿ ಆಂಡ ಕೆಲವು ಸಿಚುವೇಶನ್ ಸ್ವಲ್ಪ ಒಂಜಿ ಡಿವೋಟಿಗೆ ಹಿಂಸೆ ಆವೊಂದುಂಡು ಅಪಾಗ ನಮ್ಮ ಅಹಿಂಸಾಯನ್ ಮನೀಪಂದೆ ಕುಲ್ಲೋಡು ನೋ, ವಿ ಹ್ಯಾವ್ ಟು ಟೇಕ್ ಆಕ್ಷನ್. ಬಟ್ ಕೆಲವರದಾದ ಪುಣ್ಣ ಯಾನ್ ಡೈರೆಕ್ಟ್ಲಿ ಪೋಲಿ ಕೆಲವು ಸಿಚುವೇಶನ್ ಡೈರೆಕ್ಟ್ಲಿ ಪೋದು ಅಹಿಂಸನ್ ಯಾನ್ ಪ್ರಮೋಟ್ ಮಲ್ಪೊಲಿ ನಿಕಲ್ ಹಾಕೊಡ್ಚಿ ಈ ತರ ಡಿವೋಟಿ ಹಾಕೊಂದುಲ್ಲ ಯಾನ್ ಪೋದಕ್ಲೇನ್ ಸೆಪರೇಟ್ ಮಲ್ಪೊಲಿ ಹಾಕೊಡ್ಚಿ ಅಹಿಂಸಾ. ನಾರ್ಮಲಿ ದಟ್ಸ್ ಅ ಗುಡ್ ಹಾರ್ಟ್. ಅಹಿಂಸಾ ಹಾಕೊಡ್ಚಿ ಬಂದ ಜನಕ್ಕೆ ಸೆಪರೇಟ್ ಮಾಡ್ಕೊಳಿ. ಇತ್ತೆ ಅವು ಮಾತ ಏನರ್ದ ಹಾಪುಚ್ ಎಟ್ಲೀಸ್ಟ್ ಓ ನಮ್ಮ ಕೈಕೊಂಡು ಅವೇನ್ ಮಲ್ಪೊಲಿ ಇಜ್ಜಿಂಡ ಅಟ್ಲೀಸ್ಟ್ ಬೇತಕ್ನ ಹೆಲ್ಪ್ ಗೆತ್ತೊಂದು ಅವೇನ ನಮ್ಮ ಮಲ್ಪೊಲಿ. ನಾರ್ಮಲಿ ಆತ ಡಿವೋಟೀಸ್ ಕೆರ್ಪೆ ಒಂದು ಮಲ್ಪೆ ಅಂಚೆ ಮಲ್ಪೆ ಮರ್ಡರ್ ಅವು ಮಾತಾಕ್ಲ ಬಾಯ್ಡು ಪುಚ್ ಡಿವೋಟೀಸ್ ಆಂಡ. ಐಕೋಸ್ಕರ ಮುಲ್ಪ ನಾದೊಂಚಿ ಪ್ರಭುಪಾದ್ ಅಂತ ಹಿಸ್ ದ ಸಾಫ್ಟ್ ಹಾರ್ಟೆಡ್ನೆಸ್. ಬಟ್ when time comes ಕೆಲವರ ಸಮಯ ಬರ್ಪುನಾಗ ಹಿಂಸೆ ಆಪುನ ನಮ್ ಬೇತೊಂಜಿ ಡಿವೋಟಿ ನಮಿತಿ ಹಿಂಸೆ ಅನಾಗ ನಮ್ಮ ಅಲ್ಪ ಬತ್ತಕ್ಲೆನ್ ಹೆಲ್ಪ್ ಮಲ್ಪೋಡ್ ಹಾಕೊಂಡು ಆಂಡ ಅನರ್ಥ ಮಲ್ಪರೆ ಬಲ್ಲಿ ಐತ ಒಂಜಿ ಬೇತೆನ ಅರ್ಥ ಅಪಾರ್ಥ ಮಲ್ಪರೆ ಬಲ್ಲಿ ನಮ್ಮ ಓ ಡಿವೋಟೀಸ್ ಹಿಂಸೆಲ್ಲ ಮಲ್ಪರೆ ಆಪುಂಡಿಗೆ ದೆತ್ ಪ್ರಾಣಿನ್ಲ ಯಾನ್ ಕೆರ್ಪೆ ಅವು ಮಾತ ಉಪ್ಪೆರೆ ಬಲ್ಲಿ ಪ್ರಶ್ನೆಯೇ ಇಲ್ಲ. ಅನಗತ್ಯ ಆದ ಹಿಂಸೆಯನ್ನು ಮಲ್ಪರೆ ಬಲ್ಲಿ. ಓಕೆ, ಶೈಕ್ಷಣಿಕ ಸಮಗ್ರತೆ ಸೇರೋದ್ವೇರ ಅನಿತಾ ಮಾತಾಜಿ. ಸುರೇಖಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಶೈಕ್ಷಣಿಕ ಸಮಗ್ರತೆ ಪರಿಶುದ್ಧ ಜ್ಞಾನದ ವ್ಯಾಖ್ಯಾನ, ಮೌಲ್ಯಮಾಪನ ಮತ್ತು ಅನ್ವಯದಲ್ಲಿ ವಿದ್ಯಾರ್ಥಿಗಳು ನೈತಿಕ ಮತ್ತು ಶೈಕ್ಷಣಿಕ ಸಮಗ್ರತೆಯನ್ನು ಅಭಿವೃದ್ಧಿಪಡಿಸುವುದನ್ನು ಖಚಿತಪಡಿಸಿಕೊಳ್ಳುತ್ತಾರೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಪರಿಶುದ್ಧ ಜ್ಞಾನದ ವ್ಯಾಖ್ಯಾನ, ಮೌಲ್ಯಮಾಪನ ಮತ್ತು ಅನ್ವಯದಲ್ಲಿ ಮಾರಲ್ ಅಂಡ್ ಎಜುಕೇಶನಲ್ ರಡ್ಡುಲ ಆಟ ಆಯ್ತಾ ಮುಲ್ಪ ಅರ್ಜುನ ಉವಾಚ ಸೇನಯೋರುಭಯೋರ್मध्ये ರಥಂ ಸ್ಥಾಪಯಿಸಿನೆ ಅಚ್ಯುತ ಅಣ್ಣ. ಹರೇ ಕೃಷ್ಣ. ಸೇನೆದ ನಡುಟು ರಥನ್ ಉಂಟಲೆ ಕೃಷ್ಣ ಅರ್ಜುನ ಕಂತೆ. ಓಕೆ, ಅಚ್ಯುತ ಪಂಡ ಅಷ್ಟೇಂಚಿನ ಚಾಟ್ ಬಾಕ್ಸ್ ಪಾಡ್ಲೆ ಅಚ್ಯುತ ಚ್ಯುತ ಉಪ್ಪಂದಿನಾರ್ ಪಂಡ ತೀರ್ಥ ಬೂರಂದಿನಾರ್ ಲಕ್ ಬುರುದಿನ ಅತ್ತು ಮತ್ಲಬ್ ಏಪಲಾರ ಹಾರುಜಿರ್. ಓಕೆ, ಪಂಡ ಓಲ ಪೊಸಿಷನ್ ಇತ್ತೆ ಕೃಷ್ಣ ರಥ ಬುಡೊಂದುಲ್ಲೇರ್ ಮುಲ್ಪ ರಥದ ಸಾರಥಿ ಏಪಲ ಶೂದ್ರ ಆಪುನ. ಓಕೆ, ಶೂದ್ರ ಕ್ವಾಲಿಟಿ ಇತ್ತೆ ಕೃಷ್ಣ ರಥ ಬುಡೊಂದುಲ್ಲೇರ್ ಪಂಡಿ ಕೂಡ್ಲೆ ಆರ್ ಶೂದ್ರ ಆಪುರ ಇಚ್ ಈಸ್ ಆಲ್ವೇಸ್ ಸುಪ್ರೀಂ ಪರ್ಸನ್. ಏಪಲ ಕೃಷ್ಣ ದೇವೋತ್ತಮ ಪರಂ ಪುರುಷ ಓಲ ಸಿಚುವೇಶನ್ ಆವಡ. ಐಕೋಸ್ಕರ ಕೃಷ್ಣನ್ ಮುಲ್ಪ ಅಚ್ಯುತ ಅಂದ್ ಅರ್ಜುನ್ ಲೆಕ್ವೇರ್. ಐಕೋಸ್ಕರ ಮುಲ್ಪ ದಾದಪನೊಂದಿಲೆ ಅರ್ಜುನ ಹೇಳಿದನು, ಓ ಅಚ್ಯುತ, ದಯವಿಟ್ಟು ನನ್ನ ರಥವನ್ನು ಎರಡು ಸೇನೆಯ
ನಡುವಿನಲ್ಲಿ ನಿಲ್ಲಿಸು. ಆದ್ದರಿಂದ ನಾನು ಇಲ್ಲಿ ಇರುವವರನ್ನು ನೋಡುತ್ತೇನೆ. ಓಕೆ, ಇತದಾಯಿಗ ಅರ್ಜುನ ಮಿಡಲ್ಡು ಉಂತಾಲೆ ಬೊಕ್ಕ ಕೃಷ್ಣ ಒಲ್ಪ ಪೋದು ಉಂತಾವೇರು ಆರ್ನ ಒಂಜಿ ರಥನ್ ಏರ್ನ ದುಂಬು ಪೋದು ಉಂತಾವೇರು. ಒಂದು ಲಾಸ್ಟ್ ಶ್ಲೋಕ ಏನಿತ್ತ. ಎಸ್, ಭೀಷ್ಮ ಬೊಕ್ಕ ದ್ರೋಣಾಚಾರ್ಯನ ಕಲ್ಲ ಮಧ್ಯಡ್ ಪೋದು ಉಂತಾವಿ ರಥನ್. ಓಕೆ, ದಾಯಿಗಂಚ ಮಲ್ಪೇರು ಪಂಡ ಅರ್ಜುನಾಗ ತೂವರೆ ಏರ್ ಪುರ ಯುದ್ಧೋಗ ಬೈದೇರು. ಕೃಷ್ಣ ಏರ್ನ ಎಲ್ಲ ದುಂಬು ಪೋದು ಉಂತಾವಲಿತ್ತು. ದ್ರೋಣಾಚಾರ್ಯ ಬೊಕ್ಕ ಭೀಷ್ಮಾಚಾರ್ಯನ ದುಂಬೆದಾಯದು. ಅರ್ಜುನ ಮಸ್ತ್ ಇಷ್ಟ ಪೇರು ಭೀಷ್ಮಾಚಾರ್ಯರಿಗೆ ಬೊಕ್ಕ ದ್ರೋಣಾಚಾರ್ಯ ಪ್ರಿಯ ಶಿಷ್ಯ ಪೇರು ಬೊಕ್ಕ ಮತ್ತೆ. ವೆರಿ ಗುಡ್, ಮಸ್ತ್ ಮೋಕೆ ಡುಪ್ಪೇರಾರ ಅರ್ಜುನ ಪಂಡ ಮಸ್ತ್ ಮೋಕೆ ದ್ರೋಣಾಚಾರ್ಯ ಬೊಕ್ಕ ಭೀಷ್ಮಾಗ ಅಜ್ಜೇರು ಒಂಜಿ ಒಕ್ಕಂಜಿ ಆಚಾರ್ಯನಕ್. ಮತ್ತೆ ಐಕೋಸ್ಕರ ಕೃಷ್ಣ ಪರ್ಪಸ್ಫುಲಿ ಪೋದು ಅಲ್ಪ ಉಂತಾವೇರ್. ಆರೆನ್ ತೂದಿ ಕೂಡ್ಲೆ ಕೃಷ್ಣಾಗ ಅರ್ಜುನಾಗ ಚೂರು ಡಿಸ್ಫೋಕಸ್ ಪಂಡ ಆಕ್ಲೆ ಡಿಸ್ಕರೇಜ್ ಆಯ್ಲಕ್ಕ ಹಾಕೊಂಡು. ಅಧ್ಯಾಯ 1 ಉದ್ದೇಶಗಳು ತಿಳುವಳಿಕೆ. ಭಗವದ್ಗೀತೆ 1.3 11 ಉಲ್ಲೇಖಿಸಿದ ದುರ್ಯೋಧನರ ರಾಜ ಮತ್ತೆ ಫಸ್ಟ್ ಗೆ ನಮ್ಮ ಆರ್ನ ಒಂಜಿ ರಾಜನೀತಿ ತೂಯ ಒಂಜಿನೆತ್ತ ಅಧ್ಯಾಯ ಮೂಜಿನೆತ್ತ ಶ್ಲೋಕ ಕಡ್ದು ಪತ್ತೊಂಜಿನ ಮುಟ್ಟ ಒಂಜಿ ಅಧ್ಯಾಯ ಉಲ್ಲೇಖ ದುರ್ಯೋಧನನ ಒಂಜಿ ಪಾಲಿಟಿಕ್ ಅವೆನ್ ನಮ್ಮ ತೂಯ ಐತ ಬೊಕ್ಕ ದ್ರೋಣಾಚಾರ್ಯರನ್ನು ಉಲ್ಲೇಖಿಸಿದ ಪಂಡ ಅನೊಂಜಿ ಬ್ರಾಹ್ಮಣ ಪನ್ಪಿನ ಒಂಜಿ ಸ್ವಭಾವ ಎಂಚ ಉಂಡು ಪನ್ಪಿನ ಒಂಜಿ ಉಲ್ಲೇಖನ್ ನಮ್ಮ ತೂಯ ಇನಿ. ನಿಜವಾದಿನ ಬ್ರಾಹ್ಮಣ ಎಂಚ ಪಂಡ ಮೃತ್ಯುಗ್ಲ ಅಕಲೆಗ ಓಡಿಗೆ ಆಪುಜಿ ಪಟನ್ ಪಾಟನ್ ನಮ್ಮ ಓದುನ ಮಾತ್ರತ್ ಬೇತೆಕ್ಲೆಗ್ಲ ನಮ್ಮ ಪನ್ಪುನ ಅವೆನ್ ನಮ ಏನಿತ್ತ ಚಾಪ್ಟರ್ ತೂಯ ಐತ ಬೊಕ್ಕ ಅರ್ಜುನ ತನ್ನ ಧ್ವಜವನ್ನು ಹನುಮಂತ ದಾಯಿಗುಲ್ಲೆ ಇತ್ತೇರು ಅವೆನ್ಲ ನಾಮ ಏನಿ ತೂಯ ಐತ ಬೊಕ್ಕ ವೈಷ್ಣವ ಪಂಡೆ ನಿಜವಾದ ಏರು ಈವಂತುಲೆ ಹನುಮಂತಲ ಆರ್ಲ ಯುದ್ಧ ಮಲ್ತೆ ತ್ರೇತಾಯುಗಟ್ ರೈಟ್. ಆಂಡ ನಾರ್ಮಲಿ ಆದ್ ವೈಷ್ಣವನಕಲ್ ಅಹಿಂಸ ಆಂಡ ಹಿಂಸದಾಯಿಗ ಮಲ್ಪ ಭಗವಂತ ಗಿಚ್ಚೆ ಇತ್ತಂಡ್ ಐಕೋಸ್ಕರ ಭಗವಂತ ಪಂಡ ಹಿಂಸಲ ಮಲ್ಪರ ಸಿದ್ಧ ವೈಷ್ಣವನಕಲ್. ಓಕೆ, ಐತ ಬೊಕ್ಕ ಭಗವದ್ಗೀತೆ 1.21 ಅಲ್ಪ ಎಂಚ ಸೇನಯೋರು ಭಯೋರ್ ಮಧ್ಯೆ ರಥಂ ಸ್ಥಾಪಯಮಿ ಅಚ್ಯುತ ಪಂಡ ರಥನ್ ಸ್ಥಾಪನೆ ಮಲ್ಪುಲೆ ಅಂದ್ ಪನ್ಪೇರ್ ಸೇಮ್ ಇಂಗ್ಲಿಷ್. ಬೊಕ್ಕ ಶೈಕ್ಷಣಿಕ ಸಮಗ್ರತೆ ವೈಷ್ಣವರು ಮತ್ತು ಹಿಂಸಾಚಾರಕ್ಕೆ ಸಂಬಂಧಿಸಿದಂತೆ ಪ್ರಭುಪಾದರ ಹೇಳಿಕೆಯನ್ನು ತಪ್ಪಾಗಿ ಅನ್ವಯಿಸುವುದರಿಂದ ಉಂಟಾಗುವ ಪರಿಣಾಮಗಳನ್ನು ಚರ್ಚಿಸಲಾಯಿತು. ಮತ್ತೆ ಎಂಚ ಒಂಜಿ ಫಿಲಾಸಫಿ ಪ್ರಭುಪಾದ್ ಪಂಪಿನ ಕೊಲ್ಲಲು ಸಿದ್ಧರಾಗಿರಬೇಕು ಪಂಪಿನ ಒಂಜಿ ಸ್ಟೇಟ್ಮೆಂಟ್ ಏತೊಂಜಿ ಡಿಫ್ರೆಂಟ್ ಪಂಡ ಡಿಸ್ಅಡ್ವಾಂಟೇಜ್ ಗೆತ್ತೊನ್ನಲ್ಲಿ ಐತ ಒಂಜಿ ಜನಕ್ಕೆಲ್ಲ ಎಂಚ ಡಿಸ್ಅಡ್ವಾಂಟೇಜ್ ಗೆತ್ತೊನ್ ಮೇರ್ ಅವೆಲ್ಲ ಮುಲ್ಪ ನಮ್ಮ ಚರ್ಚೆ ಮಲ್ತ ಐತ ಬೊಕ್ಕ ನಿಜವಾದ ನಮ್ಮ ಅವೆನ್ನ ಅರ್ಥಲ ಮಲ್ತ. ಇಸ್ಕಾನ್ಗೆ ಮುನ್ನುಡಿಯಲ್ಲಿ ಬಹಿರಂಗ ಪಡಿಸಿದ ಪ್ರಭುಪಾದರ ಮನಸ್ಥಿತಿ ಮತ್ತು ಉದ್ದೇಶಗಳನ್ನು ಗುರುತಿಸಲಾದ ಅಂಶಗಳು ಮತ್ತು ಈ ಅಂಶ ಪ್ರಾಮುಖ್ಯತೆಯನ್ನು ಚರ್ಚಿಸಲಾಯಿತು. ಪಂಡ ಮುಲ್ಪ ಬೇತೆ ಒಂಜಿ ನಮ್ಮ ಅಂಶ ಅಂತೂಯ ವೈಷ್ಣವ ಪಂಡೆಯರು ಬೊಕ್ಕ ನಿರ್ಬಂಧೆ ಕೃಷ್ಣ ಸಂಬಂಧೆ ಅವ್ ಮಾತ ನಮ್ಮ ಇನಿ ಒಂದು ಚಾಪ್ಟರ್ಡ್ ತೂಯ. ಒಂದು ಲಾಸ್ಟ್ ಒಂಜಿ ನಮ್ಮ ಓದುಗ ಎರಡಲ ಹ್ಯಾಂಡ್ ರೈಸ್ ಮಲ್ಪರ ಲಾಸ್ಟ್ ಒಂಜಿ ಪ್ಯಾರಾಗ್ರಾಫ್. ಸುಗಂಧಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಭಗವದ್ಗೀತೆಯಿಂದ ಕೃಷ್ಣನನ್ನು ಅರ್ಥ ಮಾಡಿಕೊಂಡು ಮನುಷ್ಯನು ಭಕ್ತಿ ಸೇವೆಯಲ್ಲಿ ನಿರತನಾಗಿ ಕೃಷ್ಣ ಪ್ರಜ್ಞೆಯಲ್ಲಿ ನೆಲೆಯನ್ನು ಪಡೆಯಬೇಕು. ಆಗ ವೇದ ಸಾಹಿತ್ಯವು ನಿಲ್ಲಬಲ್ಲ ಅತ್ಯುನ್ನತ ಪರಿಪೂರ್ಣತೆಯನ್ನು ಅವನು ಪಡೆಯಬಹುದು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಕಂಟಿನ್ಯೂ ಮಲ್ಪರ ಮಾತಾಜಿ. ಓಕೆ ಮಾತಾಜಿ. ಒಬ್ಬನು ಭಗವದ್ಗೀತೆಯಲ್ಲಿ ಹೇಳಿರುವ ತತ್ವಗಳನ್ನು ಅಳವಡಿಸಿಕೊಂಡರೆ ಅವನು ತನ್ನ ಜೀವನವನ್ನು ಪರಿಪೂರ್ಣವಾಗಿಸಿಕೊಳ್ಳಲು ಬಹುದು ಮತ್ತು ಜೀವನದ ಎಲ್ಲಾ ಸಮಸ್ಯೆಗಳಿಗೆ ಶಾಶ್ವತ ಪರಿಹಾರವನ್ನು ಪಡೆದುಕೊಳ್ಳಬಹುದು. ಇದು ಸಂಪೂರ್ಣ ಭಗವದ್ಗೀತೆಯ ಮೊತ್ತ ಮತ್ತು ಜೀವನಾಧಾರ. ಹರೇ ಕೃಷ್ಣ ಮಾತಾಜಿ.
ಹರೇ ಕೃಷ್ಣ. ಏರೊಂದು ಭಗವದ್ಗೀತೆ ನಿಜವಾದ ಸರಿಯಾದ ನಮ್ಮ ಅರ್ಥ ಮಲ್ತಂಡ ಅವೇ ಒಂಜಿ ನಮ್ಮ ಒಂಜಿ ನಿಜವಾತಿನ ಜೀವನದ ಉದ್ದೇಶ ನಮಕ್ ಗೊತ್ತಾಪುಂಡು. ಭಕ್ತಿ ಸೇವೆ ಒಂದು ಇಂಟ್ರೊಡಕ್ಷನ್ ಟು ಭಗವದ್ಗೀತಾ ಒಂಜಿ ಪುಸ್ತಕ ಉಂಡು. ಭಗವದ್ಗೀತಾ ಎಲ್ಲಿ ಒಂಜಿ ಪುಸ್ತಕ ಬರ್ಪುಂಡು. ಪ್ರಭುಪಾದ್ನ ಎಲ್ಲಿ ಪುಸ್ತಕ ಏರೆಗ್ ಆಪುಂಡು ಅಕಲ್ ಮಾತ ಓದೋಡು ಪಂಡ ಐಟ್ ಮಾತ ಬೇತೆ ಬೇತೆ ಪ್ರಭುಪಾದ್ನ ಪೊಪ್ಪಡು ಭಾವಾರ್ಥ ಮಾತ ಅಲ್ಪ ಒಪ್ಪುಂಡು. ಇವನ್ ಪ್ರಭುಪಾದ್ ಪನ್ಪೆರೆ ನಿಜವಾದ ನಮ್ ಭಗವದ್ಗೀತೆನ ಅರ್ಥ ಮಲ್ತಂಡ ನಮ್ಮ ಭಕ್ತಿ ಸೇವೆ ಮಲ್ಪೆರೆ ಸ್ಟಾರ್ಟ್ ಮಲ್ಪಾಗೆ. ನಿಜವಾದ ನಮ್ಮ ಭಗವದ್ಗೀತೆ ಕರೆಕ್ಟ್ ಆದ ಅರ್ಥ ಮಲ್ತಂಡ ಭಗವಂತನ ದೇವೋತ್ತಮ ಪರಮ ಪುರುಷ ಕೃಷ್ಣ ಅಂದ್ ನಮಗ್ ಗೊತ್ತಾಂಡ ನಾವ್ ಭಕ್ತಿ ಸೇವೆ ಮಲ್ಪೆರೆ ಸ್ಟಾರ್ಟ್ ಮಲ್ಪ. ಅದಕ್ಕೋಸ್ಕರ ನಮ್ಮೊಂದು ಉದ್ದೇಶ ಕರೆಕ್ಟ್ ಆದ್ ನಮಗ್ ಗೊತ್ತು ಪೋಡು ನಮ್ಮೊಂದು ಚಾಪ್ಟರ್ ಇನ್ನಿತ್ತ ಒಂಜಿ ಏನ್ ಮಾಡ್ತದ ಶ್ರೀಲ ಪ್ರಭುಪಾದ್ ಕಿ ಜೈ. ಅಟೆಂಡೆನ್ಸ್ ಫಾರ್ಮ್ ಆಲ್ರೆಡಿ ನಮ್ಮ ಪಾಡ್ದ ಏರ್ನ ಒಂಜಿ ಉದಾರಿಜ್ಜಿ ಅಕಲ್ ನಮಕ್ ಪನ್ನೋಡು. ಎರೆಗಾಂಡಲ ಇನ್ನಿತ್ತ ಚಾಪ್ಟರ್ ಪ್ರಶ್ನೆ ಉಂಡ. ಹರೇ ಕೃಷ್ಣ. ಎಸ್ ಕೂಡ ಅವ್ರ ಅಟೆಂಡೆನ್ಸ್ ಫಾರ್ಮ್ ಪಾಡ್ಯಾರ. ಎಸ್ ಸುಗಂಧಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಅವು ಒಂದು ಇಂಜಿನ ಮೀಟಿಂಗ್ ರೂಮ್ ಅಲ್ಲಿ ತರ ಐತ ಇಂಜಿನ ಅಂದ ಅರ್ಥ ಐಜಿ ದಾಲ. ಎಸ್ ಐಟ್ ಇರಿಪೋತು ಜಾರ ಉಲ್ಲೈ ಮೀಟಿಂಗ್ ದ ಡಿಸ್ಕಷನ್ ಎಂಗುಲ್ ಮಲ್ದಿನ ಇಜ್ಜಿ ಗೊತ್ತಾಗ್ತದೆ ದಾದಂದೆ. ಓಕೆ ಈ ಸರ್ತಿ ಟೈಮಿಂಗ್ ಯಾವುಂಡ 3 ನಿಮಿಷ ಅವು ಹೆಚ್ಚು ಕಮ್ಮಿ 5 ನಿಮಿಷ ಊರಿಗೆ. ಓಕೆ 5 ನಿಮಿಷ ನೆಕ್ಸ್ಟ್. ಓಕೆ ಡಿಸ್ಕಷನ್ ಪಂಡ ಇನ್ನೊಂಜಿ ಕ್ವೆಶ್ಚನ್ ಕೊರ್ಪ ಐಕ್ ನಿಕಲ್ ಉತ್ತರ ನಾಡೋಡು ಪಂಡ ಡಿಸ್ಕಸ್ ಇತ್ತೆ ಯಾನ್ ಒಂಜೇ ಜನ ಪಂಡ ಎನ್ನ ಅರ್ಥ ಇಂಕ್ ಗೊತ್ತಾಪುಂಡು. ಈರ್ಲ ಎಂಕೊಂಜಿ ಆನ್ಸರ್ ಕೊರ್ಪಾರು, ನೆನೊಂಜನ ಅನಿತಾ ಮಾತಾಜ್ಲ ಎಂಕ್ ಆನ್ಸರ್ ಕೊರ್ಪಾರು, ಶಶಿ ಮಾತಾಜ್ಲ ಎಂಕ್ ಆನ್ಸರ್ ಕೊರ್ಪಾರು. ಅಪಗ ಬೇತೆ ಬೇತೆ ಆನ್ಸರ್ ಎಂಕ್ ತಿಕ್ಕೊಂಡು ಐಟ್ ಮೇನ್ 3-4 ಪಾಯಿಂಟ್ಸ್ ಗೆತ್ತೊಂದು ನೋಟ್ಸಡ್ ನಿಕಲ್ ನೋಟ್ಸಡ್ ಬರೆಯೋಡು. ಮೇನ್ 5 ಪಾಯಿಂಟ್ಸ್ ಗೆತ್ತೊಂಡು ಎಲ್ಲಿ ಪಾಯಿಂಟ್ಸ್ ಬರತ್ತಂಡೆ ಮಲ್ಲ ಮಲ್ಲ ಸೆಂಟೆನ್ಸ್ ಕೊಡ್ಚಿ ಎಲ್ಲಿ ಪಾಯಿಂಟ್ಸ್ ಅವೇನ್ ಬರೆಂಡ ವಿದಾಯ್ ಬತ್ತಿ ಬೊಕ್ಕ ಇತ್ತೆ ನಮಗೇನ್ವಾ ನೆಕ್ ಹಿಂಸೆ ಮಲ್ಪರೆ ಪಂತೇನ್ ಐಕ್ ಬೇತೆ ಬೇತೆ ಎಕ್ಸಾಂಪಲ್ ಕೊರ್ಲೆ. ಯುದ್ಧ ಮಲ್ಪುನ ಭಕ್ತನಕಲ್ ಯುದ್ಧ ಮಲ್ಪುನೆಟ್ ಎಕ್ಸಾಂಪಲ್ ಕೊರ್ಲೆ. ಏರ್ ಮಾತ ರಾಜ್ಯ ಇತ್ತೆ ಭಕ್ತನೆಟ್ ಅಂಬರೀಶ್ ಮಹಾರಾಜ್ ಒಂಜೊಂಜಿ ಪಾಯಿಂಟ್ಸ್ ಬರೋಡು ಅಕಲ್ ದಾದ ಮಲ್ತೆರ ಅಂತ ಬೊಕ್ಕ ಅವೇನ್ ಡಿಸ್ಕಸ್ ಮಲ್ಪೋಡು. ಓಕೆ ನೆಕ್ಸ್ಟ್ ಟೈಮ್ ಚೂರ್ ಜಾಸ್ತಿ ಟೈಮ್ ಕೊರ್ಪ 5 ನಿಮಿಷ ನಿಕಲ್ ಮಾತ ಡಿಸ್ಕಸ್ ಮಲ್ಪೋಲಿ. ಬೊಕ್ಕ ಭಗವದ್ಗೀತಾ ಪುಸ್ತಕ ಏಪಲ ಒಪ್ಪೋಡು ಡಿಸ್ಕಸ್ ಮಲ್ಪುನ ಬಿಕಾಸ್ ಐಟಿಡ್ದೆ ಬರ್ಪುಂಡು ಡಿಸ್ಕಷನ್. ಓಕೆ ಐಕೋಸ್ಕರ ಅನ್ಪನ್ನಿ ಆಲ್ರೆಡಿ ಓದುದು ಬಲೆ ಕ್ಲಾಸ್ಗ್ ಇನಿ 22 ಶ್ಲೋಕ ಮುತ್ತ ಅಂಡ್ ಫಸ್ಟ್ ಚಾಪ್ಟರ್ ದ ನೆಕ್ಸ್ಟ್ ಕ್ಲಾಸ್ 23rd ಸ್ಟಾರ್ಟ್ ಆಪುಂಡು ಮಾತೆರ್ಲ ಓದುದು ಬರೋಡು. ಓಕೆ ಅಪ್ಪಗಣ ಮಾತ್ರ ಈಸಿ ಆಪುಂಡು. 23rd ಲಾಸ್ಟ್ ಮುಟ್ಟ ಫಸ್ಟ್ ಶ್ಲೋಕ ಫಸ್ಟ್ ಚಾಪ್ಟರ್ ಫಸ್ಟ್ ಅಧ್ಯಾಯದ 23rd ಶ್ಲೋಕದ ಲಾಸ್ಟ್ ಮುಟ್ಟ ಭಾವಾರ್ಥ ಮಾತದ ಓದುದು ಬಲೆ. ಓಕೆ ಈಸಿ ಆಪುಂಡು ಡಿಸ್ಕಷನ್ ಮಾಡ್ತಾರೆ. ಮಾತಾಜಿ ಅವು ಸಾಧನೆ ಪಂಡರತ್ತೆ ಬೊಕ್ಕ ಸರ್ವಿಸ್ ಸಾಧನೆ ಪಂಡ ನಮ್ಮ ಭಗವಂತಗೋಸ್ಕರದ ಮಲ್ಪ ಅವು ಸಾಧನೆ ಬೊಕ್ಕ ಸರ್ವಿಸ್ ಪಂಡ ಅವು ಭಗವಂತನ ಬುಡ್ದು ಬೇತೆವು ಮಲ್ಪನ ಅವು ಸರ್ವಿಸೇ ಭಗವಂತನ್ ಬುಡ್ದರ್ ಎತ್ತುಲೆ ಸಾಧನೆ ಪಂಡ ನಮ್ಮ ಅವ್ 4 ದಾದ ಉಂಡು 4 ರೆಗ್ಯುಲೇಟರಿ ಪ್ರಿನ್ಸಿಪಲ್ಸ್ ಅವನ್ ಫಾಲೋ ಮಲ್ಪುನ. ಚಾಂಟಿಂಗ್, ರೀಡಿಂಗ್ ಬೊಕ್ಕ ಕೇನುನ ಒಂಜಿ ಚಾಂಟಿಂಗ್ ನಮ್ಮ ಮಲ್ಪುನ ಚಾಂಟಿಂಗ್ ಮಲ್ಪುನ. ಬೊಕ್ಕ ಪುಸ್ತಕ ಭಗವಂತನ ಸಂಬಂಧಡಿತ್ತಿನ ಭಕ್ತಿ ಶಾಸ್ತ್ರ ಮಾತುಂಡು ಅವೆನ್ ಓದುನ. ಬೊಕ್ಕ ಕ್ಲಾಸ್ಗ್ ಬತ್ತ್ ದಿನೋಲ ಕೇನುನ ಒಂದು ಮೂಜಿ ಸಾಧನೆ ಬರ್ಪುಂಡು. ಸಾಧನೆ ಪಂಡ ನಮ್ಮ ದಿನೋಲ ಒಂದೇನ್ ಮಲ್ಪೋಡು ಎಂಚ ನಮ್ಮ ತಿನ್ಪ ಉಣ್ಪ ಮತ್ತೆ ದಿನೋಲ ಬೋರ್ಡ್ ನಮಕ್ ಶಕ್ತಿ ಬೋರ್ಡ್ ಅಂಚನೆ ಆತ್ಮ ಎಂಕ್ ಶಕ್ತಿದಾಯ ಬೋರ್ಡು ಕೆಲಸ ಮಲ್ಪೆರ ಇತ್ತ ದೇವೇರ್ನ ಕೆಲಸ ಮಲ್ಪೋಡು ಎಂಕ್ ದೇವೇರ್ನ ಭಕ್ತಿ ಬರೋಡು ದೇವೇರಿಗೆ ಸರ್ವಿಸ್ ಮಲ್ಪೋಡು ಭಕ್ತಿ ಸೇವೆ ಮಲ್ಪೋಡು ಆಂಡ್ ಎಂಕ್ ಅವ್ ಶಕ್ತಿ ಒಲ್ಪಡ್ ತಿಕ್ಕೊಂಡು ಭಕ್ತಿ ಸೇವೆ ಮಲ್ಪರೆ ಶಕ್ತಿ ಒಲ್ಪಡ್ ತಿಕ್ಕೊಂಡು ಅವು ಒಂದು ಸಾಧನೆ. ಚಾಂಟಿಂಗ್ 16 ಬೇಗ ಲಕ್ಕದ 16 ರೌಂಡ್ ಚಾಂಟಿಂಗ್ ಮಲ್ತಂಡ. ಬೊಕ್ಕ ಪ್ರಭುಪಾದ್ನ ಪುಸ್ತಕ ದಿನೋಲ ಓದುಂಡ. ಬೊಕ್ಕ ಪ್ರಭುಪಾದ್ನ ಲೆಕ್ಚರ್ಸ್ ಬೊಕ್ಕ ದಾದನ್ ಲೆಕ್ಚರ್ಸ್ ಉಂಡು ದಿನೋಲ ನಮಕ್ ಕೇಂಡ ನಮಕ್ ಸರ್ವಿಸ್ ಮಲ್ಪರೆ ಶಕ್ತಿ ತಿಕ್ಕೊಂಡು ಎಂಚ ನಮ್ಮ ಒಂದು ಬಾಡಿ ಉಣ್ಪುನ ಶಕ್ತಿ ತಿಕ್ಕೊಂಡತೆ ನಮ್ಮ ದಿನೋಲ ವನ್ನಸ್ ಮಲ್ಪ ಶಕ್ತಿ ತಿಕ್ಕೊಂಡು ಅಂಚನೆ ಭಕ್ತಿ ಸೇವೆಡು ದುಮ್ಮು ಬರೋಡಾಂಡ ಶಕ್ತಿ ಬೋಡಾಂಡ
ಒಂದು ಮೂಜಿ ನಮ ಡೈಲಿ ಮಲ್ಪೋಡು ಓದುನ ಚಾಂಟಿಂಗ್ ಮಲ್ಪುನ ಬೊಕ್ಕ ಒಂದು ಕೇನು ಕ್ಲಾಸ್ ಬತ್ ಓಕೆ ಒಂದು ಮೂಜಿ ನಮಕ್ ಶಕ್ತಿ ಕೊರ್ಪುಂಡು ಭಕ್ತಿ ಸೇವೆನ್ ಮಲ್ಪರ್ ಇತ್ತೆ ತೂಲೆ ದಿನೋಲ ಸೇವೆ ಮಲ್ತೊಂದುಲ್ಲ ದಿನೋಲ್ಲ ಆನೆ ಚಾಂಟಿಂಗ್ ಮಲ್ಪುಜಿ ಯಾನ್ ಓದುಜಿ ದಾದಾಪುಂಡು ಎಂಕ್ ಸೇವೆದ ಮಿತ್ತು ಜಾಸ್ತಿ ಇಂಟ್ರೆಸ್ಟ್ ಪೋಪುಜಿ ಚೂರ್ ಪೊರ್ತಾಯಿ ಬೊಕ್ಕ ದಾದಾಪುಂಡು ನಿಂಗ್ ಸೇವೆ ಬೊಡ್ಚಂದ ಆಪುಂಡು ಕೆಲವರು ಆಪುಂಡು ಮಸ್ತ್ ಸೇವೆ ಮಲ್ತೊಂದುಲ್ಲೆ ಎಡ್ಡೆ ಮಲ್ತ್ ಸೇವೆ ಮಲ್ತೊಂದುಲ್ಲೆ ಸೇವೆ ಮಲ್ಪುನ ಐತೆ ಜನ್ಮಾಷ್ಟಮಿ ಬರ್ಪುಂಡು ಪೂತ ಮಾಲೆ ಮಲ್ಪೊಡು ದೇವರೆಗ ಅಂಗಿ ರೆಡಿ ಮಲ್ಪೊಡು ಅವ್ ಮಾತ ಅಪ್ಪಗ ಒಂದು ಸಾಧನೆ ಮಾತ ಕೆಲವರು ದಿನೋಲ ಐತೆ ಉಪ್ಪರ್ ಅಕಲ ಸಾಧನೆ ಚಾಂಟಿಂಗ್ ಅವ್ ಮಾತ ಬುಡ್ದು ಬಿಡ್ಪೇರ್ ಒಂಜಿ ದಿನ ದಾದ ಹಾಕೊಂಡು ನಮ್ಮ ಸೇವೆ ದಾದ ಮಲ್ತೊಂದುಲ್ಲ ಅವಲ ನಮಕ್ ಬೊಡ್ಚಿ ಅವಲ ಬರ್ಡನ್ ಲೆಕ್ಕ ಹಾಕೊಂಡು ಅರ್ಚ ವಿಗ್ರಹ ಪಂಡ ಭಕ್ತಿ ಸೇವೆ ದೇವರನ ಸೇವೆ ಇತ್ತೆ ಅರ್ಚ ವಿಗ್ರಹ ಯಾನ್ ಚಾಂಟಿಂಗ್ ಏನ ಸಾಧನೆ ಶಕ್ತಿ ಇಜ್ಜಿಂದ ಪುಣ್ಪುನೆ ಇಜ್ಜಿಂದ ಶಕ್ತಿ ಒಲ್ಪಡ್ದು ಬರ್ಪುಣ ಇಂಕ ಆಧ್ಯಾತ್ಮಿಕ ಶಕ್ತಿ ಬೋಡು ದೇವರನ್ ಶೃಂಗಾರ ಮಲ್ಪರೆ ಐತ ಮಾತ ಶಕ್ತಿ ಬೋಡು ಹೌಸ್ ತಿಕ್ಕುನ ಚಾಂಟಿಂಗ್ ಬಿಡ್ತು ಪುಸ್ತಕ ಓದು ನೆಡ್ತು ಬೊಕ್ಕ ದಿನೋಲ ನಮ್ಮ ಕ್ಲಾಸಿಗೆ ಬತ್ತೆ ಕೇನು ನೆಡ್ತು ನಾನ್ ಅವೇ ಮಲ್ಪುಜಿಂದ ಎಲ್ಲ ಇಂಕ ಅವ್ ಸೇವೆ ದಾದೇನಿ ಅರ್ಚ ವಿಗ್ರಹ ಉಂಡು ಎಲ್ಲ ಗಲಗ್ರಹ ಪಂಡ ಇನಿನ್ ಅರ್ಚ ವಿಗ್ರಹ ಅಂದ್ ಯಾನ್ ಪೂಜೆ ಮಾತ ಮಲ್ಪೆ ಎಲ್ಲ ಅವೇ ಅರ್ಚ ವಿಗ್ರಹ ಎಂಕ್ ಗಲಗ್ರಹ ಪಂಡ ಕೆಕ್ಕಿಲಗ್ ಒಂದು ಲೆಕ್ಕ ವೆಯ್ಟ್ ಲೆಕ್ಕ ಹಾಪುಂಡು ದೆತ್ ದಕ್ಕೊಡಂದ್ ಹಾಪುಂಡು ಅಂಚ ಹಾಪುಂಡು ಇಫ್ ವಿ ಆರ್ ನಾಟ್ ಸೀರಿಯಸ್ ಐಕೋಸ್ಕರ ನಮಕ್ ಸೀರಿಯಸ್ನೆಸ್ ಬರ್ರೆ ನಮ್ಮ ಸಾಧನೆ ಮಲ್ಪೊಡು ಐಕೋಸ್ಕರ ಸಾಧನಾ ಭಕ್ತ ಅಂದ್ ಪನ್ಪ ನಮಕ್ ಸಾಧನಾ ಭಕ್ತ ನಮ್ಮ ಸಾಧನೆ ಮಲ್ತು ಭಕ್ತಿ ಬರೋಡು ಓಕೆ ಹರೇ ಕೃಷ್ಣ. ಹರೇ ಕೃಷ್ಣ. ಸುಂದರ್ ಪ್ರಭುಜಿ ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ ಎನ್ನ ಪುದರ್ 2 ಸರ್ತಿ ಬೈದಿನ ಆಯ್ತು ಅಟೆಂಡೆನ್ಸ್ ಅಂದೆ ಚೆಕ್ ಮಾಡ್ತೇನೆ ಮೋಸ್ಟ್ಲಿ 2 ಸರ್ತಿ ಫಿಲ್ ಮಾಡ್ತಾರ ಅಂದ್ ಒಂದು ಅಟೆಂಡೆನ್ಸ್ ಮೋಸ್ಟ್ಲಿ ಐಕೋಸ್ಕರ ಓಕೆ ಓಕೆ ಪ್ರಭು ಚೆಕ್ ಮಾಡ್ತೇವೆ ಓಕೆ ಏರ್ನಂಡೆಲ್ಲ ಮಿಸ್ ಆಗ್ತುಂಡೆ ಅಟೆಂಡೆನ್ಸ್ ಫಾರ್ಮ್ ಹಿಡ್ದು ಉದಾರ್ ಇಜ್ಜತೆ ಮೋಸ್ಟ್ಲಿ ಮಾತಾರ್ನೆಲ್ಲ ಉದಾರ್ ಉಂಡು ಓಕೆ ಎಸ್ ಬೇತೆ ಕ್ವೆಶನ್ಸ್ ಉಂಡೆ ಗಂಡಲ್ಲ ಇಜ್ಜಿಂದ ನಮ್ಮ ಕನ್ಕ್ಲೂಡ್ ಮಲ್ಪುಗೆ ಏನಿತ್ತ ಕ್ಲಾಸ್ ನೆಕ್ಸ್ಟ್ ಕ್ಲಾಸ್ ಬಂದಾಗ 23 ಶ್ಲೋಕದ್ದು ಲಾಸ್ಟ್ ಮುಟ್ಟ ಮಾತ ಓದೊಂದು ಬಲೆ ಅಪ್ಪಾಗ ನಿಕ್ಲೆ ಡಿಸ್ಕಷನ್ ಮಲ್ಪರೆ ಈಸಿ ಹಾಕೊಂಡು ಒಕ್ಕ ಮಾತೆಲ್ಲ ವಿಡಿಯೋ ಆನ್ ಮಲ್ಕೊಡಿ ಲಾಸ್ಟ್ ಮುಟ್ಟ ಓಕೆ ಹರೇ ಕೃಷ್ಣ. ವಾಂಚಾ ಕಲ್ಪತರುಭ್ಯಶ್ಚ ಕೃಪಾ ಸಿಂಧುಭ್ಯ ಏವ ಚ ಪತಿತಾನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ನಮೋ ನಮಃ. ಅನಂತ ಕೋಟಿ ವೈಷ್ಣವ ಕಿ ಜೈ. ಶ್ರೀಲ ಪ್ರಭುಪಾದ್ ಕಿ ಜೈ. ಹರೇ ಕೃಷ್ಣ ಮಾತರೆಗ್ಲಾ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಮಾತಾಜಿ ಅವು ಅಟೆಂಡೆನ್ಸ್ ಬೈದಡೆ ಹರೇ ಅಂತ ಕೃಷ್ಣ ಗೊತ್ತಿಲ್ಲ ಮಾತಾಜಿ. ಮಾತಾಜಿ. ಹರೇ ಕೃಷ್ಣ.